ಸಿನಿಮಾ ಸಾಹಿತಿಯಾದ ಮೆನ್ಕಿನ ಕಲಾವಿದೆಯಾದ ಮೆನ್ಕಿನಂಚಿನ ರಂಗ ಕಲಾವಿದೆ ವೃತ್ತಿಡು ವಕೀಲರಾಯನಂಚಿನ ಶಶಿರಾಜ್ ಕಾವರು ಮೇರ್ನ ಸಹೋದರಲ ಅಂದು ರಜನ್ ಕುಮಾರ್ ಮೇರ್ನ ಒಂಜಿ ಸಾರಥ್ಯಡು ಸಂಪಾದಕತ್ವಡು ಕರಾವಳಿ ಕೇಸರಿ ನ್ಯೂಸ್ ಪನ್ಪಿನಂಚಿನ ಪತ್ರಿಕೆ ಇನಿ ಜನಮಾನಸುಡು ನಮ್ಮ ಮಾತೆರ್ಲ ಗೊತ್ತೊಪ್ಪಿನನೆ. ಅರ್ನ ಒಂಜಿ ಪತ್ರಿಕೆ ಆರಂಭ ಆದ 10 ವರ್ಷ ಕರಿದಿನಂಚಿನ ಈ ಒಂಜಿ ಪೊರ್ತುಡು 10ನೇ ವರ್ಷದ ಉಚ್ಚೆಯನ್ನು ಮಲ್ಪೊಡು ಪನ್ಪಿನ ಒಂಜಿ ದೂರದಿಟ್ಟಿದ್ದು ಈ ಒಂದು ಅಟ್ಟಣೆ ಮಲ್ದಿನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಗೆಡು ನೆರವೇರುಂದುಂಡು. ಸಾಹಿತಿಲು ಅಂಚನೆ ನಮ್ಮ ಈ ಒಂಜಿ ತುಳು ಕವಿಗೋಷ್ಠಿದ ಗುರ್ಖಾರ್ಮೆನ್ ವಹಿಸೊಂದಿನಂಚಿನ ರೆಮೆಂಡ್ ಡಿಕೋನ ದಯವಿಟ್ಟು ಮೇರ್ಲ ನಮ್ಮೊಟ್ಟಿಗೂ ಇನಿ ಗುರ್ಖಾರ್ಮೆನ್ ವಹಿಸೋನೋಡು ಬಂದು ಅಧ್ಯಕ್ಷನೊಟ್ಟು ಕೇನೊಂದುಲ್ಲೆ. ಕವಿಕುಲಾಯಿನಂಚಿನ ಹರಿಪ್ರಸಾದ್ ನಂದಳಿಕೆ, ಗೀತಾ ಲಕ್ಷ್ಮೀಶ್ ಕುಡ್ಲ, ಪೂರ್ಣಿಮಾ ಬಂಟ್ವಾಳ್, ಜಯಲಕ್ಷ್ಮೀ ಶರತ್ ಶೆಟ್ಟಿ ಕತ್ತೆರಿಗೋಡಿ ಮಂಜೇಶ್ವರ, ಕಾವಿ ಕೃಷ್ಣದಾಸ್, ಸೌಮ್ಯ ಆರ್ ಶೆಟ್ಟಿ ಬಾಕ್ರಬೈಲು, ಯಶೋಧರ ಕೋಟ್ಯಾನ್ ಮುಲ್ಕಿ, ರಶ್ಮಿ ಸನಿಲ್ ಕುಡ್ಲ, ಅಂಚನೆ ನವೀನ್ ಕುಲಾಲ್ ಚಿಪ್ಪಾರು ಬಾಯಾರು ಮಂಜೇಶ್ವರ ಮಕುಲ್ಲ ವೇದಿಕೆಗೆ ಬರೋಡು ಪಂದು ಭಿನ್ನಪ ಮಲ್ತೊಂದುಲ್ಲೆ. 10 ಜನ ದಶಮಾನೋತ್ಸವದ ಸಂದರ್ಭಡು 10 ಜನ ಕವಿಕುಲ್ನ ನಡುಟು ಕವಿಗೋಷ್ಠಿ ಆ ಒಂದುಂಡು ಆವರೆ ಉಂಡು. ಸೇರುನೊಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊನೊಡು ಧರ್ಮ ರಕ್ಷಣದ ಪುದೆನು ನ್ಯಾಯದ ಬತ್ತಿಡು ನೀತಿದ ಎನ್ನೆಡು ನ್ಯಾಯದ ಬತ್ತಿಡು ನೀತಿದ ಎನ್ನೆಡು ನಮ ಒಂಜೇ ಪಣ್ಪಿ ತುಡರರ್ಲಾವಡು ನ್ಯಾಯದ ಬತ್ತಿಡು ನೀತಿದ ಎನ್ನೆಡು ನಮ ಒಂಜೇ ಪಣ್ಪಿ ತುಡರರ್ಲಾವಡು ಬಡವೆ ಬಲ್ಲಿದೆ ಆಯೆ ಅರಜಾತಿ ಪರಜಾತಿ ಬಡವೆ ಬಲ್ಲಿದೆ ಆಯೆ ಅರಜಾತಿ ಪರಜಾತಿ ಪಣ್ಪಿ ಭೇದನು ಬುಡುದು ಒಂಜಾವುಡು ಅಪ್ಪೆ ಪೆರ್ಪುನು ಪರ್ದು ಅಪ್ಪೆ ಮಣ್ಣನು ದಂಟಿ ದುಷ್ಟೆರನ ಬಿದಕಿನೆ ನಂಜಾವುಡು ಅಪ್ಪೆ ಪೆರ್ಪುನು ಪರ್ದು ಅಪ್ಪೆ ಮಣ್ಣನು ಮದತಿ ದುಷ್ಟೆರನ ಬಿದಕಿನೆ ನಂಜಾವುಡು ಕಷ್ಟ ಏತೇ ಬರಡು ಪೋಡಿಗೆ ದಾಯಗಿನಿ ಕಷ್ಟ ಏತೇ ಬರಡು ಪೋಡಿಗೆ ದಾಯಗಿನಿ ದೈವದಿಟ್ಟಿ ತಾದಿ ತೋಜಾ ಉಂಡು ಅಪ್ಪೆ ಮಾನೋನು ಕಾತಿ ಮಲ್ಲ ಪುಣ್ಯದ ಫಲನೆ ಅಪ್ಪೆ ಮಾಣೋನು ಕಾತಿ ಮಲ್ಲ ಪುಣ್ಯನೆ ಪುಣ್ಯದ ಫಲನೆ ಒದಗಾ ಉಂಡು ಸತ್ಯಗೆಂದ ಉಂಡು ಅಪ್ಪೆ ಮಾಣೋನು ಕಾತಿ ಮಲ್ಲ ಪುಣ್ಯದ ಫಲನೆ ಒದಗಾ ಉಂಡು ಸತ್ಯಗೆಂದ ಉಂಡು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೋ ನೋಡು ಧರ್ಮ ರಕ್ಷಣದ ಪುದೆನು ನ್ಯಾಯದ ಬತ್ತಿಡು ನೀತಿದ ಎನ್ನೆಡು ನಮ್ಮ ಒಂಜೇ ಪಣ್ಪಿ ತುಡರರ್ಲಾವಡು ನಮ್ಮ ಒಂಜೇ ಪಣ್ಪಿ ತುಡರರ್ಲಾವಡು ಒಂದು ಎನ್ನ ಉಡಲದ ಆಶಯಲಂದೆ ತುಳುನಾಡು ಈ ಕಾರ್ಯಕ್ರಮ ಅತ್ತಂಡ ಕವಿ ಉಡಲದ ಆಶಯಲ ಇಂಚೆನ ಇಪ್ಪೊಡು ಪಣಪುನ ಚಿತ್ತನ ಎನ್ನ ಅಂಗುತೊಡು. ಬಂದಲೇ ಈ ಒಂಜಿ ಸಂಸ್ಥೆದ ತುಳು ಸಾಂಸ್ಕೃತಿಕ ಸಂಭ್ರಮಗು ಸೋನಾ I plus ಪನ್ಪಿನ ಈ ಸಂಸ್ಥೆಲ ಬಾರಿ ಪಿರಾಕದ ಸಂಸ್ಥೆ ಅಕುಲ್ಲ ಬಾರಿ ವಿಶೇಷವಾದ ತಾಂಗ್ ಬೆರಿ ತಾಂಗದ ಕೊರದು ರಜನ್ ಕುಮಾರ್ಗ್ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ತೇರು. ಎರಡಲ ಕಣ್ಣದ ಪರೀಕ್ಷೆ ಮಲ್ಪುನಾಂಡ ಉಚಿತವಾದ ಕನ್ನದ ಪರೀಕ್ಷೆ ಮಲ್ಪಲಿ ಅಂಚನೆ ಸುರುಕಾದ ನಮ್ಮ ಎದುರು ಬರ್ರೆಲ್ಲೇರು ಹರಿಪ್ರಸಾದ್ ನಂದಳಿಕೆ ಬಿ ಎ ಪತ್ರಿಕೋದ್ಯಮನಡು ಪದವಿನ ಪಡೆಯೊಂದು ಪತ್ರಕರ್ತೆ ಅಂಚನೆ ರಂಗಭೂಮಿ ಕಲಾವಿದೆ ಅದು ಮೆನ್ಕಿನಾರು ಕಲಾ ಸೌರಭ ಕಲಾ ಪುರಸ್ಕಾರ ಅಂಚನೆ ಕಲಾ ಸಾಧಕೆ ಪನ್ಪಿನ ಪುರಸ್ಕಾರನ್ಲ ಪಡೆದಿನಾರು ಯುವ ಸಾಹಿತಿ ಪ್ರಶಸ್ತಿನ್ಲ ಪಡೆದಿನಾರು. ಎನ್ನ ಕವನದ ಶೀರ್ಷಿಕೆ ಅಪ್ಪೆ ಮಟ್ಟೆಲೆ. ಪಂಚವರ್ಣದ ಪುಂಚದ ಮಣ್ಣು ಈ ತುಳುನಾಡ ಮಣ್ಣು ಪಂಚವರ್ಣದ ಪುಂಚದ ಮಣ್ಣು ಈ ತುಳುನಾಡ ಮಣ್ಣು ಪಚ್ಚೆ ಪಜಿರ ತುತ್ತೈತದ ಈ ನಾಡು ತುಯ್ಯರ ಯಾವಂದು ನಂಕ್ ಸಾರ ಕಣ್ಣು ಪಚ್ಚೆ ಪಜಿರ ತುತ್ತೈತದ ಈ ನಾಡು ತುಯ್ಯರ ಯಾವಂದು ನಂಕ್ ಸಾರ ಕಣ್ಣು ಸತ್ಯದ ಸಿರಿಕುಲು ನೆಲೆಉಂತಿ ಕಾರ್ಣಿಕದ ಜಾಗೆ ಸತ್ಯದ ಸಿರಿಕುಲು ನೆಲೆಉಂತಿ ಕಾರ್ಣಿಕದ ಜಾಗೆ ಧರ್ಮ ದೈವಲು ಕಲೆ ಕಾರ್ಣಿಕ ಮೆರೆಪಾಯಿನ ಪುಣ್ಯದ ಜಾಗೆ ಧರ್ಮ ದೈವಲು ಕಲೆ ಕಾರ್ಣಿಕ ಮೆರೆಪಾಯಿನ ಪುಣ್ಯದ ಜಾಗೆ ಅಂಕ ಆಯನ ಕೋಲ ಕಂಬುಲ ಕಲೆದಿಂಜಿ ಬೂಡು ನಮ್ಮವು ಅಂಕ ಆಯನ ಕೋಲ ಕಂಬುಲ ಕಲೆದಿಂಜಿ ಬೂಡು ನಮ್ಮವು ಅಮರು ಬೀರರು ಸತ್ಯಡು ನಡತಿನ ಪೊರ್ಲ ನಾಡು ನಮ್ಮವು Amar ಬೀರೆರು ಸತ್ಯಡು ನಡತಿನ ಪೊರ್ಲ ನಾಡು ನಮ್ಮವು. ಪಡ್ಡಾಯಿ ಕಡಲ ಬರಿಡ್ದು ಮೂಡಾಯಿ ಗಟ್ಟದ ಬರಿಮುಟ್ಟ, ಪಡ್ಡಾಯಿ ಗಡಲ ಬರಿಡ್ದು ಮೂಡಾಯಿ ಗಟ್ಟದ ಬರಿಮುಟ್ಟ, ತುಳು ಭಾಷೆ ಮುಲ್ತ ನಂಬೊಲಿಗೆ ನಂಕ್ ಆಪುಂಡು ಮನಸ್ಸಿಗೆ ಮಸ್ತ್ ಮುಟ್ಟ. ತುಳು ಭಾಷೆ ಮುಲ್ತ ನಂಬೊಲಿಗೆ ನಂಕ್ ಆಪುಂಡು ಮನಸ್ಸಿಗೆ ಮಸ್ತ್ ಮುಟ್ಟ. ತುಯಿನಾತ್ ಯಾವಂದು ತುಳುವ ಅಪ್ಪೆ ನಾಡನು, ತುಯಿನಾತ್ ಯಾವಂದು ತುಳುವ ಅಪ್ಪೆ ನಾಡನು, ಸಾರ ಜನ್ಮ ಪಡೆದು ಬತ್ತುಂಡ ಮದಪರ ಒಂದು ತುಳುವ ಅಪ್ಪೆ ಮಟ್ಟೆಲಿನ, ಸಾರ ಜನ್ಮ ಪಡೆದು ಬತ್ತುಂಡ ಮದಪರ ಒಂದು ತುಳುವ ಅಪ್ಪೆ ಮಟ್ಟೆಲಿನ. ಸೊಲ್ಮೇಲೆ ನಿಕಲ್ನ ದುಂಬೋ ದಿಕ್ಕಗೆ ಬರೊಂದುಲ್ಲೇರು ಗೀತಾ ಲಕ್ಷ್ಮೀಶ್ ಕುಡ್ಲ, ಕೊಂಚಾಡಿದ ನಿವಾಸಿಯಾದ ವೃತ್ತಿಡ್ ಆರೋಗ್ಯ ಇಲಾಖೆಡ್ ತನ್ನ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಜೈ ತುಳುನಾಡು ಸಂಘಟನೆಡ್ ತನ್ನನ್ನು ತಾನು ತೊಡಗಿಸಾದು ತುಳು ಲಿಪಿತ ಶಿಕ್ಷಕಿಯಾದ್ಲ ಮೆನ್ಕೊಂದುಲ್ಲೇರು. ಆತೆ ತಂದೆ ಸನಾತನ ನಾಟ್ಯಾಲಯ ನೆತ್ತ ಭರತನಾಟ್ಯ ಕಲಾವಿದೆ ಆದ್ಲ ಮೆನ್ಕಿನಾರು, ತುಳು ಭಾಷೆದ ಪೊಲಬುನ್ ಮಲ್ಪುನಾರು. ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಕುಡ್ಲ ಮೇರೆಗೆ ಅವಕಾಶ. ಎನ್ನ ಕವಿತೆದ ತರೆಬರವು ಕೇಪುಲ ರಂಗದ ಪೆರ್ಮೆ. ಕೊಡಿಯೇರಡು ಪೊರ್ಲ ಕೊಡಿಯೇರಡು ತುಳುನಾಡ ಸೂರ್ಯ ಚಂದ್ರೇರು ಮೆನ್ಕಡು. ಕೊಡಿಯೇರಡು ಪೊರ್ಲ ಕೊಡಿಯೇರಡು ತುಳುನಾಡ ಸೂರ್ಯ ಚಂದ್ರೇರು ಮೆನ್ಕಡು. ನೇಸರನ ಐಸಿರೋ ಪುಡಮಿಡು ದಿಂಜಡು, ನೇಸರನ ಐಸಿರೋ ಪುಡಮಿಡು ದಿಂಜಡು, ಚಂದ್ರನ ಸಂಪು ಉಡಲು ಗೆಂದಡು, ಚಂದ್ರನ ಸಂಪು ಉಡಲನ್ನು ಗೆಂದಡು. ಕೊಡಿಯೇರಡು ಪೊರ್ಲ ಕೊಡಿಯೇರಡು ತುಳುನಾಡ ಸೂರ್ಯ ಚಂದ್ರೇರು ಮೆನ್ಕಡು. ಕೇಪುಲದ ರಂಗಡು ಬಿರ್ದು ಅವು ತೋಜೋಡು, ಕೇಪುಲದ ರಂಗಡು ಬಿರ್ದು ಅವು ತೋಜೋಡು, ಜಾತಿ ಧರ್ಮದ ಬೇಲಿ ಪೊಲ್ತುದು ದಕ್ಕೊಡು, ಜಾತಿ ಧರ್ಮದ ಬೇಲಿ ಪೊಲ್ತುದು ದಕ್ಕೊಡು. ನ್ಯಾಯ ನೀತಿದ ಸಾದಿ ಪತ್ತದು ನಡಪೊಡು, ತುಳುವಪ್ಪೆ ಜಾಲುಡು ಒಂಜಾದು ಬದುಕೊಡು. ನ್ಯಾಯ ನೀತಿದ ಸಾದಿ ಪತ್ತದು ನಡಪೊಡು, ತುಳುವಪ್ಪೆ ಜಾಲುಡು ಒಂಜಾದು ಬದುಕೊಡು. ಕೊಡಿಯೇರಡು ಪೊರ್ಲ ಕೊಡಿಯೇರಡು ತುಳುನಾಡ ಸೂರ್ಯ ಚಂದ್ರೇರು ಮೆನ್ಕಡು. ನಮ್ಮಪ್ಪೆ ಭಾಷೆಗು ಮಾನದಿಗೆ ತಿಕ್ಕೊಡು, ಮಾತೆರ್ಲ ಐಕಾದು ಬೇಲೆನು ಮಲ್ಪೊಡು. ನಮ್ಮಪ್ಪೆ ಭಾಷೆಗು ಮಾನದಿಗೆ ತಿಕ್ಕೊಡು, ಮಾತೆರ್ಲ ಐಕಾದು ಬೇಲೆನು ಮಲ್ಪೊಡು. ಅಪ್ಪೆ ಭಾಷೆದ ಸುಗಿಪು ಊರಿಡೀ ಕೇನೋಡು, ಅಪ್ಪೆ ಭಾಷೆದ ಸುಗಿಪು ಊರಿಡೀ ಕೇನೋಡು. ಭರತ ಭೂಮಿಡು ನಮ್ಮ ತುಳುವಪ್ಪೆ ಮೆರೆಯುಡು, ಭರತ ಭೂಮಿಡು ನಮ್ಮ ತುಳುವಪ್ಪೆ ಮೆರೆಯುಡು. ಕೊಡಿಯೇರಡು ಪೊರ್ಲ ಕೊಡಿಯೇರಡು ತುಳುನಾಡ ಸೂರ್ಯ ಚಂದ್ರೇರು ಮೆನುಕೊಡು. ನನ್ನ ದುಂಬದ ದಿಕ್ಕು ನಿಕಲ್ನ ಎದುರು ಬರೊಂದುಲ್ಲೇರು ಪೂರ್ಣಿಮಾ ಬಂಟ್ವಾಳ್ ಮೇರು. S V S ಪ್ರೌಢಶಾಲೆ ಬಂಟ್ವಾಳ ನೆಟ್ಟು ಶಿಕ್ಷಕಿಯಾದ ಇತ್ತಿನ ಮೇರು ಸಂಗೀತ ತರಬೇತಿನ್ಲ ಅಂಚನೆ ನೃತ್ಯ ತರಬೇತಿನ್ಲ ಕೊರ್ದು ಜೋಕುಲಿನ ಬುಲೆಪ ಒಂದುಲ್ಲೇರು. ಬೇತೆ ಬೇತೆ ಸಂಘ ಸಂಸ್ಥೆ ತನ್ನ ತೊಡಗಿಸಾದ ಪ್ರಗತಿಪರ ಸೇವಾ ಸಂಸ್ಥೆ ಮಂಡ್ಯ ಮೊಕಲೆಡ್ದು state achievers award ಪನ್ಪಿನಂಚಿನ ಬಿರುದುನ್ಲ ಪಡೆದಿನಾರು. ಅಪ್ಪೆ ಬಾಸಿದ ಮಾನಾದಿಗೆ ತುಳುವೆರೆ ಒಟ್ಟಾವಡು, ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕಾವಡು. ತುಳುವೆರೆ ಒಟ್ಟಾವಡು, ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕಾವಡು. ಕೇಪುಲ ರಂಗದ ಕೊಡಿ ಏರುಡು ಊರೊರ್ಮೆ ಅವು ಮೆನ್ಕೊಡು. ಕೇಪುಲ ರಂಗದ ಕೊಡಿ ಏರುಡು ಊರೊರ್ಮೆ ಅವು ಮೆನ್ಕೊಡು. ತುಳುವೆರೆ ತುಳು ಬರವು ಉಂಡೊಂದು ತೆರಿಯನುಡು, ನಮ್ಮ ಮಾತೆರ್ಲ ತುಳು ಬರವು ಕಲ್ಪೊಡು. ತುಳುವೆರೆ ತುಳು ಬರವು ಉಂಡೊಂದು ತೆರಿಯನುಡು, ನಮ್ಮ ಮಾತೆರ್ಲ ತುಳು ಬರವು ಕಲ್ಪೊಡು. ತುಳುವೆರೆಗ್ ತುಳು ಬರವು ಕಲ್ಪಾವೊಡು, ತುಳುನಾಡೊರ್ಮೆ ತುಳು ಬರವುದ ಪುದರ್ ಪಲವೆ ತೋಜೊಡು. ತುಳುವೆರೆಗ್ ತುಳು ಬರವು ಕಲ್ಪಾವೊಡು, ತುಳುನಾಡೊರ್ಮೆ ತುಳು ಬರವುದ ಪುದರ್ ಪಲವೆ ತೋಜೊಡು. ಅಲ್ಪಲ್ಪ ತುಳು ಬರವು ಕಜ್ಜಕೂಟ ಮಲ್ತೊಂದುಲ್ಲೆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗೆಡು. ಅಲ್ಪಲ್ಪ ತುಳು ಬರವು ಕಜ್ಜಕೊಟ್ಟೆ ಮಲ್ತೊಂದುಲ್ಲೆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗೆಡು. ಅಂಚನೆ ಜೈ ತುಳುನಾಡು ಒಟ್ಟು ಸೇರಿಗೆಡು ಸಂಘ ಸಂಸ್ಥೆಲದ ಮುತಾಲಿಕೆಡು. ಜೈ ತುಳುನಾಡು ಒಟ್ಟು ಸೇರಿಗೆಡು ಸಂಘ ಸಂಸ್ಥೆಲದ ಮುತಾಲಿಕೆಡು. ಊರೊರ್ಮೆ ತುಳುವೆರೆ ತುಳುಬರವು ಕಲ್ತೊಂದುಲ್ಲೆರು. ಊರೊರ್ಮೆ ತುಳುವೆರು ತುಳುಬರವು ಕಲ್ತೊಂದುಲ್ಲೆರು. ನಮ್ಮ ಅಪ್ಪೆ ಭಾಷೆಗೆ ಎನ್ಮನೆ ಪರಿಚೇದಾಗ ಸೇರಾವೋಡು, ರಾಜ್ಯಡು ಅಧಿಕೃತ ಮಲ್ಪಾವೋಡು. ನಮ್ಮ ಅಪ್ಪೆ ಭಾಷೆನು ಎನ್ಮನೆ ಪರಿಚ್ಛೇದಗು ಸೇರಾವೋಡು, ರಾಜ್ಯಡು ಅಧಿಕೃತ ಮಲ್ಪಾವೋಡು. ಐಕಾದು ತುಳುವೆರು ನಮ್ಮ ಮಾತೆರ್ಲ ಒಂಜಾದು ಬೆನುಡು, ತುಳುವೆರೆ ಒಗ್ಗಟ್ಟು ತೋಜಾವೋಡು. ಐಕಾದು ತುಳುವೆರೆ ನಮ್ಮ ಮಾತೆರ್ಲ ಒಂಜಾದು ಬೆನುಡು, ತುಳುವೆರೆ ಒಗ್ಗಟ್ಟು ತೋಜಾವೋಡು. ತುಳುವೆರೆ ಒಟ್ಟಾವೋಡು, ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕಾವೋಡು. ತುಳುವೆರೆ ಒಟ್ಟಾವೋಡು, ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕಾವೋಡು. ಸೊಲ್ಮೇಲು. ನಾನು ದುಂಬದಿಕ್ಕೆ ಬರ್ರೆ ಉಲ್ಲೇರು ದೂರದ ಮಂಜೇಶ್ವರಡ್ದು ಬೈದಿನಂಚಿನ ಜಯಲಕ್ಷ್ಮೀ ಶರತ್ ಶೆಟ್ಟಿ ಮೇರು. Vanivilasa ಕಿರಿಯ ಪ್ರಾಥಮಿಕ ಶಾಲೆ ತೊಟ್ಟೆತ್ತೋಡಿ ನೆತ್ತ ಶಿಕ್ಷಕಿಯಾದ ಕೆಲಸ ಮಲ್ತೊಂದುಲ್ಲೇರು. ತುಳು ಕವನ ಬೊಕ್ಕ ಸಾಹಿತ್ಯ ರೂಪಡು ಬೇತೆ ಬೇತೆ ಮರ್ಗಿಲ್ಡ್ ತನ್ನನ್ನು ತಾನು ತೊಡಗಿಸಾಯಿನಂಚಿನ ಜಯಲಕ್ಷ್ಮಿ ಶರಶೆಟ್ರು. ಎನ್ನ ಕವಿತೆದ ತರೆಬರವು ತಿಮ್ಮಜ್ಜೆ. ನಾಯರು ಪತೊಂದು ಆಯರೆ ಕಂಡೊಗು ಪೋಯರು ತೂಲೆ ತಿಮ್ಮಜ್ಜೆ. ನಾಯರು ಪತೊಂದು ಆಯರೆ ಕಂಡೊಗು ಪೋಯರು ತೂಲೆ ತಿಮ್ಮಜ್ಜೆ. ಕಾಯರ್ ಕೋಲುಡು ದಂಟೆ ಊರೊಂದು ದೀಪೆರು ಒಂಜೊಂಜೆ ಪಜ್ಜೆ. ಕಾಯರು ಕೋಲುಡು ದಂಟೆ ಊರೊಂದು ದೀಪೆರು ಒಂಜೊಂಜೆ ಪಜ್ಜೆ. ಗಡ್ಸದ ಸ್ವರಕೊಂಜಿ ಬಿರ್ಸುದ ನಡಕೆ ಪೊಲ್ಸುಗು ಒಂಜಿ ಕೂಲಿಂಡು. ಗಡ್ಸದ ಸ್ವರಕೊಂಜಿ ಬಿರ್ಸುದ ನಡಕೆ ಪೊಲ್ಸುಗು ಒಂಜಿ ಕೂಲಿಂಡು. ಪಿರಾಕದ ತರೆಟಿತ್ತಿ ನರೆತಿನ ಕುಜಲು, ಪಿರಾಕದ ತರೆಟಿತ್ತಿ ನರೆತಿನ ಕುಜಲು ಬೊಳ್ಳಿದ ಲೆಕ್ಕೊನೆ ರೈಸುಂಡು, ಬೊಳ್ಳಿದ ಲೆಕ್ಕೊನೆ ರೈಸುಂಡು. ಕಾರಡು ಬೇಡಿ ಕೆಬಿಟ್ಟು ಒಂಟಿ ಜೋಕುಲೆ ಲೆಕ್ಕ ತೋಜುಂಡು. ಕಾರಡು ಬೇಡಿ ಕೆಬಿಟ್ಟು ಒಂಟಿ ಜೋಕುಲೆ ಲೆಕ್ಕೋ ತೋಜುಂಡು. ಬಚ್ಚಿರೆ ದೊಟ್ಟುಗು ಪೊಡಿ ಚಿಲ್ಲರೆ ಕಾಸು, ಬಚ್ಚಿರೆ ದೊಟ್ಟುಗು ಪೊಡಿ ಚಿಲ್ಲರೆ ಕಾಸು. ಅರೆ ತಂಚಿಡಿ ಏಪೊಲ ತಪ್ಪಂದು, ಅರೆ ತಂಚಿಡಿ ಏಪೊಲ ತಪ್ಪಂದು. ತಂಜನ ಉಂಡುದು ಬುಲೆತಿನ ಜೂವು ತಿಗಲೆ ಬಗ್ಗಾದು ಬೆನ್ಪುಂಡು. ತಂಜನ ಉಂಡುದು ಬುಲೆತಿನ ಜೂವು ತಿಗಲೆ ಬಗ್ಗಾದು ಬೆನ್ಪುಂಡು. ಕಷ್ಟೊಡು ತಾಂಕಿನ ಪೆತ್ತ ಕೈಕಂಜಿ ತೂನಗ, ಕಷ್ಟೊಡು ತಾಂಕಿನ ಪೆತ್ತ ಕೈಕಂಜಿ ತೂನಗ. ಅರೆ ಮನಸ್ಸು ಥಕತೈ ನಲಿಪುಂಡು, ಅರೆ ಮನಸ್ಸು ಥಕತೈ ನಲಿಪುಂಡು. ಕರಿದಿನ ಕಾಲದ ಬಂಗೋದ ಪಾತೆರ ಕೆನ್ನಗ, ಕರಿದಿನ ಕಾಲದ ಬಂಗದ ಪಾತೆರ ಕೆನ್ನಗ. ಕಣ್ಣುಡು ಕಣನೀರು ಜಪ್ಪುಂಡು, ಕಣ್ಣುಡು ಕಣನೀರು ಜಪ್ಪುಂಡು. ಪಿರಿಯಾಕುಲು ತೋಜಾಯಿ ತಾದಿಡು ನಡಪುಗ, ಪಿರಿಯಾಕುಲು ತೋಜಾಯಿ ತಾದಿಡು ನಡಪುಗ. ಪೊರ್ಲುದ ಬದುಕು ನಮಕುಂಡು, ಪೊರ್ಲುದ ಬದುಕು ನಮಕುಂಡು. ಅವಕಾಶಗ ಅದು ಸೊಲ್ಮೇಲು ಬಂದುಲೆ ಇತ್ತೆ ನಿಕ್ಕಲ್ನ ದುಂಬ ದಿಕ್ಕಗೆ ಬರ್ರೆ ಉಲ್ಲೇರು ಒಂಜಿ ಮಲ್ಲ ಕವಿಯೇ ಪನೊಲಿ ದಯಪನ್ನಗ ಕಾವಿ ಕೃಷ್ಣದಾಸ್ ಕೇಂದಿನಂಚಿನ ಪುದರ್ ಏರ್ಲ ಇಜ್ಜೇರು. ದಯಪನ್ನಗ ಚುಟುಕು ದಕ್ಷಿಣ ಕನ್ನಡ ಚುಟುಕುದ ಜಿಲ್ಲಾ ಅಧ್ಯಕ್ಷರಾದ ಮೆನ್ಕಿನಾರು ಆತೆ ತಂದೆ ಮಂಗಳ ಕಲಾ ಸಾಹಿತ್ಯ ವೇದಿಕೆ ನಿರ್ಮಾಣ ಮಲ್ತದ ಬೇತೆ ಬೇತೆ ಮರ್ಗಿಲ್ಡ್ ತನ್ನ ಸಾಹಿತ್ಯ ಬುಲೆಚ್ಚಿನಲ್ಲಿ ಮಲ್ದಿನಾರು ಕಾವಿ ಕೃಷ್ಣದಾಸ್. ಕವಿತೆದ ಪುದರು ಬರವು ಕಲ್ತಿನ ಹೆಚ್ಚಾನಗ. ಕೊಂಬ ಬಿರೆಲಿದ ಕೊಂಬು ಪೊಲಿಪರೆ, ಕೊಂಬ ಬಿರೆಲಿದ ಕೊಂಬು ಪೊಲಿಪರೆ. ಬೆಂಗು ಪತಿದು ಬಂಗದೆಪ್ಪರೆಗತ್ತು ನಮ ಬರವು ಕಲ್ತಿನಿ. ಪೆದ್ದಿ ಅಪ್ಪೆಗು ತಾಂಕಿ ಅಮ್ಮೆರೆಗು ನೆರ್ದು ಸುಯಿಂಪರೆಗತ್ತು ನಮ ಬರವು ಕಲ್ತಿನಿ. ಪೆದ್ದಿ ಅಪ್ಪೆಗು ತಾಂಕಿ ಅಮ್ಮೆರೆಗು ನೆರ್ದು ಸುಯಿಂಪರೆಗತ್ತು ನಮ ಬರವು ಕಲ್ದಿನಿ. ಬೆನ್ನಿ ಬೇಲೇನು ಮಣ್ಣ ಜಾಲನು ಮದಪರೆಗತ್ತು ನಮ ಬರವು ಕಲ್ದಿನಿ. ಇಲ್ಲ ದಿಕ್ಕೆಲು ಕೋರಿ ಒಕ್ಕುನಗ, ಇಲ್ಲ ದಿಕ್ಕೆಲು ಕೋರಿ ಒಕ್ಕುನಗ. ಊರು ಉದ್ಧಾರ ಮಲ್ಪರೆಗತ್ತು ನಮ ಬರವು ಕಲ್ದಿನಿ. ಬನತ ನಾಗನು ಮನೆತ ದೈವನು, ಬನತ ನಾಗನು ಮನತ ಮನೆತ ದೈವನು. ಆಟಿ ಕೆಡ್ಡಸ ಆಟ ಆಯೋನಲೇನು ಮಾಯ ಮಲ್ಪರೆಗತ್ತು ನಮ ಬರವು ಕಲ್ದಿನಿ. ಒಟ್ಟೆ ಕರಟು ನೀರು ದಿಂಜಾದು, ಒಟ್ಟೆ ಕರಟು ನೀರು ದಿಂಜಾದು. ಸಾಲ ಮಲ್ತದು ನೆಯ್ಟು ಉನಿಯರೆಗತ್ತು ನಮ ಬರವು ಕಲ್ದಿನಿ. ಸಾಲ ಮಲ್ತದು ನೆಯ್ಟು ಉನಿಯರೆಗತ್ತು ನಮ ಬರವು ಕಲ್ದಿನಿ. ಮಲ್ದಿ ತಪ್ಪುದ ಪಾಪ ಲೆಕ್ಕೊಲು, ಮಲ್ದಿ ತಪ್ಪುದ ಪಾಪ ಲೆಕ್ಕೊಲು. ಮೂಕುಮುಟ ಬತ್ತಿ ಮುಟ್ಟ, ಮೂಕುಮುಟ ಬತ್ತಿ ಮುಟ್ಟ. ಮಣಿಪಂದೆ ಕುಲ್ಲರೆಗತ್ತು ನಮ ಬರವು ಕಲ್ದಿನಿ. ಕತ್ತಲೆದ ಮಾರಿನ ಗಿಡಪ್ಪರೆ, ಉಡಲ ಬಿತ್ತಲದ ಕದವುಲೆನು ಅಡಿಪ್ಪರೆ. ಕತ್ತಲೆದ ಮಾರಿಲೆನು ಗಿಡಪ್ಪರೆ, ಉಡಲ ಬಿತ್ತಲದ ಕಜವುಲೆನು ಅಡಿಪ್ಪರೆ. ಮಲ್ಲಾದಿಗದ ನಾಲೈನು ಮಡಿಪ್ಪರೆ, ಊರೊರ್ಮೆ ತಿಬಿಲೆಲೇನು ಪೊತ್ತಾಯರೆ ನಮ ಬರವು ಕಲ್ದಿನಿ. ಸೊಲ್ಮೇಲು ದುಂಬುದಿಕ್ಕಿಗೆ ಬರೊಂದುಲ್ಲೇರು ಸೌಮ್ಯ ಆರ್ ಶೆಟ್ಟಿ ಬಾಕ್ರಬೈಲ್. ಆರ್ ಈತೆ ಕೊರ್ತೀನಿ ಎಂಗ್ ಪರಿಚಯ. ಯಾನೊರ್ತಿ ಗೃಹಿಣಿ ಬೊಕ್ಕ ಸಾಹಿತ್ಯದ ವಿಶೇಷವಾದ ಆಸಕ್ತಿ ಎಂಕುಂಡು ಪಂಡ್. ಬಂಗೋದ ಬದುಕುದ ದುನ್ನೊದೆಡಿಟ್ಟು ಬೇನೆ ಬೆಸರಲೇನು ದೀವೊಂದು ಮದೆಟ್ಟು ಜನ್ಮ ಕೊಡ್ದು ಜೋಕೆಡು ಮಾನಾಯಿನಕ್ಲೇನು ವೃದ್ಧಾಶ್ರಮುಡು ದೀನ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಬಂಗೋದ ಬದುಕುದ ದುನ್ನೊದೆಡಿಟ್ಟು ಬೇನೆ ಬೆಸರಲೇನು ದೀವೊಂದು ಮದೆಟ್ಟು ಜನ್ಮ ಕೊಡ್ದು ಮೋಕೆಡು ಮಾನಾಯಿನಕ್ಲೇನು ವೃದ್ಧಾಶ್ರಮುಡು ದೀನ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಒಪ್ಪ ಪುಟ್ಟಿನಕುಲು ಪಗೆಮಾನಿಲಾದು ಬಂಧ ಸಂಬಂಧೊಲೆಗು ಬೆಲೆದಾಂತೆ ಪೋದು ಯಾನು ಯಾನು ಪನ್ಪಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಒಪ್ಪ ಪುಟ್ಟಿನಕುಲು ಪಗೆಮಾನಿಲಾದು ಬಂಧ ಸಂಬಂಧೊಲೆಗು ಬೆಲೆದಾಂತೆ ಪೋದು ಯಾನು ಯಾನು ಪನ್ಪಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಆಸ್ತಿ ಬದುಕದ ಮದ ಏಡ್ದು ಮನಸ್ಸುಡು ಪಗೆ ಮಚ್ಚರೊದ ಬೀಜ ಉಡಲಿಡೀ ಕೊಡಿತದು ಮಾತಲ ಎನ್ನ ಪನ್ಪಿ ತಂಕೊಡುಂತಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಆಸ್ತಿ ಬದುಕದ ಮದ ಏಡ್ದು ಮನಸ್ಸುಡು ಪಗೆ ಮಚ್ಚರೊದ ಬೀಜ ಉಡಲಿಡೀ ಕೊಡಿತದು ಮಾತಲ ಎನ್ನ ಪನ್ಪಿ ತಂಕೊಡುಂತಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಕಾಮೊದಸರಡು ಕಣ್ಣುಲು ಮಂಜಾದು ಪೊಂಜೋಕ್ಲೆನ ಮಾನಗು ಕಳಂಕು ಕನತ್ತದು ಅಕ್ಲೆನ ಬಾಳ್ವೆನೇ ಹಾಳು ಮನ್ಪಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಕಾಮೊದಸರಡು ಕಣ್ಣುಲು ಮಂಜಾದು ಪೊಂಜೋಕ್ಲೆನ ಮಾನಗು ಕಳಂಕು ಕನತ್ತದು ಅಕ್ಲೆನ ಬಾಳ್ವೆನೇ ಹಾಳು ಮನ್ಪಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮಾತಲ ಉಪ್ಪುನಗ ನಮನೊಟ್ಟಿಗೆ ಇತ್ತೊಂದು ನಮ ಸೋತ ಪಂದಾನಗ ತೂದು ಕರೆಬರಿ ಸೇರುನ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮಾತಲ ಉಪ್ಪುನಗ ನಮನೊಟ್ಟಿಗೆ ಇತ್ತೊಂದು ನಮ ಸೋತ ಪಂದಾನಗ ತೂದು ಕರೆಬರಿ ಸೇರುನ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮಿತಿದಾಂತಿ ಆಸೆಲು ಉಡಲಿಡೀ ಏರ್ಕದು ನನಲಾತು ಬೋಡು ಪನ್ಪಿ ಅಂಗಾಲ್ಪುದ ಮರ್ಲೆಡು ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮಿತಿದಾಂತಿ ಆಸೆಲು ಉಡಲಿಡೀ ಏರ್ಕದು ನನಲಾತು ಬೋಡು ಪನ್ಪಿ ಅಂಗಾಲ್ಪುದ ಮರ್ಲೆಡು ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮೂಜಿ ದಿನ ತಯಿ ಬಾಳ್ವೆದ ನಡುಟು ನಮ್ಮ ನಮ್ಮಾಕ್ಲೆನ ಉಲೈ ಪ್ರೀತಿನು ಪಟ್ಟಂದೆ ಈ ಜೀವದುಸುಲು ಶಾಶ್ವತ ಅತ್ತು ಪಂದು ತೆರಿಯಂದೆ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಮೂಜಿ ದಿನತ ಈ ಬಾಳ್ವೆದ ನಡುಟು ನಮ್ಮ ನಮ್ಮಾಕ್ಲೆನ ಉಲೈ ಪ್ರೀತಿನು ಪಟ್ಟಂದೆ ಈ ಜೀವದುಸುಲು ಶಾಶ್ವತ ಅತ್ತು ಪಂದು ತೆರಿಯಂದಿ ನರಮಾನ್ಯಡ ಮೋಕೆದ ರಂಗು ಮಾಜೊಂದುಂಡು. ಅವಕಾಶಕ್ಕಾದ ಉಡಲ್ ದಿಂಜೆ ಸೊಲ್ಮೇಲು ಬಂದುಲೆ ತುಂಬ ದಿಕ್ಕಿಗೆ ಯಶೋಧರ ಕೋಟ್ಯಾನ್ ಮುಲ್ಕಿ ವಿಜಯ ಕರ್ನಾಟಕ ವಸತಿಗಂತ ಅಂಚನೆ ಆಂದೋಲನ ಕನ್ನಡ ಪತ್ರಿಕೆಡು ಹಿರಿಯ ಉಪಸಂಪಾದಕರಾದ ವರದಿಗಾರರಾದ ಬೆಲೆ ಮಲ್ದಿನ ಸುಮಾರು 25 ವರ್ಷದ ಅನುಭವ ಇತ್ತಿನಂಚಿನ ಯಶೋಧರ ಕೋಟ್ಯಾನ್. ಎನ್ನ ಕವಿತೆದ ತರೆ ಬರೋ ಇಂಚಂಡು ಇತ್ತಿನೇನು ನಿಗಿಪಡೆ ಹೊಸತೇನು ತೋಡಡೆ, ಇತ್ತಿನೇನು ನಿಗಿಪಡೆ ಹೊಸತೇನು ತೋಡಡೆ, ತುಳುನಾಡೊರ್ಮೆ ಕಣ್ಣು ಜತ್ತದು ತುಯ್ಯರೆ ಅವು ಸಾರ ಎಸಳುದ ತಾಮರೆ, ತುಳುನಾಡೊರ್ಮೆ ಕಣ್ಣ ಜತ್ತದು ತುಯ್ಯರೆ ಅವು ಸಾರ ಎಸಳುದ ತಾಮರೆ, ಪಚ್ಚೆ ಪಜಿರು ಕಂಗು ತಾರೆ ಬಾರೆ ದಿಂಜಿದುಂಡು ತೊಪ್ಪು ತಜಂಕು ತಿಮರೆ, ಪಚ್ಚೆ ಪಜಿರು ಕಂಗು ತಾರೆ ಬಾರೆ ದಿಂಜಿದುಂಡು ತೊಪ್ಪು ತೊಜಂಕು ತಿಮರೆ, ತುಳು ಅಪ್ಪೆನ ಮಟ್ಟೆಲಡು ಸಾರ ಸಾರ ಜೋಕುಲು, ತುಳು ಅಪ್ಪೆನ ಮಟ್ಟೆಲಡು ಸಾರ ಸಾರ ಜೋಕುಲು, ಜಾತಿ ಧರ್ಮ ಮತಭೇದ ದಾಂತಿನ ಜನಕುಲು, ಜಾತಿ ಧರ್ಮ ಮತಭೇದ ದಾಂತಿನ ಜನಕುಲು, ಮೆಗ್ಗೆ ಪಲಯೆ ತಗೆ ತಂಗಡಿ ಪನ್ಪಿನ ಒಂಜೇ ಇಲ್ಲದಕುಲು, ಮೆಗ್ಗೆ ಪಲಯೆ ತಗೆ ತಂಗಡಿ ಪನ್ಪಿನ ಒಂಜೇ ಇಲ್ಲದಕುಲು, ಒಟ್ಟಾದ ಶಾಲೆಗು ಬೇಲೆಗು ಪೋದು ಒಟ್ಟುಗೆ ಬರ್ಪಿನಕುಲು, ಒಟ್ಟಾದ ಶಾಲೆಗು ಬೇಲೆಗು ಪೋದು ಒಟ್ಟುಗೆ ಬರ್ಪಿನಕುಲು, ನಮ ಉಣ್ಪಿನ ನುಪ್ಪು ಒಂಜೆ ಮೀಟು ಪರಪುನ ನೆತ್ತೆರು ಒಂಜೆ, ನಮ ಉಣ್ಪಿನ ನುಪ್ಪು ಒಂಜೆ ಮೇಟು ಪರಪುನ ನೆತ್ತೆರು ಒಂಜೆ, ಇಂಚ ಉಪ್ಪುನಗ ನಮಕದಾಯೆ ಶಾಲೆ ಕಾಲೇಜಿಡು ತುತ್ತೈತದ ಲಡಾಯಿ, ಇಂಚ ಉಪ್ಪುನಗ ನಮಕದಾಯೆ ಶಾಲೆ ಕಾಲೇಜಿಡು ತುತ್ತೈತದ ಲಡಾಯಿ, ಐಕೆ ಪನ್ಪಿನಿ ಇತ್ತಿನೇನು ನಿಗಿಪಡೆ ಹೊಸತ್ತೇನು ತೋಡಡೆ, ಸಮವಸ್ತ್ರ ಮದಪಡೆ ಉಪ್ಪನ್ನಿನೇನು ಪಾಡಡೆ, ಐಕೆ ಪನ್ಪಿನಿ ಇತ್ತಿನೇನು ನಿಗಿಪಡೆ ಹೊಸತ್ತೇನು ತೋಡಡೆ, ಸಮವಸ್ತ್ರ ಮದಪಡೆ ಉಪ್ಪನ್ನಿನೇನು ಪಾಡಡೆ. ಅವಕಾಶಗಾದ ಸೊಲ್ಮೇಲೆ ನನ್ನ ದುಂಬ ದಿಕ್ಕಿಗೆ ನಿಕಲ್ನ ಎದುರು ಬರ್ರೆ ಒಲ್ಲೇರು ಲಕ್ಷ್ಮೀ ಸನಿಲ್ ಕುಡ್ಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿರೂಪಕಲ ಅಂದು ಪ್ರಸಿದ್ಧ ಇನ್ಫೋಸಿಸ್ ಸಂಸ್ಥೆಡು ಲೆಕ್ಕ ಪರಿಶೋಧಕ ವಿಭಾಗದ ತನ್ನ ವೃತ್ತಿನ ಮಲ್ತೊಂದೊಲ್ಲೇರು. ನೃತ್ಯ ಸಾಹಿತ್ಯ ನಾಟಕ ಬೇತೆ ಬೇತೆ ಮರ್ಗಿಲ್ಡು ಸಾಹಿತ್ಯ ತೊಟ್ಟುಗು ಬೇತೆ ಬೇತೆ ಮರ್ಗಿಲ್ಡು ಉಪ್ಪುನಂಚಿನ ರಶ್ಮಿ ಸನಿಲ್ ಕುಡ್ಲ ಮೇರು ನಿಕಲ್ನ ದುಂಬ ದಿಕ್ಕಿಗೆ ಕವನದೊಟ್ಟುಗು. ಎನ್ನ ಕವಿತೆದ ತರೆಬರವು ತುಳುನಾಡ ಪೊರ್ಲು, ತುಳುನಾಡ ಪೊರ್ಲು, ಹಳ್ಳಿದಕುಲು ಹಳ್ಳಿದಕುಲು ಪಂಡದು ಮಕ್ಕಾರು ಮಲ್ಪಡೆ ದಿಲ್ಲಿ ದಕ್ಲೆಡ್ಲ ಒಯ್ಕಲ ಕಮ್ಮಿ ಇಜ್ಜ ಅವು ಮದಪಡೆ. ಹಳ್ಳಿದಕುಲು ಹಳ್ಳಿದಕುಲು ಪಂಡದು ಮಕ್ಕಾರು ಮಲ್ಪಡೆ ದಿಲ್ಲಿದಕ್ಲೆಡ್ಲ ಒಯ್ಕಲ ಕಮ್ಮಿ ಇಜ್ಜ ಅವು ಮದಪಡೆ. ತಾರೆ ಬಾರೆ ಬಜ್ಜ ಇಲ್ಲು ಬುಳೆಪೆರು ಪೊರ್ಲ ತೋಟೊಡೆ ಅರಿ ಬಾರು ಬೆನ್ನಿ ಮಲ್ಪುನ ಕಂಡೊದ ಐಸಿರನೊರ ತೂವೋಡೆ. ತಾರೆ ಬಾರೆ ಬಜ್ಜ ಇಲ್ಲು ಬುಳೆಪೆರು ಪೊರ್ಲ ತೋಟೊಡೆ ಅರಿ ಬಾರು ಬೆನ್ನಿ ಮಲ್ಪುನ ಐಸಿರದ ಕಂಡನೊರ ತೂವೋಡೆ. ಕಂಗಡು ಐತಾಯಿನ ಪಿಂಗಾರ ಸಿಂಗಾರದ ಪೊರ್ಲೈಸಿರ ಮಡಲು. ಕಂಗಡು ಐತಾಯಿನ ಪಿಂಗಾರ ಸಿಂಗಾರದ ಪೊರ್ಲೈಸಿರ ಮಡಲು. ನಂಗು ಭೂತಾಯಿ ಬಂಗುಡೆ ಮೀನುಲು ತಿಕ್ಕುನ ಕಡಲು. ನಂಗು ಭೂತಾಯಿ ಬಂಗುಡೆ ಮೀನುಲು ತಿಕ್ಕುನ ಕಡಲು. ಪಜ್ಜಿ ಪಜ್ಜಿ ಜೀವದ ಸಾರ ಮೀನುಲು ಕಡಲುಡುಂಡು ಪೊರ್ಲು ಮುತ್ತು ರತ್ನೊಲು. ಪಜ್ಜಿ ಪಜ್ಜಿ ಜೀವದ ಸಾರ ಮೀನುಲು ಕಡಲುಡುಂಡು ಪೊರ್ಲ ಮುತ್ತು ರತ್ನೊಲು. ನೇಜಿ ನಟ್ಟಿ ನಡ್ಪೆರು ನೇಜಿ ನಟ್ಟಿ ಸಾಲು ಪುಡಮಿಡು ನಡ್ಪೆರು ಉಜ್ಜೆರು ಪತದು ಬಾರು ಎಡ್ಪೆರು. ನೇಜಿ ನಟ್ಟಿ ಸಾಲು ಸಾಲು ಪುಡಮಿಡು ನಡ್ಪೆರು ಉಜ್ಜೆರು ಪತದು ಬಾರು ಎಡ್ಪೆರು. ನಂಬಿ ನಕ್ಲೆಗು ಇಂಬು ಕೊರ್ಪಿನ ನೇಮ ಕೋಲ ನಡಪಿ ಮಾಡೋಲು. ನಂಬು ನಕ್ಲೆಗು ಇಂಬು ಕೊರ್ಪಿನ ನೇಮ ಕೋಲ ಆಯನ ಆಪಿನ ಮಾಡೋಲು. ಸಂಸ್ಕೃತಿ ಆಚಾರ ವಿಚಾರಲು ಮುಲ್ಪದ ತಿಕ್ಕಂದು ಓಲುಲ. ಸಂಸ್ಕೃತಿ ಆಚಾರ ವಿಚಾರಲು ಮುಲ್ಪದ ತಿಕ್ಕಂದು ಓಲುಲ. ಪಚ್ಚೆ ಪಜಿರು ಗುಡ್ಡೆ ಸೀಮೆದ ಪೊರ್ಲೈತ ಆಯಿನ ಬೂಡು ನಾಗತಂಬಿಲ ಕೋಲ ಕಂಬುಲ ಆನಕಲೆ ಯಕ್ಷಗಾನ ಮೂಲುಂಡು. ಪಚ್ಚೆ ಪಜಿರು ಗುಡ್ಡೆ ಸೀಮೆದ ಪೊರ್ಲೈತ ಆಯಿನ ಬೂಡು ನಾಗತಂಬಿಲ ಕೋಲ ಕಂಬುಲ ಆನಕಲೆ ಯಕ್ಷಗಾನ ಮೂಲುಂಡು. ಒರ ಬತದು ತೂಲೆ ನಮ್ಮ ತುಳುನಾಡು ಒರ ಬತದು ತೂಲೆ ನಮ್ಮ ತುಳುನಾಡು ಪುಣ್ಯದ ಮಣ್ಣದ ಪೊರ್ಲುನು ಬರ ಇಜ್ಜಂದೆ ಮೋಕೆಡು ಎದುಕೊನುವ ಬತ್ತಿ ಬಿನ್ನೆರೆನು. ಒರ ಬತದು ತೂಲೆ ನಮ್ಮ ತುಳುನಾಡುದ ಪುಣ್ಯದ ಮಣ್ಣದ ಪೊರ್ಲುನು ಬರ ಇಜ್ಜಂದೆ ಮೋಕೆಡು ಎದ್ಕೊನುವ ಬತ್ತಿ ಬಿನ್ನೆರೆನು. ಬರ ಇಜ್ಜಂದೆ ಮೋಕೆಡು ಎದ್ಕೊನುವ ಬತ್ತಿ ಬಿನ್ನೆರೆನು. ಅವಕಾಶಕ್ಕಾದ ಸೊಲ್ಮೇಲು ಬಂದಲೆ ನನ್ನ ದುಂಬ ದಿಕ್ಕಿಗೆ ನಿಕಲ್ನ ಎದುರು ಬರೆಯಲ್ಲೇರು ನವೀನ್ ಕುಲಾಲ್ ಚಿಪ್ಪಾರು ಪ್ರಸ್ತುತ ಮೇರು M C F ಸಂಸ್ಥೆಡು ವೃತ್ತಿಡು ತನ್ನ ಕೆಲಸ ಮಲ್ತೊಂದುಲ್ಲೇರು. ಐತೊಟ್ಟಿಗೂ ಕತೆ ಕವನ ಲೇಖನ ಬರೆಪಿನೆಟ್ಟು ಬಾರಿ ಆಸಕ್ತಿ, ಕಾರ್ಯಕ್ರಮ ನಿರೂಪಣೆಡ್ಲ ಬಾರಿ ಆಸಕ್ತಿ. ಕವಿತೆದ ತರೆಬರವು ಅಜ್ಜರೆನ ಕನ. ಬಾಲಕೇದಗೆ ಪಾರು ಬಲಗೆ ಜಾಲುಡೇರ ಉಲ್ಲೇರು. ಬಾಲಕೇದಗೆ ಪಾರು ಬಲಗೆ ಜಾಲುಡೇರ ಉಲ್ಲೇರು. ತುಳುವ ಬುಳೆಕ್ ಬೆನ್ನಿ ಬೆಂದಿನ ಜೀವದಂಚನೆ ತೋಜುವೆರು. ತುಳುವ ಬುಳೆಕ್ ಬೆನ್ನಿ ಬೆಂದಿನ ಜೀವದಂಚನೆ ತೋಜುವೆರು. ಬತ್ತಿ ಬಿನ್ನೆರೆಗು ಅಸರುಗಾದು ಬೆಲ್ಲ ನೀರು ಕನಪನ. ಬತ್ತಿ ಬಿನ್ನೆರೆಗು ಅಸರುಗಾದು ಬೆಲ್ಲ ನೀರು ಕನಪನ. ಬೆಗರು ಬಿಚ್ಚಾದಿ ಉಸುಲುಗರ ಪೆರೆ ಎಣ್ಣೆ ಬೆಂದಿರು ದೀಪನ. ಬೆಗರು ಬಿಚ್ಚಾದಿ ಉಸುಲುಗರ ಪೆರೆ ಎಣ್ಣೆ ಬೆಂದಿರು ದೀಪನ. ಕಾರು ದೆಕ್ಕದು ಪಾರು ಪೋದು ಕುಬೆತಗೆಂದಾಲಿ ಕನಪನ. ಕಾರು ದೆಕ್ಕದು ಪಾರು ಪೋದು ಕುಬೆತಗೆಂದಾಲಿ ಕನಪನ. ಕಾರು ಒತ್ತುದು ನೀಟ ಬೋರುದು ಕೇನು ನುಡಿ ಪಾರ್ದನ. ಕಾರು ಒತ್ತುದು ನೀಟ ಬೋರುದು ಕೇನು ನುಡಿ ಪಾರ್ದನ. ದಾನೆ ಅಜ್ಜ ಕಣ್ಣ ಸಿರೆಟ್ಟು ಕನವಂಜಿ ಬೂರುಂಡ. ದಾನೆ ಅಜ್ಜ ಕಣ್ಣ ಸಿರೆಟ್ಟು ಕನವಂಜಿ ಬೂರುಂಡ. ಪಟ್ಟ ಪಗೆಲ್ಡೆ ಸರ್ತ ಕುಲುದರು ಕಲಿಕುಜುಲಿ ದಾರಿದಿಂಡ. ಪಟ್ಟ ಪಗೆಲ್ಡೆ ಸರ್ತ ಕುಲ್ದರು ಕಲಿಕುಜಿಲಿ ದಾರಿದಿಂಡ. ಈರು ತೂಯಿ ಕಾಲ ಅವು ಕೇಪುಳ ರಂಗುದ ಗೆಲ್ಮೆನ. ಈರು ತೂಯಿ ಕಾಲ ಅವು ಕೇಪುಲ ರಂಗುದ ಗೆಲ್ಮೆನ. ಯಾನು ನಡಪಿ ತಾದಿ ಒಂದು ಉಂತಿ ಅಡಿಕ್ಕಾದು ನಟ್ಟುನ. ಯಾನು ನಡಪಿ ತಾದಿ ಒಂದು ಉಂತಿ ಅಡಿಕ್ಕಾದು ನಟ್ಟುನ. ಈರೆ ಔಸೋ ಮುಗಿಪಿ ಪೊರ್ತುಗು ತುಳುವ ಸೀಮೆ ಗೆಂದುಂಡು. ಈರೆ ಔಸೋ ಮುಗಿಪಿ ಪೊರ್ತುಗು ತುಳುವ ಸೀಮೆ ಗೆಂದುಂಡು. ತಿಗಲೆ ಕೊರ್ಪಿನ ಲೊಟ್ಟ ಜವನೆರೆ ಗೆಲ್ಮೆ ಪೆರ್ಮೆ ಮೆರೆಪುಂಡು. ತಿಗಲೆ ಕೊರ್ಪಿನ ಲೊಟ್ಟ ಜವನೆರೆ ಗೆಲ್ಮೆ ಪೆರ್ಮೆ ಮೆರೆಪುಂಡು. ಸರ್ವರೆ ಗ್ಲಾಸ್ ಮೇಲೆ ಬಂದುಲೆ ಈ ಒಂಜಿ ಕವಿಗೋಷ್ಠಿದ ಗುರ್ಖಾರ್ಮೆ ನೋಯ್ಸೊಂದಿನಂಚಿನ ರೆಮೆಂಡ್ ಡಿಕೋನ ಮೇರು ಇತ್ತೆ ಗುರ್ಖಾರ್ಮೆದ ಮದಿಪು ನಿಕಲ್ನ ಎದುರು ಮಲ್ಪರೆ ಬಲ್ಲೇರು. ಕವಿಗೋಷ್ಠಿದ ಕವಿಕುಲ್ನ ಈ ಸಾಹಿತ್ಯದ ಬಗ್ಗೆಲ ಒಂಜಾತ್ ಪಾತೆರೆ ಬಲ್ಲೇರು. ಜನವಾಹಿನಿ ದೈಜಿ ವರ್ಲ್ಡ್ ಅಂಚನೆ V4 T ವಿಡ್ಲ ಕಾರ್ಯಕ್ರಮ ನಿರೂಪಕೆ ಆದ ತನ್ನ ಬೇಲೆ ಮಲ್ತೊಂದು ಪುನಂಚಿನ ರೆಮೆಂಡ್ ಡಿಕೋನ ತಾಕೋಡೆ 10 ಪುಸ್ತಕನ ಬೂಕುನು ಬಿಡುಗಡೆ ಮಲ್ದೇರು. ಇತ್ತೆ 11ನೇ ಪುಸ್ತಕ ಆಭರಣಗಳು ಪನ್ಪಿನ ಈ ಪುಸ್ತಕ ಎಲ್ಲೆದ ದಿನಟ್ಟು ಬ್ಯಾಂಗ್ಳೂರ್ದ ಊರುಡು ಕನ್ನಡ ಸಾಹಿತ್ಯ ಪರಿಷತ್ತದ ರಾಜ್ಯಾಧ್ಯಕ್ಷರಾಂಚಿನ ನಾಡೋಜ ಮಹೇಶ್ ಜೋಶಿ ಬಿಡುಗಡೆ ಮಲ್ಪರೆ ಉಲ್ಲೇರು. ಬಾರಿ ಕುಶಿತ ವಿಚಾರ ಪಂದ್ರೆ ಪೆರ್ಮೆ ಆಪುಂಡು. ಅಂಚನೆ ಕೊಂಕಣಿ, ಕನ್ನಡ, ತುಳು, ಇಂಗ್ಲೀಷ್ ಭಾಷೆಡು ಸುಮಾರು 37 ವರ್ಷದಿಂಚಿ ಸಾಹಿತ್ಯ ಬುಲೆಚ್ಚಿನ ಮಲ್ತೊಂದು ಪುನಂಚಿನ ರೆಮೆಂಡ್ ಡಿಕೊನ್ನ ಮೇರು ಪಿಂಗಾರ ಪತ್ರಿಕೆದ ಸಂಪಾದಕಿಯರ್ಲ ಅಂದು ಅವೇನು ಕರಿನ 17 ವರ್ಷದಿಂಚಿ ನಿರಂತರವಾದ ಲೋಕಾರ್ಪಣೆ ಮಲ್ತೊಂದುಲ್ಲೇರು. ಅಂಚನೆ ಪಿಂಗಾರ .com ಪನ್ಪಿನ ವೆಬ್ಸೈಟ್ನೆಲ್ಲ ಮಲ್ತೊಂದು ಸಾಹಿತ್ಯ, ಸಾಮಾಜಿಕ, ಶೈಕ್ಷಣಿಕ ಬೇತೆ ಬೇತೆ ಮರ್ಗಿಲ್ಡ್ ಕೆಲಸ ಮಲ್ತೊಂದು ಪುನಕಲೇನ ಮೆನ್ಕಾ ಒಂದುಲ್ಲೇರು. ಎಂಗೆಲ್ಲ ಕರಾವಳಿ ಈ ಭಾಗಡು ಬೆನ್ನಿ ತುಂಡಾನಿಕ್ಲೆ ಗೊತ್ತಾಪುಂಡು. ಬೆನ್ನಿಗ್ಲ ನಮ್ಮ ಭಾಷೆಗ್ಲ ಎಂಕಲು ಭಾರಿ ಸಾಮ್ಯ ಉಂಡು. ಗುಜರಾತ್ ಅಂಚಿತ್ನ ಮಲ್ಲ ಊರುಡು ಬೆನ್ನಿ ತುಂಡ ಅಲ್ಪ ಮಲ್ಲ ಮೆಷಿನ್ಡ್ ಒರಿ ಮಿತ್ತಿರ್ದು ಕುಲ್ಲೊಂದು ಐಟ್ ಬೆನ್ನಿ ಮಲ್ಪೆ ಎಕರೆ ಗಟ್ಲೆಡು 100 ಎಕರೆ 500 ಎಕರೆ ಎಡ ಉಪ್ಪುಂಡು. ಎಂಕಲೆಡ ಈತ ಮಲ್ಲ ತುಂಡು ಇಪ್ಪುನೆ ಐಟೆ ಎಂಕಲು ಎರ್ಲ ಬೋರ್ಲು ಅಥವಾ ಕೆಲವು ಸರ್ತಿ ತಿಕ್ಕಿನ ಒಯ್ಟ ಒಂಜಿ ಟಿಲ್ಲರ್ಸ್ ಮಾತ್ರ ಐಟು ಬೋಪಿನಿ ಆತೆ ಮಲ್ಲ ಐಡ್ದು ಮಲ್ಲ ಪೋರೆ ಬಂಗ ಉಂಟು. ಎಂಕಲ್ನ ಸಾಹಿತ್ಯದ ಚಟುವಟಿಕೆಗಳ ಕರಾವಳಿಡು ಬೊಕ್ಕ ಅಂಚಿ ಅಂಚನೆ ಆವೊಂದುಂಡು. ಈ ಎಲ್ಲೆಲ್ಲ ಪೊಲಿಪು ಎಲ್ಲೆಲ್ಲ ಕಾರ್ಯಕ್ರಮ ಐಟ್ ಎಲ್ಲೆಲ್ಲ ಸಾಧನೆ ಎಲ್ಲೆಲ್ಲ ವಾದ ಒಂಜೊಂಜಿ ಕಾರ್ಯಕ್ರಮ ಮಲ್ತೊಂದು ಇಲ್ಲಡಿ ಇಲ್ಲಡಿ ಒಂಜಿ ತುಳು ಕಲ್ಪೋಡು ಅಥವಾ ಬೇತೆ ಓಲ ಭಾಷೆದ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಅವೇನು ಜನಕಲ ಮನಸ್ಸದ ಕೈತಲ್ ಕನೋಡು ಪಂಪನ ಈ ಆಲೋಚನೆ ನಮ್ಮ ಬೆನ್ನಿದ ಎಲ್ಲೆಲ್ಲ ಕಂಡೋಲೆಡು ಬೆನ್ನಿ ಮಲ್ತದು ಅರಿಯ ಅಥವಾ ಓವ ಒಂಜಿ ಒಂಜಿ ಒಣಸಕ್ಕೆ ಬೋಡಾಪಿನ ಮಲ್ತದು ಉಣಪಿನಕ್ಕ ಅವಲ್ಲ ಎಂಕ್ಲ ಮುಲ್ಪ ಬೊಡೈನಾಥ ಅರಿ ಎಂಕ್ಲೆಗೆ ಆಪುಂಡು ಎಲ್ಲೆಲ್ಲ ಕಂಡೋಲ ಇಪ್ಪು ಅಂಡ ಅವಳು ಮಲ್ಲ ಮಲ್ಲ ಕಂಡೋಲು ಅಂಚಿತ್ನ ಸಾಧನೆ ಹಿಡ್ದಲ ನಮ್ಮ ಆಪಿಲೆಕ್ಕ ಎಲ್ಲೆಲ್ಲ ಜಾಗೋಡು ಏತಾಪುಂಡು ಆತ ಇದೇ ನಮ್ಮ ಮಾತೆರ್ಲ ಮಿತ್ತು ಕುಲ್ತನಕ್ಲು ಎಣ್ಣುಂಡು. ಅಯ್ಯೋ ಎದುರು ಪೂರ ಕುರ್ಸಿಲು ಖಾಲಿಲ್ಲ ಒರಿ ಇತ್ತುಂಡಲ್ಲ ಎಂಕಲು ಒರಿಯಾಗ ಎಂಕಲ್ನ ದಾದ ಪಾತೆರಡು ದಾದ ವಿಷಯ ಉಂಡು ಅವಾಗ ಎತ್ತಂಡಲ್ಲ ಆ ಜನ 100 ಜನತ್ತ ಲೆಕ್ಕ ಕೂಡ ಒಂಜಿ ಕೋಡಿಡು ಅವೇನು ಪಣೊಂದಿತ್ತುಂಡ ಒಂಜಿ ತುಳುತ್ತ ಅಥವಾ ಒಂಜಿ ಭಾಷೆದ ಸಾಧನೆ ಮಲ್ಪರ ಸಾಧ್ಯ ಉಂಡು. ಏರ್ಲ ಎಲ್ಲ ಕಾರ್ಯಕ್ರಮ ಎಲ್ಲ ಎಂಕಲ್ನ ಸಾಧನೆ ಪಣದು ಒಂಜಿ ತರಬೆಚ್ಚ ಮಲ್ಪುನು ಅಂಚಿದ್ದಾಲಜ್ಜಿ ಅಂಚ ಚುಟುಕು ಸಾಹಿತ್ಯ ಪರಿಷದಾರೆ ಗೊತ್ತುಂಡು. ಎಲ್ಲೆಲ್ಲ ಕಾರ್ಯಕ್ರಮ ಎಂಕಲು 25 ಜನಕ್ಕೆ ಕೆಲವರ್ತಿ ಲೆತ್ತದ ಕವಿಗೋಷ್ಠಿ ಮಲ್ಪುನುಂಡು. 20 ಜನ ಕವಿನಕ್ಲು 5 ಜನ ವೇದಿಕಡು ಯಾವುಂಡು ಅವೊಂಜಿ ಸಾಧನೆ. ನಮ್ಮ ಕಾರ್ಯಕ್ರಮ ಮಲ್ಪನಾಗ ಅಂಚಿತ್ನ ಆಲೋಚನೆ ಕಾರ್ಯಕ್ರಮ ಎಲ್ಲ ಕಾರ್ಯಕ್ರಮ ಉಂಟು ಭಾರಿ ಬೇಜಾರುಡು ಅಯ್ಯೋ ಜನ ಇಚ್ಚಿ ಪಂಡದು ಮಲ್ಪಂದ ಕುಲುನು ಬಿಡ್ಚಿ ನಮ್ಮ ಕಾರ್ಯಕ್ರಮದ ಸಾಧನೆ ಮಲ್ಪುಗ ಐಕ್ ಉದಾಹರಣೆ ಈ ಕವಿಕುಲು. ಎಂಕಲ್ನ ಸಂಸ್ಕೃತಿಡು ಮಸ್ತ್ ಆಚಾರ ವಿಚಾರಗಳುಂಡು. ಎಂಕಲ್ನ ಎಂಕಲ್ನ ಸಂಸ್ಕೃತಿಡು ಮಸ್ತ್ ಆಚಾರ ವಿಚಾರಗಳುಂಡು. ಹೂವ ವಿಚಾರ ಒಂಜಿ ವಿಚಾರಕ್ಕೋಸ್ಕರ ಅವೇನು ಬುಡ್ದು ಪೋವಡೆ ಪಣ್ಪುನ ಒಂಜಿ ಇಂಡೈರೆಕ್ಟ್ ಆದ ಒಂಜಿ ವಿಚಾರನು ಭಾರಿ ಪೊರ್ಲುಡು ಪಂತೇರು. ಪೊಸತ್ತು ತೋಡುನಾಗ ಪರತ್ಲ ಇಪ್ಪಡು ಪಂಡು ನನೊಂಜಿ ವಿಚಾರಲ ಮಲ್ಪೊಲಿ ಭಾರಿ ಪೊರ್ಲಾತಂಡು ಯಶೋಧರ್ರೆ. ರಶ್ಮಿ ಸನಿಲ್ ಒಂಜಿ ಕಾರ್ಯಕ್ರಮ ನಿರ್ವಾಹಕಿ ಆದ ಕನ್ನಡಡು ಬೊಕ್ಕ ತುಳುತ ಕಡೆ ಕರಿಸಾರಿ ತುಳುತ ಕಾರ್ಯಕ್ರಮ ನಿರ್ವಹಣೆಲ್ಲ ಮಲ್ದಿತ್ತೇರೆ. ಒಂಜಿ ತುಳುನಾಡದ ಬೇತೆ ಬೇತೆ ಮರ್ಗಿಲ್ ಬೇತೆ ಬೇತೆ ಮರ್ಗಿಲನ್ನು ಎಂಕಲ ಎದುರು ಕಣ್ಣು ಕಟ್ಟಿ ಲೆಕ್ಕ ಒಂಜಿ ಕನ್ನಡಿ ತೋಜಾಯಿ ಲೆಕ್ಕ ಪಣ್ತೇರೆ. ಭಾರಿ ಪೊರ್ಲುದ ಕವಿತೆ. ನವೀನ್ ಕುಲಾಲ್ನ ಭಾಷೆ ಬೊಕ್ಕ ಆರ್ನ ಉಚ್ಚಾರ ಎಂಕಲ ಉಚ್ಚಾರ ಅಂಡಲ ತಪ್ಪುಂಡು ಅಂತೆ ಅಂಡ್ ಆರ್ನ ಉಚ್ಚಾರ ಭಾರಿ ಸ್ಪಷ್ಟ ಬೊಕ್ಕ ಆ ಆ ಶಬ್ದಲ್ನ ಅಕ್ಷರದ ಕೊಡಿ ಮುಟ್ಟ ಅದರ ಉಚ್ಚಾರ ಪೋಪುಂಡು ಭಾರಿ ಪೊರ್ಲುದ. ತುಳುಟೊಂಜಿ ಒಂಜಿ ಅರೆಗೊಂಜಿ ಫ್ಯೂಚರ್ ಉಂಡು ಎಡ್ಡೆ ಒಂಜಿ ಅರೆಗೆ ಫ್ಯೂಚರ್ ಉಂಡು ಪನೊಲಿ ಎಡ್ಡೆ ಕವಿತೆ. ಬೊಕ್ಕ ಆರ್ನ ಪಣ್ಪುನ ರೀತಿ ಭಾರಿ ಒಂಜಿ ಎಂಕಲ ಎಂಕಲ ಉಲಾಯಿ ಮುಟ್ಟ ಜಾತದ ಪೋಪುಂಡು ಭಾರಿ ಎಡ್ಡೆ ಕವಿತೆ ಪಣ್ತೇರೆ. ಬಾಲೆಕೆದಾಗೆ ಪಾರು ಬಲೆಗೆ ಅಂದು ಅಜ್ಜರ್ನ ಅಜ್ಜರಿಗೆ ಒಂಜಿ ಎಂಕಲೊಂಜಿ ಜಗಲಿಡಿ ಕುಲ್ಲುದು ಅಜ್ಜರ್ಗೆ ಎಂಚ ಲೆಪ್ಪೊಲಿ ಪಣ್ಪುನ ಒಂಜಿ ಅಜ್ಜರ್ನ ಕನ ಎಂಚ ಉಂಡೊಂದು ಭಾರಿ ಪೊರ್ಲುಡು ಪಂತೇರು. ಈ ವರ್ಮ ಜನತ ಕವಿತೆ ಪಂಡಿ ಬಕ್ಕ ಯಾನ್ ಸುರುಕೆ ಪಂಡಿ ಲೆಕ್ಕ ಎಲ್ಲೆಲ್ಲ ಈ ಸಾಹಿತ್ಯದ ಚಟುವಟಿಕೆ ಮಲ್ತದೆ. ಎಲ್ಲೆಲ್ಲ ಈ ವಿಚಾರಡು ಸಾಹಿತ್ಯలను ಒಟ್ಟು ಕೂಡ್ಸಾದು ಒಂಜಿ ಒಂಜಿ ಅದೋತ್ತ ಒಂಜಿ ಪತ್ತಿರುವ ಜನನ ಒಟ್ಟು ಕೂಡ್ಸಾದು ಕವಿತೆ ಅವಡು ಸಾಹಿತ್ಯ ಅವಡು ಅಥವಾ ಬೇತೆ ಬೇತೆ ರೀತಿದ ಮಿತ್ತರ್ಮೆದ ಮುಲ್ಪ ಕುಲ್ಲುನ ಒಂಜಿ ಒರೆ ಒರೆಗೆ ತೆರೆಯೋ ಲೆಕ್ಕ ತುಳುತಾವಡು ಕನ್ನಡದಾವಡು ಬೇತೆ ಬೇತೆ ಭಾಷೆಲ್ನ ಒಂಜಿ ಸಂವಾದ ಆಪಿ ಲೆಕ್ಕ ಮಲ್ತಂಡ ನಿಜವಾದ್ಲ ನಿಜವಾದ್ಲ ಓಲ ಭಾಷೆ ಸಿರಿವಂತಿಗದ ಒಂಜಿ ಮಾ ಕೂಟನೆ ಅವು ಪಂಡದು ಪನೊಂದು ಇನಿತ ಈ ಈ ಕಾರ್ಯಕ್ರಮ ಈ ಒಂಜಿ ಲೇಸ್ ಭಾರಿ ಪೊರ್ಲುದ ಒಂಜಿ ಲೇಸ್. ನಮ್ಮ 10 ವರ್ಷ ಒಂಜಿ ಪತ್ರಿಕೆ ಆನಗ ನನಮಲ್ಲತ್ತು 5 ವರ್ಷ ಅಣ್ಣಗ ಬೇತೆ ವಿಚಾರ 10 ವರ್ಷ ಅನಗ ನನಮಲ್ಲತ್ತು ಪಣಪುನಂಚಿತ್ತ ಒಂಜಿ ಭಾವ ಅವರಪ್ಪಡು ಅಪಗ ಜನಕ್ಲೆಗ್ ಐಟ್ ಗುರುತಾಪುಡು ಐತ ಬೇತೆ ತುಳುತ ಒಂಜಿ ಒಂಜಿ ಈ ಈ ಕೂಟನು ಮುಲ್ಪ ಮಲ್ತದು ಮಿತ್ತರ್ ಮೇದ ಒಂಜಿ ಲೇಸ್ ಮಲ್ತದು ನಂಗೆ ಮಾತಿರಲ ಲೆತ್ತದು ಒಂದೇನು ಮಲ್ದನ ರಜನ್ ಕುಮಾರ್ ಮೇರೆಗೆ ತಲೆ ತಗ್ಗಾದು ಅರೆಗೆ ನನಾತ್ they ಆಯುರಾರೋಗ್ಯ ಭಾಗ್ಯ ಕೊರಡು ಈ ಪತ್ರಿಕೆ ನನಾತ್ ಮಲ್ಲ ಮಲ್ಪರೆ ಬೊಕ್ಕ ಜನಕ್ಲೆಗ್ ಎತ್ತವರೆ ನಮ್ಮನ ಮಾತಿರಲ್ಲ ಸಹಕಾರ ಅರೆ ತಿಕ್ಕಡು ಪಂಡ ನಟೊಂದು ಎನ್ನ ಕವಿತೆ ಇಂಚ ಉಂಡು. ಉಡಲ್ ದಿಂಜಿ ಸೊಲ್ಮೆಲು ಉಡಲ್ ದಿಂಜಿ ಸೊಲ್ಮೆಲು ಓ ಎನ್ನ ಮನಸ್ಸೇ ಉಡಲ್ ದಿಂಜಿ ಸೊಲ್ಮೆಲು ಓ ಎನ್ನ ಮನಸ್ಸೇ ಕನ ಕಟ್ಟರೆ ಕೊರಿಯ ಆಸೆ ಓ ದೇವಾ ಅವೆನ್ನ ದೆಸೆ ಓ ದೇವಾ ಕನಕಟ್ಟರೆ ಆಸೆ ಕೊರಿಯತ್ತ ಅವೆನ್ನ ದೆಸೆ ಸುಕೊಟಿಪ್ಪರೆ ಸಿರಿವಂತ್ಯಾಯೆ ಸುಕೊಟಿಪ್ಪರೆ ಕಾಸು ಪಣವು ಮಲ್ತ ಸಿರಿವಂತ್ಯಾಯೆ ಕಾಸು ದೀತು ಜಪ್ಪರೆಯೇ ಕಾಸು ದೀತು ಜಪ್ಪರೆಯೇ ಪೋಡಿಗೆ ಮನಸ್ದುಲಯ್ಯೆ ಆ ಕಾಸು ದೀತು ಜಪ್ಪರೆ ಪೋಡಿಗೆ ಮನಸ್ದುಲಯ್ಯೆ ಸುಕೋತ ನಿದ್ರೆ ಇಜ್ಜಿಯೇ ಸುಕೋತ ನಿದ್ರೆ ಇಜ್ಜಿಯೇ ಉಡಲ ದಿಂಜಿ ಸೊಲ್ಮೆಲು ಓ ಎಂದ ಮನಸ್ಸೆ ತುಯಿ ಕಟ್ಟದ ರಾಯರೇ ತುಯಿ ಕಟ್ಟದ ರಾಯರೇ ಕಾಸು ನಂಕದಾಯೆ ಒಂಜಿ ರಾಯರೇ ಕನಸುಡು ಕಾಸು ಎಂಕದಾಯೆ ಕನ ತೂಪಿ ಅಪಗದ ಕುಸಿ ಆಸ್ತಿ ಬದುಕಿಡು ಇಲ್ ಮಲ್ಲೈ ಕನ ತೂಪಿ ಅಪಗದ ಕುಸಿ ಆಸ್ತಿ ಬದುಕಿಡ್ದು ಮಲ್ಲೈ ಮಾಂತೆರೆಗ್ಲ ಪುಗರೊಂದು ಮಾಂತೆರೆಗ್ಲ ಪುಗರೊಂದು ಉಡಲ್ ಸುದ್ದ ದೀವೊಂದು ಮಾತೆರೆಗ್ಲ ಪುಗರೊಂದು ಉಡಲ್ ಸುದ್ದ ದೀವೊಂದು ಬಡ ಪತ್ತಡು ಸುಧರಿತೊಂದು ಬಡ ಪತ್ತಡು ಮಾತೆರೆಗ್ಲ ಸುಧರಿತೊಂಡು ಉಪ್ಪಲಿ ತೆಲ್ತದು ನಲ್ತೊಂದು ಬಡ ಪತ್ತಡು ಮಾತೆರೆಗ್ಲ ಸುಧರಿತೊಂದು ಉಪ್ಪಲಿ ತೆಲ್ತು ನಲ್ತೊಂದು ಕೊರಿನಾವು ಕೊರಿನಾವು ಸುಗಿಪ್ಪು ನಮಕ್ ಕೊರಿನಾವು ಸುಗಿಪ್ಪು ನಮಕ್ ಮಗತು ತೂದು ಎಡ್ಡೆಪ್ಪು ಸೋಕು ಮಗತು ತುಂಡಾವೆನ ಎಡ್ಡೆಪ್ಪು ಸೋಕು ದೆಂಗಾದ ದೀನವು ಬೊಕ್ಕೋಗು ದೆಂಗಾದ ಮಣಿ ದೀನವು ಬೊಕ್ಕೋಗು ಉದಾಲ್ ತಿಂದೇ ಉದಾಲ್ ತಿಂದೇ ಪೋವು ಮಣ್ಣದು ದೆಂಗಾದ ದೀನ ಬೊಕ್ಕೋಗು ಉದಾಲ್ ತಿಂದೇ ಪೋವು ಮಣ್ಣದು. ನಮಸ್ಕಾರ. ಈ ಲೇಸಡು ನಮ್ಮ ಮಾತರ್ನ ಮುಲ್ಪ ಸೇರಿದನಕ್ಲೆಗ್ ಕುಡವರ ನಮಸ್ಕಾರ ಮಲ್ತದ್ದು. ಈ ಲೇಸಡು ಇತ್ರ ಮಾತರಗ್ಲ ನಿಕ್ಲೆಗ್ ನನಲ ಇಂಚಿತ್ನ ಅವಕಾಶ ತಿಕ್ಕಡು ಕವಿತೆ ತುಳುತ್ತ ಬೊಳಿಚಿಲ್ ಮಲ್ಪರೆ ನನಲಾತ್ ಅವಕಾಶ ತಿಕ್ಕಡು ಪಂಡದು ಪಂಡದು ಎನ್ನ ಪಾತ್ರ ಮುಗಿಪೆ. ಈ ಒಂಜಿ ದೇವರನ ಸುಗಿಪ್ಪುನ ಮಲ್ಪರೆ ಉಲ್ಲೇರು ಸುಪ್ರೀತಾ ಆರ್ ಕೆ ಮೇರು. ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗಿವನ್ಯಾರಮ್ಮ ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗಿವನ್ಯಾರಮ್ಮ ಕಮ್ಮಗೊಲನ ವೈರಿ ಸುತನಾದ ಸುಂಡಿಲ ಹೆಮ್ಮೆಯ ಗಣನಾಥನೇ ಕಣಮ್ಮ ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗಿವನ್ಯಾರಮ್ಮ. ಈ ಒಂಜಿ ಸಭಾಲೇಸದ ಗುರ್ಖಾರ್ಮೇನ್ ವಹಿಸೊಂದ್ರೆ ವಹಿಸೊಂದೇರು ಸುರತ್ಕಲ್ ಗೋವಿಂದಾಸ್ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಮೇರೆಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಖಾರ್ಲಾಯಂಚಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆದ ರಜನ್ ಕುಮಾರ್ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇನೊಂದುಲ್ಲೆ. ಇಂಚಿನ ಒಂಜಿ ಮಲ್ಲ ಸಂಘಟನೆ ಮಲ್ತದ ಪ್ರತಿ ವರ್ಷಲ ಇನ್ನೇನು ನಿರಂತರ ಅದು ಅವೇನು ಮಲ್ತೊಂದು ಬರೊಂದುಲ್ಲೇರು ಅರ್ನ ಒಂಜಿ ಸಾಹಸನೆ ದಾಯಪಂಡ ಇಂಚಿನ ಒಂಜಿ ಪತ್ರಿಕೆನ ನಡಬೋಡಾರೆ ಐಡ್ದು ಬೊಕ್ಕ ಇಂಚಿನ ಒಂದು ಇಂಚಿನ ಒಂಜಿ ಈ ಕೋವಿಡ್ ಬತ್ತಿನ ಸಮಯಡ್ಲ ಆರು ಬುಡಂದೆ ಅವೇನೆ ನಿರಂತರ ಅದು ಮಾತೆರ್ನ ಸೇರ ದಾಯಪಂಡ ಅವು ಒಂಜಿ ಸಾಧನೆ ಅಂಚಾರು ಮಲ್ತಿಟ್ಟಾತ ನಮ್ಮ ಪೂರ ಸೇರಾಂಡ್ ಇಜ್ಜಂಡ ಯಶೋಧರ ಎಂಕ್ಲು ಪಾತೆರದ ಇರುವ ವರ್ಷ ಅಂಡ ನನಗೆ ಗೊತ್ತಿಜ್ಜಿ ಅಂಡ ಇಂಚಿನ ಬಾರಿ ಈ ಕವಿಗೋಷ್ಠಿ ಈ ಸಾಹಿತ್ಯಗೋಷ್ಠಿ ಬರೆಯರ ಅವೇ ಕಾರಣ ಅಂಚಾದು ಯಾನ್ ದಾಯಪಂಡೊಂದುಲ್ಲೆ ಪಂಡ ಇಂಚಿನ ಪೂರ ಆವಡಂದು ಪಂಡ ವೇದಿಕೆ ಬೋಡು ಅಂಚಿನ ವೇದಿಕೆಯನ್ನು ನಮ್ಮ ರಜನ್ ಸರ್ ಪ್ರತಿ ವರ್ಷಲ ಮಲ್ತೊಂದುಲ್ಲೇರು ಆರು ಆರು ನಿಜವಾದ ಪತ್ರಿಕಾ ರಂಗೋಡ ಆವಡು ಪ್ರತಿಯೊಂಜಿ ರಂಗೋಡ ದಾಯಪಂಡ ಕೆಲವು ಅಕಲೆನ ಒಂಜಿ ವಿಶ್ವ ದಾಯಪಂಡ ಫ್ಯಾಮಿಲಿಡ್ ಅಕಲೆನ ಫ್ಯಾಮಿಲಿಡ್ ಆ ಒಂಜಿ ಕವಿತ ಒಂಜಿ ಉಂಡು ದಾಯಪಂಡ ಅಮ್ಮೇರ್ನ ನೆಡ್ದು ಅರೆಗ್ ಬೈದುಂಡು ಅವು ಎಂಗುಲು ಸುಮಾರು ನೆಟ್ ಅವನ್ ತೂಯರಾಪಡು ಅಂಚಾದು ಆರು ಪತ್ರಿಕಾ ರಂಗೋಡು ಬೊಕ್ಕ ಅರ್ನ ದಾನೆ ಉದ್ದೇಶ ಉಂಡು ಅವು ನನಲ ಪ್ರಗತಿಯಾದ ಆರು ರಾಜ್ಯ ಮಟ್ಟದ ಪತ್ರಿಕೆ ಅದು ಬೆಳಗಡು ಪಣದು ಮಾತೆರ್ಲ ಒಂಜಿ ಶುಭ ಹಾರೈಸೆ ಮಲ್ತೊಂದು ಈ ಕಾರ್ಯಕ್ರಮ ನಲ್ಲ ಮಾತೆರ್ಲ ಯಶಸ್ವಿ ಆವಡು ಆ ಈ ಒಂಜಿ ಕಾರ್ಯಕ್ರಮ ಮಾಡೋದು ನನಲ ಆ ಪತ್ರಿಕಾ ರಂಗ ಆವಡು ಐಡ್ದು ಅರ್ನ ಸಾಧನೆ ಮತ್ತೆ ಒಂಜಿಲ ಪೂರೆರೆಗ್ಲ ಪರಿಚಯ ಆದ ಆರು ಅತ್ಯುನ್ನತ ನಂಚಿನ ಒಂಜಿ ಪತ್ರಿಕಾ ರಂಗಡು ಆವಡು ಪ್ರತಿಯೊಂಜಿ ವಿಷಯಡ್ಲ ಆರ್ನ ಜೀವನ ಹೆಚ್ಚು ಬೆಳಗ ಆವರ ಪಣದು ಪಾತೆರ್ದು ಎನ್ನ ರಡ್ಡು ಪಾತೆರ ಮುಗಿಪ. ಸಾಧಿಸುವ ಛಲವೊಂದಿದ್ದರೆ ಸಾಧನೆಗೆ ಯಾವುದೇ ಅಡಿಯಾಗದು ಎಂಬ ಮಾತು ಅಕ್ಷರ ಸಹ ಅನ್ವಯಿಸುವ ಯುವ ಪ್ರತಿಭೆಯೇ ನಮ್ಮ ತುಳುನಾಡ ಕರಾವಳಿಯ ಹುಡುಗ ಸಂದೇಶ್ ನೀರುಮಾರ್ಗ. ಕಲರ್ಸ್ ಕನ್ನಡ ವಾಹಿನಿಯ ಎದೆ ತುಂಬಿ ಹಾಡುವೆನು ಎಂಬ ರಿಯಾಲಿಟಿ ಶೋ ಕಾರ್ಯಕ್ರಮದ ಟಾಪ್ ಕಂಟೆಸ್ಟ್ಗಳಲ್ಲಿ ಓರ್ವನಾಗಿ ತನ್ನದೇ ಶೈಲಿಯಲ್ಲಿ ಹಾಡಿ ತನ್ನ ಸುಮಧುರ ಕಂಠ ಸಿರಿಯ ಮೂಲಕ ಕರ್ನಾಟಕ ಸಂಗೀತ ಪ್ರಿಯರ ಮನಗೆದ್ದಿದ್ದಾರೆ. 6 ವರ್ಷದ ಬಾಲಕನಿದ್ದಾಗಲೇ ತನ್ನ ತಾಯಿಯೊಂದಿಗೆ ಭಜನೆ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿದ ಸಂದೇಶ್ಗೆ ತನ್ನ ತಾಯಿಯೇ ಮೊದಲ ಗುರು. ಕೊರಿಯರ್ ಹುಡುಗನಾಗಿ, ಝೊಮ್ಯಾಟೊ ಡೆಲಿವರಿ ಬಾಯ್ ಆಗಿ, ಮೀನು ವ್ಯಾಪಾರಿಯಾಗಿ, ರಿಕ್ಷಾ ಡ್ರೈವರ್ ಆಗಿ, ಹೀಗೆ ಅನೇಕ ಕಷ್ಟದ ಕೆಲಸಗಳನ್ನು ಮಾಡುವುದರ ಜೊತೆಗೆ ತನ್ನಷ್ಟಕ್ಕೆ ತಾನೇ ಹಾಡು ಹಾಡಿಕೊಂಡು ತನಗೆ ತಾನೇ ಗುರುವಾಗಿ ಮೆಲೋಡಿಯಸ್ ಕುಡ್ಲ ಎಂಬ ಸಂಗೀತ ಟೀಮ್ ಕಟ್ಟಿಕೊಂಡು ವಿವಿಧ ಕಾರ್ಯಕ್ರಮಗಳಲ್ಲಿ ಹಾಡಿಕೊಂಡು ಸಂಗೀತ ಕ್ಷೇತ್ರಕ್ಕೆ ಒಳ್ಳೆಯ ಹೆಸರನ್ನು ತಂದುಕೊಟ್ಟು ಸಂದೇಶ್ ನೀರುಮಾರ್ಗರನ್ನು ಈಗ ಇಡೀ ರಾಜ್ಯವೇ ಗುರುತಿಸುವಂತಾಗಿದೆ. ಸಂದೇಶ್ ಅವರ ಈ ಸಾಧನೆಯ ಹಿಂದೆ ಪತ್ನಿ ಮನಿಷಾರವರ ಪ್ರೋತ್ಸಾಹ, ಸಲಹೆ ಕೂಡ ಅಭಿನಂದನೀಯ. ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ 10ನೇ ವರ್ಷದ ಸಂಭ್ರಮಾಚರಣೆಯ ಸಂಭ್ರಮದಲ್ಲಿ ಸಂಗೀತ ಕ್ಷೇತ್ರದಲ್ಲಿ ಸಾಧನೆಗೈದ ಯುವ ಪ್ರತಿಭೆ ಸಂದೇಶ್ ನೀರುಮಾರ್ಗ ಇವರಿಗೆ ಗಾನ ಕೇಸರಿ ಪ್ರಶಸ್ತಿ 2021 ನೀಡಿ ಪ್ರೀತಿಪೂರ್ವಕವಾಗಿ ಗೌರವಿಸಿ ಸನ್ಮಾನಿಸಲು ಸಂತೋಷ ಪಡುತ್ತಿದ್ದೇವೆ. ವೇದಿಕೆಡುಪುನ ಮಾತಾ ಗಣ್ಯರ ಸೇರೊಂದು ಈ ಒಂಜಿ ಸಾಧಕಗ ಗಾನ ಕೇಸರಿ 2021 ಪ್ರಶಸ್ತಿನ ಮನದಿಗೆ ಮಲ್ಪಡು ಅರ್ನ ಸಂದೇಶ್ ನೀರ್ಮಾರ್ಗ ಅರ್ನ ಶ್ರೀಮತಿ ದಯಮಲ್ತದ ವೇದಿಕೆ ಬರಡು ಬಂದು ಕೇನೊಂದುಲೆ ಈ ಸಂದರ್ಭಡು ಈರು ನಮ್ಮೊಟ್ಟಿಗೂ ಒಪ್ಪಡು ಪ್ರೇರಣಾ ಶಕ್ತಿಯಾದ ಉಪ್ಪುನಂಚಿನ ಸಂದೇಶ್ ನೀರ್ಮಾರ್ಗಕ್ಕೆ ಪ್ರೇರಣಾ ಶಕ್ತಿಯಾದ ಉಪ್ಪುನ ಅರ್ನ ಶ್ರೀಮತಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪಾಲ್ದೆ ತೊಂದೇರು ಅರ್ಲ ಈ ಸನ್ಮಾನಡು ಪಾಲ್ದೆ ತೊಂಡು ಬಂದು ಕೇನೊಂದುಲ್ಲೆ. ಸನ್ಮಾನ ಸ್ವೀಕಾರ ಮಲ್ತಿಬಕ್ಕ ನಿಕಲ ನಿರೀಕ್ಷೆದ ಸಂದೇಶ್ ನೀರ್ಮಾರ್ಗ ಒಂಜಿ ಪದಲ ಪಂದ್ರೆ ಒಲ್ಲೇರು ಮಾತೆರ್ನಲ ನಿರೀಕ್ಷೆಲ ಉಂಡು ಆರೊಂಜಿ ಪದ ಪನೋಡು ಪಂದು ಗುರುತಿಸಾದ ವೇದಿಕೆಯಲ್ಲಿ ಮತ್ತು ಒಂಜಿ ಮಾನಾದಿಗೆ ಮನ್ಪುನಂಚಿನ ಒಂಜಿ ಮಲ್ಲ ಬೇಲೆ ಅವು ಇನಿ ಮೂಲ ಆತಂಡು ಐತ ಒಟ್ಟುಗೂ ಕೂಡ ಇಂಕ ಗಾನ ಕೇಸರಿ ಪನ್ಪುನ ಬಿರುದುನ್ಲ ಕೊಡ್ತೀರಿ. ನಿಕ್ಲೆಗೆ ಹೇತು ಧನ್ಯವಾದ ಬಂಡಲ ಅವು ಕಮ್ಮಿ ಅಂಚ ತುಪ್ಪುನಗ ಇಡಮುಟ್ಟ ಎಂಕಿ ಇಂಚ ಸಪೋರ್ಟ್ ಮಂತೊಂದಿತ್ತಾರೆ ದಯಪಂಡ ಎದೆ ತುಂಬಿ ಹಾಡು ಏನು ಪನ್ಪಿನ ಶೋ ಇತ್ತೆ ಮುಗಿದಂಡು ಆಂಡಲ ನಿಕನ ಮೋಕೆ ಪ್ರೋತ್ಸಾಹವು ಉಂತೆರ ಬಲ್ಲಿ ದಯಪಂಡ ಸಂಗೀತದ ಮುಖಾಂತರ ನಮ್ಮರ್ದು ಇಂಚಿನ ಮನರಂಜನೆ ಕೊರ್ರೆ ಅಪ್ಪನ ಒಂಜಿ ಕಲಾವಿದೆ ಅದು ಖಂಡಿತವಾದ್ಲ ಅಕೇರಿ ಮುಟ್ಟಲ ಕೊರೊಂದೆಪ್ಪ ನಿಕಲ ಪ್ರೀತಿ ಪ್ರೋತ್ಸಾಹ ಅಕೇರಿ ಮುಟ್ಟಲ ಇಂಚಿನ ಒಪ್ಪಡು ಬಂದು ಮಾತೆರೆಗಿಲ ಕುಡೋರ ಸೊಲ್ಮೇಲೆ ಸಂದಾಯ್ತು ಬಂತು ಅಂಚನೆ ರಜನ್ ಸರ್ ಇರೆಗಿಲ ಮಲ್ಲ ಸೊಲ್ಮೇಲೆ ದಯಪಂಡ ನಾನು 6 ಏಪಡ್ದಿಂಚಿ ಫೋನ್ ಮಂತ್ ಬಂದಿತ್ತೇರು ಒಂಜಿಗಳಿಗೆ ಬರೋಡು ದಯಪಂಡ ನಾನು ಅವು ಇನ್ನಿತ ಬಿರುದು ಫಸ್ಟ್ ಟೈಮ್ ತಿಕ್ಕು ಲೈಫ್ ದಯಪಂಡ ನಾನು ಭಜನಾ ಕ್ಷೇತ್ರ ಇತ್ತೀನಿ ಎಂಕ್ ಪಂಡ ದುಂಬು ಬನೊಂದಿತ್ತೀರಿ ಭಜನದೆ ಭಜನದೆ ಖಾಲಿ ನಾನು ನಿಜವಾದ್ಲ ಭಜನೆಗೆ ಏತ್ ಮಹತ್ವ ಇತ್ತೆ ಮಸ್ತ್ ಜನಕ್ಕೆ ತೆರಿದುಂಡು ಅಂಚ ತುಪ್ಪುನಗ ಒಂಜಿ ಭಜನದೆ ಎಲ್ಲ ಈ ವೇದಿಕೆಗೆ ಬತ್ತದ ಗೀತ ಮಲ್ಲ ಬಿರುದು ದೆತನೋಲಿ ಬನ್ಪಿನೇ ಒಂಜಿ ಆ ದೇವೇರು ಎತ್ತಾದೇರು ಬಂದಾಗ ನಿಜವಲ್ಲ ಮಸ್ತ್ ಖುಷಿ ಆಪುಡು ಇಂಚನೆ ಸಪೋರ್ಟ್ ಬಂದು. ಬತ್ತನಂಚಿತ್ತನ ತಾದಿಡು ಕಲ್ಲಿಯೇ ತುಂಡು ಮುಳ್ಳಿಯೇ ತುಂಡು ಒಂದು ಒಂಜಿ ಮರ್ಗಿಲ್ದಂಡ ಬತ್ತಿನ ಅಂಚಿತ್ತನ ತಾದಿಡು ಪೂಪುರ್ಪ ಬಿರ್ಕದು ಏರುಪುರ ಆದಿರ್ತೇರು ಪಣಪನಂಚಿತ್ತನ ಒಂಜಿ ದಿಟ್ಟಿಂದಂಡ ಬತ್ತಿನಂಚಿತ್ತಿನ ತಾದಿದ ಪಿರವುಡು ಯಾನು ಪಡೆವನ್ನಂಚಿತ್ತನ ಬೇನೆ ಬೆಸರು ಐತೊಟ್ಟಿಗೆ ಐಸಿರ ಒಸರು ಆತ ಮಾತ್ರ ತಂದೆ ಎನ್ನ ಈ ಒಂಜಿ ಬದುಕುದುದ್ದೋಗು ಒಂಜಿ ಸ್ಥಿತಪ್ರಜ್ಞಾದ ಯಾನು ವಾರೀತಿ ಬತ್ತೆ ಪಣಪುನವೇನು ಒರುವರ ಪೀರ ಪಿಜ್ಜಿರ್ ತೂಪನೆ ಐಕ್ ಕಾಡದ ಗುರುಕಾರೆ ಸಿಂಹ ಅಂದ ಪಣಪೇರು ಆ ಕ್ರಮಕ್ಕೂ ಸಿಂಹಾವಲೋಕನ ಕ್ರಮ ಅಂದ ಪಣಪೇರು ಐಕ್ ಕೇಸರಿ ಇಂದಲ ಪುದರುಂಡು ದಾಯಕೆಂಡ ಕಂಟೆಲ್ದ ಸುತ್ತ ಬೋರ್ತಿನಾತು ಕುಜಲಿತ್ತಿನಡ್ದ ಅವರ ಕೇಸರಿ ಇಂದಲ ಪೇರು ಅಂಚಿತ್ತಿನ ಈ ಕರಾವಳಿದ ಕೇಸರಿ ಬರ ವಿಶೇಷವಾದ ತನ್ನ ಬದುಕಡು ಪ್ರತಿಯವರಿಲ್ಲ ಒಂಜಿಗಳಿಗೆ ಪಿರ ತಿರುಗುತ್ತುವೋಡು ಪಂಡ ಕೋಡೆ ಬತ್ತನ ಇತ್ತೆವರೆ ಮುಟ್ಟ ನಡತಿನಂಚಿತ್ತಿನ ಈ ಕರಾವಳಿದ ಪನ್ನಗ ತುಳುನಾಡದ ಅತ್ತಂಡ ಈ ನೆಲತ ಸತ್ಯ ಸಂದೇಶಲು ದಾದುಂಡು ಅವೆನೊಂಜಾತ ಜನಕುಲು ಪಿರ ತಿರ್ಗು ತೂಪುನಲ್ಕ ಎತ್ತವನಂಚಿತ್ತನ ಕೆಲಸ ಕರಿನ 10 ವರ್ಷದಿಂಚ ರಜನ್ ಮೇರು ತನ್ನ ಇಡೀ ಕೂಟದೊಟ್ಟಿಗೆ ಮಲ್ತೊಂಬರಂದುಳ್ಳೇರು. ಅಂಚುತ್ತಿನ ರಜನ್ ಆರು ಭಾರಿ ಮಲ್ಲ ಪಂಡ ಕಡಲು ಎಂದು ಪಣಪೇರ ಕಡಲಿಗೆ ಕುಡಂಜಿ ಪುದರು ಮಲ್ಲ ಭಾಷೆಡು ರತ್ನಾಕರ ಅತೆ ತತ್ತಂಡ ಪನುಡು ಸಂಸ್ಕೃತ ಏನಂತ ಪೀರ ಕಡಲ್ಗೆ ರತ್ನಾಕರ ಅಂದ ಪಣಪೇರು. ಇನ್ನಿತ್ತೆ ಅರಬ್ಬಿ ಸಮುದ್ರ ನನ್ನೊಂಜಿ ಬಕ್ಕೊಂಜಿ ಪುದರ್ ದೀತ ದಾಕೆಂಡ ನಮ್ಮ ದೌರ್ಭಾಗ್ಯವು ನಮ್ಮ ದೌರ್ಬಲ್ಯವು ಪಾಶ್ಚಾತ್ಯರ್ನ ತಂಡ ಬೊಕ್ಕೋರಿನ ಕಾರಡಿನ ಅಕ್ಕುನವೇ ಬೇಲೆ ಆತನ ನಮ್ಮ ಅಕುಲು ಎಂಚಿನ ಪುದರ್ ಕೊಡ್ತೀರ ಅವೇನು ತರಿಟದು ಮೋನುವ ನಮ್ಮ ಮೂಲ ಪುದರ್ ಎಂಚಿನುಂಡು ಅವೇನು ಕಾರ್ದಡಿಕೆ ಬಾಡೋನುವ. ಇನ್ನು ಅರಬ್ಬಿ ಅಕುಲು ಬತ್ತಿನಡ್ದ ಅವರ ಈಗ ಅರಬ್ಬಿ ಸಮುದ್ರ ಐದು ದುಂಬು ಅವು ರತ್ನಾಕರ ಅಂದೇ ಬುದಾರೆ ದಾಯೆ ಅವು ಅಗರ್ಭವಾಯಿನಂಚಿತ್ತನ ರತ್ನ ಶ್ರೀಮಂತಿಗೆತ್ತಿನಂಚಿತ್ತನ ಕಡಲು ಅಂಚಿತ್ತಿನ ರತ್ನಾಕರನ ಒಂಜಿ ಬಲತೊಡಿತ ನೆತ್ತೆರದ ಬಿಂದುವಾದ ಬತ್ತನ ಪುಣ್ಯಾತ್ಮೆ ಎಂಕಲ್ನ ರಜತನ್ನೆ ಪಂಡ ಆರ್ನ ಅಮ್ಮೇರ್ಲ ರತ್ನಾಕರ ಅಂದ ಪುದಾರ ಆರ್ನ ಅಮ್ಮೇರ್ನ ಆರ್ನ ಮೋಕೆದ ಮಗೆ ಅಂಚಿತ್ತಿನ ಅರ್ಲ ಮಲ್ಲ ಸಾಹಿತಿ. ಈ ಸರ್ತಿದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ 2 ವರ್ಷ ದುಂಬುದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವ ಪುರಸ್ಕಾರ ರತ್ನಾಕರಣ್ಣಗೂ ಕೊರಡು ಪಂಡದು ದುಂಬುದ ಸರಕಾರ ನಿಘಂಟು ಮಲ್ತದಿತ್ತಂಡು ದುಂಬುದ ಸರಕಾರದ ಸಮಿತಿ ಎಂಕುಲು ಬನ್ನಗ ಅವು ಉಂಡು ಅವೆನಂತ ವಿಳಂಬಾಂಡು ಆಂಡ ಅವೇನು ರತ್ನಾಕರಣ್ಣಗೆ ಭಾರಿ ಗೌರವಪೂರ್ವಕವಾದ ಅತ್ತಂಡ ಶಶಿರಾಜ್ ಕಾವೂರಾದಿಪ್ಪು ವಕಾಲತ್ತಡು ಆತ ಮಾತ್ರ ತಂದೆ ತುಳು ಸಾಹಿತ್ಯ ಪ್ರಪಂಚೋಡು ತುಳುನಾಡದ ಮೆನ್ಕುಬಳ್ಳಿ ಆದಿಪ್ಪು ನಂಚಿತ್ತಿನ ನಮ್ಮ ಆರನ ಮಗೆ ಶಶಿರಾಜ್ ಕಾವೂರು ಪಂಡ ಸಾಹಿತ್ಯ ಲೋಕದ ಬಾನಂಗಳು ನಿಜವಾಯಿನಂಚಿತ್ತನ ಶಶಿಯಾದ ಮೆನ್ಕುನಾರ್ ನಮ್ಮ ಶಶಿರಾಜನ್ನೇ ಅಂಚಿತ್ತಿನ ಒಂಜಿ ಎಡ್ಡೆ ಕುಟುಂಬ ಇನ್ನಿತ ದಿನ ನಮ್ಮ ಅಕಾಡೆಮಿಗೆ ಬತ್ತೇರು ಬತ್ತದು ಇನ್ನಿತ ಈ ಕಾರ್ಯಕ್ರಮ ಮಲ್ಪೋಡು ಎಂಕಲ್ನ 10 ವರ್ಷದ ಸಂಭ್ರಮಾಚರಣೆ ಮಲ್ಪೇರುಂಡು ಅಧ್ಯಕ್ಷರೇ. ಪ್ರಸ್ತುತ ಕೋವಿಡ್ ಸಂದರ್ಭದ ಅವರ ನಿಯಮಾವಳಿರ್ದವರ ಎಂಕ್ಲಿಗೆ ಭಾರಿ ಕಷ್ಟ ಪನ್ನಗ ಎಂಕಲ್ ಪಂಡ ಈರ್ನ ಅಮ್ಮೇರು ತುಳುನಾಡದ ಅನರ್ಘ್ಯವಾಯಿನಂಚಿತ್ತನ ರತ್ನಾಕರ ಈರ್ನ ಮೆಗ್ಗಿ ಆರ್ಲ ತುಳು ಭಾಷೆಗೆ ಮಲ್ಲ ಕೊಡುಗೆ ಕೊಡ್ತನಾರು. ಅಪಗ ಈರು ತುಳುನಾಡುಡೆ ಒಂಜಿ ವಿಶೇಷವಾಯಿನಂಚಿತ್ತನ ಪತ್ರಿಕೆ ಲೋಕಗೂ ಕೊರ್ನಾರು. ಅಪಗ ಈರೆಗೊಂಜಿ ಅವಕಾಶ ಈರ್ನ ತುಳುವಪ್ಪೆ ಕೊರಯರ ಐಕ್ಯಬಾಡದು ಈರ್ನ 10ನೇ ವರ್ಷದ ಸಂಭ್ರಮಾಚರಣೆ ತುಳು ಅಕಾಡೆಮಿದ ಸಿರಿಚಾವಡಿಡೆ ಆವಡು ಅಂಡ ಈರ್ನ ಅಮ್ಮೇರು ಈರ್ನ ಕುಟುಂಬ ಮಲ್ತಿನಂಚಿತ್ತನ ಆ ಕಜ್ಜೊಗು ಈರ್ನಲ ಒಂಜಿ ಪಜ್ಜೆ ಇಪ್ಪಡು ಇನ್ನಿತ ಮಾತ ಕಾರ್ಯಕ್ರಮ ತುಳು ಸಾಂಸ್ಕೃತಿಕ ಸಂಭ್ರಮ ಆವಡಂದಾರಡ ಪನ್ನಗ ಪಟಕ್ಕ ಒತ್ತೆಂಡು ರಾವು ಅಧ್ಯಕ್ಷರ ಅಂಚೆನೆ ಮಲ್ಪುಗಾನ್ ಅಪಗ ದಾದ ಬೆರಿತಾಂಗ್ ಐತೊಟ್ಟಿಗೆ ಅರೆಗೊಂಜಿ ಮೂಲು ಮಲ್ತುಂಡ ಮೌಲ್ಯದಾದ ಅಂದಲ ತೆರಿಪಾಯೆ ಬಾಕಿ ಕಡೆ ಮಲ್ತುಂಡ ಖಾಲಿ ಕರಾವಳಿ ಕೇಸರಿ ನ್ಯೂಸ್ ಸಂಸ್ಥೆ ಅತ್ತಂಡ ಐತೊಟ್ಟಿಗೆ ಒಂಜಿ ಸಂಸ್ಥೆ ಮಲ್ಲ ನಾವು ಎಲ್ಲಿಯ ಬಣ್ಪನ ಬತ್ತು ಆಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸೇರಿಗೆ ಮಲ್ತಂಡ ತನ್ನಾತಿಗೆ ಕರ್ನಾಟಕ ಸರಕಾರದ ಒಂಜಿ ಕಿರೀಟ ಬತ್ತದ ಕುಲ್ಲುಂಡು. ಅಪಗ ಮೂಲ ಏರು ಕವಿಕುಲ್ನಕುಲು ಕಾವ್ಯವಾಚನ ಮಲ್ತೇರ ಏರು ಮಾನಾದಿಗೆ ಕರಾವಳಿ ಕೇಸರಿ ಪನ್ಪುನ ಪುಗರ್ತೆ ಪಡೆಯರ ಅಕ್ಲೆಗ್ ಸರಕಾರದ ಲಾಂಛನದೊಟ್ಟಿಗೆ ಮಾನಪತ್ರ ತಿಕ್ಕುಂಡು. ಆ ಮೌಲ್ಯ ಒಂಜೆರ್ದು 100 ಪಟ್ಟು ಮಿತ್ತಬೋಂಡು. ಇನಿ ಎನ್ನ ತಂಗಡಿ ಒಂಜಿ ಬಾರಿ ಪೊರ್ಲುದ ಅಜ್ಜನ ಕೋಲುದ ಬಗ್ಗೆ ಒಂಜಿ ಪದ ಬರಿಯರು ತುಲೆ ಅವೇನಾರು ಮೂಲು ವಾಚನೆ ಮಲ್ತೇನೆ ಎನ್ನ ಮಂಡೆಗೆ ರಪಕ್ಕ ಪೋಂಡು ಒಂಜಿ ಎಲ್ಲ ಶಬ್ದ ಬಾಲ ಈ ಪಗ ತಂದಂಡ ಈ ಶಬ್ದದ ಮೌಲ್ಯನೇ 100 ಪಟ್ಟು ಮಿತ್ತಾಪುಂಡು. ಬೊಲ್ದು ತರೆ ಕುಜಲಂದು ಅಡೆಗೆ ಉಂತಾವು ನೆಡ್ತು ಅವು ಗೇನದ ಬೊಳ್ಳಿ ಕುಜಲಂದು ಪಣಪಿನೆಡ್ದು ಗೇಣದ ಬೊಳ್ಳಿಂದ ಈ ಪಂಡಡ ಗೇನದ ಬೊಳ್ಳಿ ಕುಜಲಿಂದ ಬರೆಯಂದಂಡ ಪರಬೇರು ಪಂಡ ಜ್ಞಾನ ಅಂದರ್ಥ, ಬೊಳ್ಳಿ ಕುಜಲ ಪಂಪನವು ಜ್ಞಾನದ ಸಂಕೇತ ಅಂದರ್ಥ. ಆ ಪದೋ ಎನ್ನ ಮಂಡೆಗೆ ಅಪಗನೆ ಬತ್ತಂಡು. ಒಂದೊಂಜಿ ಎಂಕಲ್ನ ತುಳು ಅಕಾಡೆಮಿಡ್ದ ಅತ್ತಂಡ ಇತ್ತೆ ಕರ್ನಾಟಕ ಸರ್ಕಾರ ತೃತೀಯ ಐಚ್ಛಿಕ ಭಾಷೆ ಅದು ತುಳುನು ಮಲ್ತದಂಡು. 6ನೇ ತರಗತಿಯ ಪಠ್ಯ ಶುರು ಆತಂಡು. ಅವೇನು ಜೋಕುಲ್ನ ಪದತ ಕೋಪೆಗು ತಿಕ್ಕೇರೆ ಬಾರಿ ಅನುಕೂಲವಾಯಿನ ಸಾಹಿತ್ಯ ಅಂದೆಂಕ ಅಂದಾಜಾಂಡು. ಜೋಕುಲ್ನ ಪದತ ಕೋಪೆ ಐಕ್ ಬಾರಿ ಅನುಕೂಲವಾಯಿನ ಚಿತ್ತನ ಪದ ಒಂದು ಆಯ್ಕೆ ಐಕ್ ಅವೇನ ಆಯ್ಕೆ ಮಲ್ಪೆರೆ ಸಾಧ್ಯತೆ ದುಮ್ಮದ ದಿನಕ್ಕಲು ಅಕಾಡೆಮಿ ಅವೇನು ಮಲ್ಪುನಂಚಿತ್ತನ ಪ್ರಯತ್ನ ಮಲ್ಪ ಮೂಲಬತ್ತಿನಂಚಿತ್ತನ ಪ್ರತಿ ಕವಿತೆಯನ್ನು ಎಂಕುಲು ಪ್ರಕಟ ಮಲ್ಪುನಂಚಿತ್ತನ ಅತ್ತುಂಡ ಅಕಾಡೆಮಿದ ಮದಿಪುಡು ಅವೇನು ಪಾಡುನಂಚಿತ್ತನ ಕೆಲಸ ಮಲ್ಪ ಇಂಚ ಮೂಲು ಮಲ್ತಿನ ಕಾರ್ಯಕ್ರಮ ಐಕೊಂಜಿ ಮೌಲ್ಯನೇ ಹೆಚ್ಚಾಪು ಒಂಜಿ 10 ಪಟ್ಟು ಐತ ಮೌಲ್ಯ ಹೆಚ್ಚಾಪುಂಡು ಪಣಪುನವೇನ ಪಂಡಿ ಬೆಟ್ಟಿಗೆ ಅರ ಪರಿಪೂರ್ಣವಾದ ಒತ್ತೊಂಡೇರು. ಅಂಚಾದ ಇನ್ನಿತ ಕಾರ್ಯಕ್ರಮ ಅಕಾಡೆಮಿ ಹಿಡಿದು ಏತ ಸಾಧ್ಯತೆ ಇತ್ತಂಡ ಕೊರಂಡಲ ಅವು ದೇವರೇ ಪ್ರಸಾದ. ಒಂಜಿ ಕಟೀಲು ಕ್ಷೇತ್ರ ಇಡ್ಬೋದು ದೇವರಿಗೆ ರಂಗಪೂಜೆ ಕೊರಂಡ ಅಸರಣ್ಣರು ಒಂಜಿ ಪಂಚಗಜ್ಜಾಯ ಕೊರಿ ಎರಡೇ ಅತ್ತಂಡ ಒಂಜಿ ತುಂಡು ಮಲ್ಲಿಗೆದ ಕುಸುಮ ಕೊರಿ ದೇವರನ ಮಹಾಪ್ರಸಾದ ಐಟು ಬಂಡ ಅಕಲ ತಪಸ್ಸದ ಫಲ ಇಪ್ಪುಂಡು. ಅತೆ ಅಂಚನೆ ಮೂಲ ತುಳು ಅಕಾಡೆಮಿದ ಒಂಜಿ ಅವು ಪ್ರಸಾದ ಮೂಲು ಸರ್ಟಿಫಿಕೇಟ್ದ ವ್ಯವಸ್ಥೆ ಆದಿಪ್ಪು, ಉಪಹಾರದ ವ್ಯವಸ್ಥೆ ಆದಿಪ್ಪು, ಹೆಚ್ಚಿನ ಅಕಾಡೆಮಿ ಸಹಕಾರ ಕೊರ್ಪುಂಡ ಅತ್ತುಂಡ ಇಡೀ ನಮಕ್ ಸ್ವರ ಬೊಕ್ಕ ಬೊಳುಪು ಜನರೇಟರ್ ನನ್ನೊಂಜಿ ಬೊಕ್ಕೊಂಜಿ ಉಚಿತವಾದ ಅವು ದಾಯಕೆಂಡ ತುಳು ಅಪ್ಪೆನ ಏರು ಸೇವೆ ಮಲ್ಪೇರು ಅಕಲಿಗೆ ತುಳು ಅಕಾಡೆಮಿ ಅವು ಕೊರಡಾಯಿನವು ತುಳು ಅಕಾಡೆಮಿದ ಧರ್ಮ ಬೊಕ್ಕ ಕರ್ತವ್ಯ ಐಕಬೋಡಾದು ಎಂಗಲ ಆರಂಭದಿಂಚಲ ನಿಘಂಟೆ ಮಲ್ತದ ಏರು ತುಳು ಪರವಾಯಿನಂಚೆತ್ತನ ಕೆಲಸ ಮಲ್ಪೇರು ಈಗ ಪರಿಪೂರ್ಣವಾಯಿನಂಚೆತ್ತನ ಬೆಂಬಲ ಅಕಾಡೆಮಿ ಕೊರ್ಪುಂಡು ಪಣಪಿನ ಪಾತೆರನು ಅರೆಗೆ ಪಂಡಿನಲ್ಕನೆ ಭಾರಿ ಪೊರ್ಲುದೈನಿ ಕಾರ್ಯಕ್ರಮ ಸಂಘಟನೆ ಮಲ್ತೇರು. ತುಳುನಾಡದ ಪ್ರತಿ ಒಂಜಿ ವೈವಿಧ್ಯತೆನ ತುಳುನಾಡದ ಮಾತ ಮೂಲ ತಿರ್ಲುಲೇನು ಜಗತ್ತಿಗೆ ಪರಡುನಂಚೆತ್ತನ ಕೆಲಸ ಇತ್ತನೇಟ ಆತಂಡು. ತುಳುನಾಡು ಪುಟ್ಟಿನಕುಲು ಇನ್ನು ಜಗತ್ತಿಗೆ ಆದರ್ಶರಾದುಳ್ಳೇರು. ಮೂಲು ಅಂಡರ್ ವರ್ಲ್ಡ್ದ ಬತ್ತಿನ ಮಿಸ್ ವರ್ಲ್ಡ್ ವರೆ ಮುಟ್ಟೋಗಲ ನಮ್ಮ ತುಳುನಾಡದ ಅಕಲು ಬಂಡ್ರೆ ನಂಗೆ ಭಾರಿ ಖುಷಿ ಆಪುಂಡು. ಅಂಡರ್ ವರ್ಲ್ಡ್ ಮಲ್ಲ ಜನಕುಲುಲ್ಲೇರು, ಮಿಸ್ ವರ್ಲ್ಡ್ ಇಲ್ಲ ನಮ್ಮ ತುಳುನಾಡದ ಅಕುಲುಲ್ಲೇರು. ಆಂಡ ತುಳುವಪ್ಪೆ ಮಾತ್ರ ನಾನು ಮಿಸ್ ಆತಿರವು ಅವು ತತ್ತು ಬೋತೇರು. ಓಲು ತುಂಡ್ಲ ನಮ್ಮ ಒವೇ ಒಂಜಿ ಬಳಕೆ ಮಲ್ಪುನ ವ್ಯವಸ್ಥೆಡು ಅವು ನಮ್ಮ ನಾಮಫಲಕಲೆಡಾದಿಪ್ಪು ಅಕುಲು ಊರು ಪಿರವುಡುಗುಬೋದು ಅಕುಲು ಸಾಧನೆ ಮಲ್ಪುನೆಟ್ಟಾದಿಪ್ಪು ಸಾಧನೆ ಮಲ್ತದಾನಗ ಎಂಕುಲು ತುಳುನಾಡದಕುಲು ಪಣಪುನಂಚೆತ್ತನ ಪಾತೆರ ಬರ್ಪುನಿ 108 ಒಂಜಿ ಬತ್ತಂಡ 10 ಸಾವಿರ ಬತ್ತಂಡ ಹೆಚ್ಚ. ತುಳೆ ಯಕ್ಷಗಾನ ತುಳುನಾಡದ ಆನಾದಿಗದ ಕಲೆ, ಯಕ್ಷಗಾನ ತುಳುನಾಡದ ಆನಾದಿಗದ ಕಲೆ. ಆಂಡ ಓಲಾನ್ಲ ತುಳುತ ಅವಳು ಓಲಾನ್ಲ ತುಳುನಾಡದ ಬಗಿಟ ಬರ್ಪುನ ಪೊಲಬು ತೂತರ ಇಜ್ಜಿ ಐಕೋಸ್ಕರನೇ ಎಂಕಲ್ನ ಅಕಾಡೆಮಿಡು ಮಾತ ಜೋಕುಲಿರ್ದಿ ಕ್ರಾಂತಿ ಆವಡು ಬಣ್ಣದು ಅಜಿಪ್ಪ ಆಟ ಮಾ ಎಂಕುಲು ತುಳುಟ್ಟೆ ಗೊಬ್ಬದ ತುಳುಟ್ಟೆ ಅಜಿಪ ಆಟ ಮಾತ ಜೋಕುಲೆಗೆ ಮಾತ ಜೋಕುಲೆಗೆಲ್ಲ ತುಳುತ ಪೊಲಬಾಂಡೆ. ತುಳು ಲಿಪಿತ ಬಗ್ಗೆ ಇನಿ ಪಣಪುನೆ ಕನ್ನಡ ಶಿಲಾಶಾಸನ ಉಂಡು ತುಳು ಲಿಪಿಟ್, ಸಂಸ್ಕೃತ ಶಿಲಾಶಾಸನ ಉಂಡು ತುಳು ಲಿಪಿಟ್, ತುಳು ಶಿಲಾಶಾಸನ ಉಂಡು ತುಳು ಲಿಪಿಟ್. ಅಂಡ ತುಳುತ ಬಗ್ಗೆ ನಂಗೆ ಮೌಲ್ಯನೇದ ಅಂತ ನನ್ನ ಚೆತ್ತಿನ ಕೊರ್ಪುನ ಪರಿಸ್ಥಿತಿ ಆತಂಡು. ಯಾನು ಒಂಜಿ ಆಶಯ ಪನ್ಪೆ ನಮ ಈ ಒಂಜಿ ದಿನೊಡ್ದು ಇನಿ ಕರಾವಳಿ ಕೇಸರಿ ಒಂಜಿ ಪತ್ರಿಕೆ ಎಂಚಿನ ಈ ಕೆಲಸ ಮಲ್ತೊಂದುಂಡ ಆ ನ್ಯೂಸ್ ಚಾನಲ್ ಇಡು ನನ್ನ ದುಂಬುಗು ತುಳುತ ಬಗೆಟ್ ಒಂಜಿ ವಿಶೇಷ ಬಾಯಿನಂಚೆತ್ತನ ಸಂದೇಶ ಕೊರ್ಪೇರು. ಈ 10ನೇ ವರ್ಷದ ಸಂಭ್ರಮಾಚರಣೆ 6 ಐಕೆ 100ನೇ ದಿನದ ಸಂಭ್ರಮಾಚರಣೆ ಮಲ್ಪನಂಚೆತ್ತನ ಯೋಗ ಆರು ಪರು ತಾಲದು ಖಾಲಿ ಆ ದುಡಿಬಿಮ್ಮದೊಟ್ಟಿಗೆ ಆರು ದಂಟೆ ಕಟ್ಟೊಂದಿಲ್ಲ ಆರೋಗ್ಯವಂತೆ ಅದು ಅವೇ ನಡಪವನಂಚೆತ್ತನ ಯೋಗ ಭಾಗ್ಯ ನಮ್ಮ ಅರೆಗೆ ಕೊರಡು ದಾಯಕೆಂಡ ಆತು ವರ್ಷ ಅನಿತ ಸಂಭ್ರಮಾಚರಣೆ ಮಲ್ಪಡ ಆತು ಮಾತ್ರ ತಂದು ಸೂರ್ಯಚಂದ್ರ ಆದಿ ಕಾಲವರೆ ಮುಟ್ಟೋಗಲ ಇಂಚಿತ್ತಿನ ಈ ಒಂಜಿ ವಿಶೇಷ ಬಾಯಿನಂಚತ್ತನ ಸಂಸ್ಥೆ ಬೆಳಗಡೆ ಪಣಪನ ಆಶಯ ಪಂಡೊಂದು ಇನಿ ಒಂಜಿ 10 ವರ್ಷ ಯಶಸ್ವಿಯಾದ ಆ ಪತ್ರಿಕೆಯನ್ನು ನಡಪಾದ ಇನಿ ಆಯ್ತಾ ದಶಮಾನೋತ್ಸವ ಅಂಚನೆ ನೆಕ್ ಪ್ರೋತ್ಸಾಹ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ತುಳು ಸಾಹಿತ್ಯ ಅಕಾಡೆಮಿ ದಯಾನಂದ ಕತ್ಲಲ್ ಸರ್ ಒಂಜಿ ಅಧ್ಯಕ್ಷ ಆಯ್ಬೇಕ ಆರ್ನ ನೇತೃತ್ವಡು ಆರ್ನ ತಂಡ ಇನಿ ಪಂಡ ಸಾಧ್ಯಜ್ಜಿ ಆತ ಕೆಲಸ ಮಲ್ತೊಂದುಂಡು ಇನಿ ಆರು ಪಾತ್ಯರಂಗನೆ ನಿಕ್ಲೆ ಮಾತ್ರೆಗ್ಲ ಒಂಜಿ ಗೊತ್ತಾಪುಂಡು ನಂಗೆ ನನ್ನ ಈ ಕಾರ್ಯಕ್ರಮ ಪಾತ್ಯರ ದಾಲ ವಿಷಯ ಇಜ್ಜಿ ಆತ್ ಒಂಜಿ ಆರ್ನ ಒಂಜಿ ನೆಟ್ ಒಂಜಿ ಪಾತ್ಯರೇರು ಅಂಚಿನ ದಯಾನಂದ ಕತ್ತಲ್ ಸರ್ನ ನೇತೃತ್ವಡು ತುಳುತ ಕೆಲಸ ನನಾತ್ಲ ಆವಡು ಇಂಚಿನ ಕಲಾವಿದರಿಗೆ ಪ್ರೋತ್ಸಾಹ ತುಳು ಸಾಹಿತ್ಯ ಅಕಾಡೆಮಿ ಮುಖಾಂತರ ಆವಡು ತುಳುದ ಬೆಳವಣಿಗೆಲ ಅಂಚನೆ ಆವಡು ಬಂದುಲೆ ಈ ಒಂಜಿ ಕಾರ್ಯಕ್ರಮಡು ಯಕ್ಷ ಕೇಸರಿ 2021 ಪ್ರಶಸ್ತಿನ ಶ್ರೀ ಕೃಷ್ಣ ಪ್ರಕಾಶ ಉಳಿತಾಯ ಮೇರೆಗೆ ಕೊರೊಂದುಲ್ಲ ಆಯ್ತಾ ಸನ್ಮಾನ ಪತ್ರನ ವಾಚನ ಮಲ್ಪೋಡು ಬಂದು ಸುಪ್ರೀತಾ ಆರ್ ಕೆ ಮೆರಡ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ದಯಮಲ್ತದ ಶ್ರೀಯುತ ಕೃಷ್ಣ ಪ್ರಕಾಶ ಉಳಿತಾಯ ದಯಮಲ್ತದ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲೆ. ಯಕ್ಷ ಲೋಕದ ದಿಗ್ಗಜ, ಹಲವಾರು ಪ್ರಶಸ್ತಿಗಳ ಸರದಾರ ಕೃಷ್ಣ ಪ್ರಕಾಶ ಉಳಿತಾಯ ಇವರಿಗೆ ಯಕ್ಷ ಕೇಸರಿ ಪ್ರಶಸ್ತಿಯನ್ನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಗೂ ಕರಾವಳಿ ಕೇಸರಿ ನ್ಯೂಸ್ ಈ ಪತ್ರಿಕೆಯ ಜಂಟಿ ಸಂಯೋಜನೆಯಲ್ಲಿ ನಡೆಯುತ್ತಿರುವಂತಹ ತುಳು ಸಾಂಸ್ಕೃತಿಕ ಸಂಭ್ರಮದಲ್ಲಿ ವೈಜ್ಞಾನಿಕ ಯುಗದಲ್ಲಿ ಎಲ್ಲವನ್ನೂ ಮರೆತು ಕೇವಲ ರಾಸಾಯನಿಕ ವಸ್ತುಗಳನ್ನು ಬಳಸಿ ಅತಿ ಶೀಘ್ರದಲ್ಲಿ ಹೆಚ್ಚು ಉತ್ಪಾದನೆ ಮಾಡಬಹುದಾದ ಅನೇಕ ಉತ್ಪನ್ನಗಳು ಮಾರುಕಟ್ಟೆ ಲಭ್ಯವಿದೆ. ತ್ರಿಫಲನ್ನು ಆಯುರ್ವೇದ ಶಬ್ದ ಭಂಡಾರವಾದ ತ್ರಿಫಲದಿಂದ ಆಯ್ಕೆ ಮಾಡಲಾಗಿದೆ. ಇದು ವಾತಪಿತ್ತ ಕಫ ಎಂಬ ತ್ರಿಪದವು ಮನುಷ್ಯನಲ್ಲಿ ಯಾವುದೇ ಒಂದು ಗುಣ ದೋಷವಿದ್ದಲ್ಲಿ ಸಮತೂಗಿಸುವಂತಹ ಔಷಧೀಯ ಗುಣ ಹೊಂದಿರುವ ಉತ್ಪನ್ನವೇ ತ್ರಿಫಲ್. ತ್ರಿಫಲ್ ನಮ್ಮ ಚರ್ಮದ ಪುನಶ್ಚೇತನಗೊಳಿಸಿ ಕಾಂತಿಯುತವಾಗಿಸುತ್ತದೆ. ಹಾಗಾಗಿ ತ್ರಿಫಲ್ನ ಎಲ್ಲ ಹೆಚ್ಚಿನ ಉತ್ಪನ್ನಗಳಲ್ಲಿಯೂ ತ್ರಿಫಲವನ್ನು ಬಳಸಿ ಚರ್ಮಾಮೃತ ಎಂದು ಕರೆಸಬಹುದಾಗಿದೆ. ತ್ರಿಫಲ್ನ ಉತ್ಪನ್ನಗಳ ಬಗ್ಗೆ ಹೇಳುವುದಾದರೆ ಕ್ಲೆನ್ಸರ್, ಸೆರಮ್, ಕ್ರೀಮ್ಗಳಿವೆ. ಕ್ಲೆನ್ಸರ್ ಮುಖವನ್ನು ಸ್ವಚ್ಛಗೊಳಿಸಲು ಉಪಯೋಗಿಸಬಹುದು. ಸೆರಮ್ ಮುಖ ತೊಳೆದ ನಂತರ ಬಳಸುವ ಉತ್ಪನ್ನ. ಆಮೇಲೆ ಮುಲಾಮ್ಗಳಲ್ಲಿ ಪ್ರಾಯಕ್ಕೆ ಅಥವಾ ಚರ್ಮದ ಅಗತ್ಯ ತಕ್ಕಂತೆ ವಿವಿಧ ಬಗೆಯ ಕ್ರೀಮ್ಗಳಿವೆ. ಹಿಂದಿನ ಸಂಸ್ಕೃತಿಯನ್ನು ಪುನಶ್ಚೇತಗೊಳಿಸುವ ಈ ತುಳು ಸಂಸ್ಕೃತಿಯ ಸಂಭ್ರಮವು ಉತ್ತಮ ವೇದಿಕೆ ಎಂದು ಆಲೋಚಿಸಿ ಇದನ್ನು ತಮ್ಮ ಮುಂದೆ ಪ್ರಸ್ತುತಪಡಿಸಿದ್ದೇನೆ. ಈ ವೇದಿಕೆಯನ್ನು ಕಲ್ಪಿಸಿಕೊಟ್ಟ ಸಂಘಟಕರಿಗೆ ಹಾಗೂ ಪ್ರೀತಿಯಿಂದ ಆಲಿಸಿದ ತಮಗೆಲ್ಲರಿಗೂ ಮನದಾಳದ ವಂದನೆಗಳು. ಶಾರದಾ ಸೇವಾ ಸಮಿತಿ ಪನ್ನಗ ಒಂಜಿ ಮಲ್ಲ ಇನ್ಸ್ಟಿಟ್ಯೂಷನ್ ದಾಲತ್ತವು ಎಂಕಲ್ನ ಒಂಜಿ ವಂಶವೃಕ್ಷದ ಪ್ರಕಾರ ಎನ್ನ ಅಮ್ಮೆರ್ನಲ ಅಪ್ಪೆನಲ ನೆನಪುಗೋಸ್ಕರ ಎಂಕಲ್ನ ಸಂಸಾರದ ಉಲಾಯಿಯೇ ಒಂಜಿ ಸ್ಟಾರ್ಟ್ ಮಲ್ತಿನಂಚಿನ ಎನ್ನ ಅಪ್ಪೆನ ಪುದರದ ಶಾರದಾ ಸೇವಾ ಸಮಿತಿ ಒಂದಿತ್ತೆ 19 ವರ್ಷ ಕಳೆದು 16ನೇ ವರ್ಷ ನಡತೊಂದುಂಡು. ಬೊಕ್ಕ ಬ್ಯಾಂಗ್ಳೂರುಡು, ಮೈಸೂರುಡು, ಕುಡ್ಲಾಡು ಎಲ್ಲೆಲ್ಲಿಯ ಜನರ ಸೇವೆಯೇ ಜನಾರ್ದನನ ಸೇವೆ ಪನ್ಪಿನಂಚಿನ ಸೇವೆ ಮಲ್ತೊಂದು ದೇವಸ್ಥಾನಡು ಬೊಕ್ಕ ಮುನ್ಸಿಪಲ್ ಶಾಲೆಡು, ಅನಾಥಾಶ್ರಮಡು, ವೃದ್ಧಾಶ್ರಮಡು ಏತೋ ಕೊಡ್ಡು ಎಲ್ಲೆಲ್ಲಿಯ ಪ್ರೋಗ್ರಾಮ್ ಮಲ್ತದೆ. ಅವಳು ಎಂಕಲ್ನ ಶಕ್ತಿಯಾನುಸಾರ ಅವು ಮೆಟೀರಿಯಲ್ ಆವಡು ಅತ್ತರ ಕ್ಯಾಶ್ ಇಡಾವಡು ಮಾತ ಕೊಡಿಡ್ಲೆ ಅಂಕಲು ಸಹಾಯ ಮಲ್ತೊಂದು ಇತ್ತ 12ನೇ ವರ್ಷೋಡು ಈ ವರ್ಷೋಡ್ದಿಂಚಿ ಇಂಚಿನ ಒಂಜಿ ಸಹಾಯದೊಟ್ಟಿಗೆ ಆ ಧನ ಸಹಾಯಲ ಮಲ್ಪುಗ ಪಂಡದು ನಿಶ್ಚಯ ಮಲ್ತದೆ. ಈ ವರ್ಷ ಈ ತುಳುಕೂಟದ ಈ ವೇದಿಕೆಡು ಪ್ರಥಮಗೂ ಧನ ಸಹಾಯದ ಸ್ಟಾರ್ಟ್ ಮಲ್ತದ. ಸೊ ಆ ಲೆಕ್ಕೊಡು ಇನಿತ ದಿನ ಎಂಕುಲು ರಡ್ಡು ಜನನ ಸೆಲೆಕ್ಟ್ ಮಲ್ತದ. ಐಟ್ ಒಂಜಿನೇದ ಕುಮಾರಿ ಲಿಖಿತ ಮಂಗಳೂರು ಅಲ್ಲಿನ ವಿದ್ಯಾಭ್ಯಾಸಕ್ಕೋಸ್ಕರ ಸಹಾಯ ಮಲ್ಪಡು ಪಂಡದು ಲಿಖಿತ ಸ್ಟೇಜಿಗೆ ಬರೋಡು ಪಂಡು ವಿನಂತಿ. ಸಮಾಜ ಸೇವೆ ದೊಟ್ಟುಗು ಒಂಜಾತ್ ಪೊಲಬುನ್ಲ ಮಲ್ತೇರು ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಇತ್ತೆ ಬಿನ್ನೆರ್ನ ಒರಟುಪ್ಪುನಂಚಿನ S K goldsmith industrial cooperative society ನೆತ್ತ ಗುರ್ಖಾಲ ಎಂಚಿನ ಶ್ರೀ ಪಿ ಉಪೇಂದ್ರ ಆಚಾರ್ಯ ಮೆರ್ನ ಬಿನ್ನೆರ್ನ ರಡ್ಡು ಮದಿಪು. ಪೆರಡೂರು ಪಂಡ ಯಕ್ಷಗಾನ ಇನಿಕ್ ಡೇರೆ ಮೇಳಡು ರಡ್ಡು ಪ್ರಸಿದ್ಧ ಯಕ್ಷಗಾನ ಮೇಳ ಒರಿದನು ಪಂಡ ಒಂಜಿ ಪೆರಡೂರು ಮೇಳ ಬೊಕ್ಕೊಂಜಿ ಸಾಲಿಗ್ರಾಮ ಮೇಳ. ಗಾಯನ ನರ್ತನ ವಾದನ ಸಂಭಾಷಣ ಬೊಕ್ಕ ವೇಷಭೂಷಣ ಪನ್ಪಿನ ಪಂಚ ಯಕ್ಷ ಪಂಚಾಂಗಡ ನಡಪನಂಚಿನ ಈ ಯಕ್ಷಗಾನ ಈ ವೇದಿಕೆಡು ನಡಪಂಡು ಪನ್ಪಿನೇಕ್ ತುಂಬ ಸಂತೋಷ ಆಪುಂಡು. ಕವಿತೆ ಒಂಜಿ ತನ್ನ ಕಾವ್ಯ ಸೌಂದರ್ಯಡು ಬರೀ ನಾಯನೇ ಬೆರಗುಗೊಳಿಸಂಡ ಏತು ಖುಷಿ ಪಡೆವೆನ ಏತು ಸಂತೋಷ ಪಡೆವೆನ ಅಂಚನೆ ಸಂಘಟನೆ ಮಲ್ತಿನ ಕಾರ್ಯಕ್ರಮ ಒಂಜಿ ನಿರೀಕ್ಷಿಡ್ದಲ ಹೆಚ್ಚಿಗೆ ಯಶಸ್ವಿ ಅಂಡ ಆತೇ ಖುಷಿ ಪಡೆವೆಗೆ ಅಂಚಾದ ಇನ್ನಿತ ಕಾರ್ಯಕ್ರಮದ ಯಶಸ್ವಿಗೆ ಅಂಚನೆ ಎಂಕ್ಲೇನು S K goldsmith cooperative society Mangaluru ಈ ಸಂಸ್ಥೆದ ಪ್ರತಿನಿಧಿಯಾದ ಏನನ್ನು ನೆತ್ತಿನೇಕ್ ನಿಕ್ಲಿಗೆ ಸೊಲ್ಮೆನ್ ಸಂದ ಒಂದು ಅಂಚನೆ ಎಂಕಲ್ನ ಸಂಸ್ಥೆದ ಜನಕಿರಾಯನ ಪಾಲ್ಕೆ ಬಾಬುರ ಎಚ್ಚರ ನೆನೆತಂದು ಮಾತೆರೆಗಳ ಶುಭ ಅವಡ್ಪನಂದು ಎನ್ನ ರಡ್ಡು ಪಾತ್ರನ ಮುಗಿಪ್ಪ. ಕೃಷ್ಣ ಶೆಟ್ಟರಿಗೆ ನಮ್ಮ ನನಾತ್ ಬೆರಿಸಾಯ ಅದು ಇಪ್ಪೋಡೊಂದು ಎನ್ನ ವೈಯಕ್ತಿಕವಾಗಿ ಅಂಚಿನ ಒಂಜಿ ಅಭಿಪ್ರಾಯ ಅಂದೆ ನಾನು ಪಣ್ಣೊಂದಿಲ್ಲ. ಈರ್ನ ಆರೋಗ್ಯ ಸುಧಾರ್ಪಡು ನನಲ ಈರೆಡ್ದು ಮಲ್ಲ ಮಲ್ಲ ಬೇಲೆಲ್ಲ ಆವ ಉಲ್ಲ ಬಲಗೈ ಅವು ಶಕ್ತಿ ಕಳಗೊಂಡುಜಿ ನನಾದ್ ಹಿರಿಯಗೆ ಶಕ್ತಿ ಬರ್ಪುಣೊಂದು ಯಾನ್ ಆ ದೇವರ ನಟ್ಟೊಂದಿಲ್ಲ. ಸರಸ್ವತಿ ಹಿರಿಯಗೆ ಪೂರ್ಣವಾದ ಒಲಿದೇರು ಹಿರಿಯಗೆ ಎಡ್ಡೆ ಅವಡೊಂದು ಯಾನ್ ಕೇನೊಂದಿಲ್ಲ. ಅಂಚನೆ ಲಿಖಿತ ಪನ್ಪಿನ ಒಂಜಿ ಪೊಣ್ಣಗೆ ವಿದ್ಯಾಭ್ಯಾಸಗೆ ಇರು ಸಹಾಯ ಮಲ್ದರು ಭಾರಿ ಎಡ್ಡೆ ಬೇಲೆನು ಮಲ್ತೊಂದುಲ್ಲರು. ಬೊಕ್ಕ ಗಣಪತಿನ ದಂತ ಓವು ಮುರಿದೀನಿ ಪನ್ಪಿನ ಹೊಸ ವಿಚಾರ ನೀರು ನಮ್ಮ ತರೆಟ ಮಿತ್ತು ಪಾಡಿದರು. ಖಂಡಿತ ಅದು ಈರು ಸರಿಯಾದ ಉತ್ತರ ಕೊಡ್ತಾರೆ. ಹತ್ತಿರ ವೇತಕ್ಲ ಆಯ್ಕೆ ಉತ್ತರ ಕೊಡ್ತಾರೆ. ಇನ್ನ ಉತ್ತರನೇ ಸರಿ ಇಂದ ಎಂಕ್ಲಿಗೆ ಇನ್ನೊಂದುಂಡು ಹೀರೆಗೆ ನಾನು ಅಭಿನಂದನೆಯನ್ನು ಕೊರೊಂದಿಲ್ಲ. ಹೆಚ್ಚಿ ಪಾತ್ರೆಯನ್ನು ಪೋವೊಂದಿಜ್ಜಿ ರಜನ್ನ ಕನಸುಲು ದಾದ ಉಂಡು ಅವು ನನಸವಾಡು ಸುಮನ ಮೇಡಮ್ ಬೊಕ್ಕ ರಜನ್ ಹೆಡ್ಡೆ ಬೇಲೆ ಮಲ್ತೊಂದಿಲ್ಲೇರು. ರತ್ನಾಕರಾವ್ ಕಾವೂರು ಪನ್ಪಿನ ಒಂಜಿ ಮಾಮಲ್ಲ ಒಂಜಿ ತುಳುತ ಸಾಹಿತಿ ಕನ್ನಡದ ಸಾಹಿತಿ ತೌಳವ ರಾಮಾಯಣನ ಬರೆಯಿನಂಚಿನ ಒಂಜಿ ಶ್ರೇಷ್ಠ ಸಾಹಿತಿನ ಒಂಜಿ ಪುತ್ರೆಯಾದ ರಜನ್ ನನಾದ ಎಡ್ಡೆ ಬೇಲೆಯನ್ನು ಮಲ್ಪಡು ಆರೆಗೆ ನಮ್ಮ ಪೂರ್ಣ ಸಹಕಾರ ತಿಕ್ಕೊಂಡು ಪಂಪಿನ ಒಂಜಿ ಅಭಿಲಾಷೆಡೆ ಆರೆಗೆ ವಂದನೆ ಅರ್ಪಣೆ ಮಲ್ತೊಂದಿಲ್ಲ. ಪೂರೆರೆಗ್ಲ ನಮಸ್ಕಾರ. ದೇವಾ. ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜೆಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುತ್ತ ವರಳಿ ಕಥಾಮೃತವ ಬಲಿರೆ ಪರಾಕ್ರಮ ಕಂಠೀರವ ತೆರಿಯೊಂಡರ ಇರುವಂತಹ ಸ್ಥಳ ಈ ಸ್ವರ್ಗೋಗ ಏರಂದು ಕೇಳ್ದ ದೇವೇಂದ್ರ ಮಹಾಪ್ರಭು ಅಂಚಕ್ಕೆ ಒಂದಂತೆ ಕಾರ್ಯ ಅವೇ ಉಂಟು. ಧರಳಿ ಪಾಲಕ ಕೇಳು ಧರಳಿ ಪಾಲಕ ಕೇಳು ಸುರಪಾಲ ನಾಕದುಳು ನೆರಹಿವತ ನೆರೆದಿರುವೆ ನೆರೆ ವೈಭವದಿ ವರುಣ ವಾಯು ಕುಬೇರ ವರುಣ ವಾಯು ಕುಬೇರ ನಿರುತಿ ನೆರವಿಯುಳಿದ ಮನದಿರವ ತೆರದಿಯೇ ಸ್ವಾಮಿ ದೇವರ ಹಿರಿಯ ರಕ್ಷಣೆ ಮಂತ್ರಿ ಬದುಕಿಡ ಮಂತನಂಚಿನ ಎಡ್ಡೆಪ್ಪುದ ಸಾಧನೆ ಹಿಡ್ದಾರ ದೇವತ್ವ ಪನ್ಪುನಂಚಿನ ಸಾಧಿಗೆ ಸೇರಿಯರೆ ಒಂಜಿ ಮನುಷ್ಯರ್ದಲ ಸಾಧ್ಯತೆ ಉಂಡು ಪನ್ಪುನೆಕ್ ಯಾನೇ ಸಾಕ್ಷಿ. ಮೂದು ಯಾಗನು ಮಲ್ತದು ಮೂಜಿ ಮೂರ್ತಿಲನ ಆಶೀರ್ವಾದ ಪಡೆಯೊಂದು ಮಿತ್ತ ಮಿರಿಲೋಕನ ಹೇಳ್ದು ಸ್ವರ್ಗ ಅಧಿಪತಿ ಯಾನು ದೇವೇಂದ್ರಿಯ ಪನ್ಪಿ ಪುಗಾರ್ಡು ಕೊಂಡಾಡೊಂದು ಸುರರು ಕಿನ್ನರರು ಕಿಂಪುರುಷರು ಯಕ್ಷರು ಸಿದ್ಧರು ಸಾಧ್ಯರು ಗರುಡರು ಗಂಧರ್ವರು ಮುಕುಲು ಮಾತಿರ್ಲ ಅಕಲ್ನ ಅಕಲ್ನ ಆಸನಗೆ ಅನುಗುಣವಾದ ಉಲೊಂದುಲ್ಲೇರಿ ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಮಂಜುಘೋಷೆ ಮುಕುಲು ಅಪ್ಸರಾಂಗನೆ ಮುಕಲ್ನ ನೃತ್ಯನೆ ಅವ್ಯಾತೋ ಕವಿತಲ್ಲಕುಲು ಕೊಂಡಾಡೊಂದುಲ್ಲೇರಿ ಕೈಟ್ ಪತೊಂಡ್ರೆ ವಜ್ರಾಯುಧ ಏರುದು ಕುಲ್ಲರ ಐರಾವತ ಕಾಮನೇನು ಸತ್ಯವಲ್ಪುಣಂಚಿನ ಕಾಮಧೇನು ಕಲ್ಪನೆನು ಸತ್ಯವಲ್ಪುಣಂಚಿನ ಕಲ್ಪವೃಕ್ಷ ಇಂದು ಮಾತ ನಮ್ಮ ಈ ಸ್ವರ್ಗದ ಮಿರಿಲೋಕಡು ಉಂಡು ಪನಿಯರೆ ಸಂತೋಷ ಆಪುಂಡು ಅಂಚಾದು ಏಪದಲಕನೆ ಇನಿಲ ಪೊರ್ಲುದ ಓಲಗನು ಕೊಡ್ತಾ ಏರ ಬಾಕಿಲು ಕಾಪು ನಕುಲು ಬೈದೇರ್ಗೆ ಅಕಲ್ನ ಸಂಗತಿನಿ ಪಿಂದೊಂಡ್ರ ಕೊಡಾದು ಸಭೆನಿ ಇಡಗೆ ಮುಕ್ತಾಯ. ದಾನವ ಶುಂಭ ದಾನವನಧಿಕ ವಿಭವದಲ್ಲಿ ರಾಕ್ಷಸ ಇರುವಂತಹ ಸ್ಥಳ ಶುಂಭದಾಲಯನಿಗೆ ಬರ್ತಿನಂಚಿತ್ನ ಕಾರ ಶುಂಭ ದಾನವ ಮಲ್ಲಾಯನ ಯಾನು ಶುಂಭೇಟ್ ನೆಗ್ಗೆ ನಿಶುಂಭೇಟ್ ಅವೇತಾದ ರಕ್ತ ಚರಣವರ ಒಟ್ಟು ಸೇರಾಂದು ಈ ಶೋಣಿತಾಪುರನ ವಿಚಾರ ನಡುವಲ್ಲೇ ಕುಲದ ಉದ್ಧಾರಕ್ಕೆ ಕೊಡದೆ ಶ್ರಮ ಮಾಡ್ತದಲ್ಲೇ ಆತ ಮಾತ್ರತ್ತಿ ಯಾರು ಮಂತಿರ ಸಾಧನೆ ಭೂಲೋಕಡು ಏಳು ಮಂತ್ರ ಮಲ್ಲ ಮಂಡ್ಯನಗಲುಲ್ಲರ ಅಗಲ ಮಂಡ್ಯನ ತರತಕ್ಕವನ್ನ ಮಾಡ್ತಿಲ್ಲ ಯಾನು ಹೋಯ ಪಾತಾಳಗು ಐಕ್ಲ ಶರಣ ಬರ್ಪಕ್ಕ ಮಾಡ್ತೆ ಓರಿದಿನಂತ ವಂಗಿಲೋಕ ವಶಪಡಿಸಬೇಕೆಂದೆಲುತ ತಮ್ಮನ ಒಡನೆ ಕರೆದ నీకు దైవ బల సామర్థ్ಯ ಉಂಡು ಹೋಯ ಕಾಡಿಗೆ ಬ್ರಹ್ಮದೇವರನ್ನು ತಪಸ್ಸಿನ ಮೂಲಕ ಮೆಚ್ಚಿಸೆ ಸಾದ ವರಪಡೆಯ ಅಪ್ಪ ಪೆತ್ತಿನ ಜೋಕಲಾರ್ದಿ ಮರಣ ಬರ್ರವಲ್ಲಿ ಸರಿ ಉನ್ಯಾರ ಪತನ ಇಂಚೆನ ಕುಲ್ಲನ ಮಿತ್ತಿ ಮಿರಿಲಾಕಬೋಡು ದೇವೇಂದ್ರನು ಉತ್ತರಿಸೋಡು ಪಂಪಿನ ಉದ್ದೇಶವರು ಪಿದಾರ್ದು ಮುಂತುತ್ತೆ ಪಿದಾರ್ದು ನಿನ್ನಚ್ಚಿನಕುಲು ಅವ್ಯಾತೋ ಜನ ಇಡೆ ಬತ್ತು ಹೋಯಿನಕುಲು ಅಗಲಕ್ಕ ಯಾನು ಹತ್ತು ಮಂದಿ ನಡೆಯುತ್ತೇನೆ ಶಾಶ್ವತವಾದ ಏರ್ಲ ಒರಿಜೇರಿ. ಏರು ಬಣ್ಣ ಮೂಲ ಶಾಶ್ವತವಾದ ಉಂತೋಡು ಉಂತಲ್ಲ ಎಂಕಲೆ ಮನಸ್ಸಿಜ್ಜಿ ಎಂಕಲಿ ಎಡ್ಡೆಪ್ಪುದ ಸಾದಿ ಹಿಡಿದು ಬೈತೀನಿ ಹೇಳ್ತಾರ ಈತನಿಟ್ಟ ಈ ಸ್ವರ್ಗದ ಪೀಠನು ಒರಿತೊಂದ ಎಡ್ಡೆಡು ಪನ್ಪೆ ಅವೇನು ತೆರಿದು ಪಿರಪೋಯಡ ಎಡ್ಡೆ ಜಿಂಡ ಈ ವಜ್ರ ಸಾವಿರ ಸೊಂಡಿಲಪ್ಪು ಬಲ್ಪುದ ಆನಡಿ ಯಾರು ನಚ್ಚಿನ ಈಯಲಾಯ ಇಂದ್ರೆ ವಿತ್ತ ಮಿರಿಲಾತకు ದಾಯ ಬತ್ತೆ ಮುಲ್ಪ ಶಾಶ್ವತವಾದ ಉಂಟೋಡು ದತ್ತೆ ಮುಲ್ಪ ಅಧಿಕಾರ ಮುದ್ರೆನು ಒತ್ತೋಡು ನಿನ್ನ ಅಹಂಕಾರನು ಪಳಿಪಡು ಪಂಪನ ಉದ್ದೇಶಡು ಬತ್ತಿನಾಯಿ ಎಲ್ಲ ಪಿರಾಪಗಲು ಏತೋ ಜನ ಬತ್ತು ಪರೆಯವು ಅಗಲಕ್ಕ ಯಾನತ್ತಿ ವಿಶೇಷವಾಯಿನಂಚಿನ ವರ ಪಡೆದು ಬತ್ತಿನಾಯಿ ಎಡ್ಡೆ ಪಾತೆರ ನಿಕ್ಕಿ ಕೆಪಿತ ಪಾತೆರ ಒಂಜಿ ಬಂಪೆ ಮುಲ್ತ ಪೂರ್ವ ಸರ್ವಾಧಿಕಾರನು ಎಂಕ್ ಒಪ್ಪಿಸಾಯ ಬಿಡುವೆ ನೀನಾನೆ ಒಪ್ಪಿಸಾಯಿಜಿಡ ಪುಲಾಬುದ ತಿಲಕ ಬರ್ತದೆ ಅಂದ ತೂಕ ಬಲ ಶಕ್ತಿ ರೂಪಿಣಿ ಖಳರ ಬಳಿಗೈದು ಗೆಲುವಡ ಸಾಧ್ಯವಿಲ್ದಿಲುತ ತಿಳಿದಳ ಕ್ಷಣದೊಳಗೆ ಮೋಹದ ಬಲೆಗೆ ಸಿಲುಕಿಸಿ ಧನುಜರೆಲ್ಲರ ಕೊಲುವ ಕಾರ್ಯವು ಸುಲಭವೆನ್ನುತ್ತಲೇ ತನ್ನ ಮನದೊಳಗೆ ಎಂದು ಯೋಚಿಸಿ ಮಹಾಮಾಯೆ ಆ ಮಹಾಮಾಯೆ ದೈತ್ಯವೃಂದವ ಮೋಹಿಸಿ ತರಿಯೇ ಸುಂದರಾಂಗವ ತಳೆದಲ್ದು ಕೌಶಿಕಿಯಾಗಿ ಶರಣಾರ್ಥಿಯಾದ ಬತ್ತಿನಂತೆ ಇಂದ್ರನ ಧೈರ್ಯದ ಪಾತ್ರನು ಬಂಡೆ ಶುಂಭಾನಿ ಶುಂಭೇರಿ ಏತೆ ಪರಾಕ್ರಮದಕ್ಕಲ್ಲಾವಡು ಏತೆ ಬಲಿಷ್ಠರ್ಲಾವಡು ಆಯ್ನಾತು ಬೇಗ ఆయన ಕಿರ್ದು ನಿನ್ನ ಪಾಲಿಗೂ ಸುರಪೀಠನು ಶಾಶ್ವತ ಮಂದ್ಕೋಯೆ ಬಂಡೆ ಅಪ್ಪಣ ನಾಂಡ ಈ ರಕ್ಕಸರೇನು ಕೆರ್ಪುನಾಂಡಲ ಎಂಚ ಆಲೋಚನೆಯನ್ನು ಮಂತಂದಾಂಡ ಸರಿ ಸರಿ ಮೋಹದ ಬಲೆಕ್ಕೆ ತಿಕ್ಕಲ್ಪಾದು ಈ ರಕ್ಕಸರೇನು ಕೆರ್ಪುನವೇ ಸರಿ ಪಂಡದು ಆಲೋಚನೆ ಮಂತು ನಿರ್ಧಾರನ ಮಂತೆ ಐಕ್ ಓಡಾದೆ ಎನ್ನ ಮಲ್ಲಾಕಾರನೇ ಬದಲ್ತದು ಈ ಪೊರ್ತುಡು ಭಾರೀ ಪೊರದ ಮೋಹಿನಿ ರೂಪನು ಪಡೆಯೆ ಅಪಂದಾಡನೆ ಕೊಂಚ ಒಪ್ಪುನಂಚಿನ ಪುದರು ಬೋಡತ್ತ ಕೌಶಿಕೆ ಪನ್ಪುನಂಚಿನ ಪುದರನ್ನ ದೀಗೊಂಡೆ ಅಪಂದಾಂಡ ಇಂಗು ಕುಲ್ಲರೆ ಒಂದು ಸರಿಯಾದ ಜಾಗೆ ಬೋಡು ಓಲು ಒಂದು ಆಲೋಚನೆ ಮಂತಂದಾಂಡ ಕತ್ತಲನೆ ಜಿಂಜಿದು ಪೋಯಿನಂಚಿನ ಅವೇತೋ ಕದಂಬಾಮರ ಕುಳಿತಿನಂಚಿನ ಕಾಡು ಒರಡ್ದೊರನೆ ಆ ಕಾಡುಗು ಕೋಟಿ ಸೂರ್ಯರು ಉದಿತಿ ಬತ್ತಿರೋ ಪನ್ಪುನಂಚಿನ ತೇಜಸ್ಸನು ಪಸರಾಯ ಮಾತ್ರತ್ತು ಮೈತ ತನು ಗಂಧನು ಪತ್ತು ದಿಕ್ಕುಗಳ ಪರಪಾದಾಂಡು ಅಪ್ಪಂದಾಂಡ ಅರ್ಧ ಮುಟ್ಟ ಕಾಲನೆ ಎಂಚ ಕಳೆಪುಂದ ಆಲೋಚನೆ ಮಂತಂದಾಂಡ ಕನಕದ ಉಯ್ಯಾಲೆ ಮೇರೆಯಲು ಕನಕ ಉಯ್ಯಾಲೆ ಮೆರೆಯಲು ಆವನದುಡಗೆಂದು ಮೋದದುಲು ಸನುಮತದಿಂದ ಉಯ್ಯಾಲೆಯನ ಸನುಮತದಿಂದ ಉಯ್ಯಾಲೆಯನ ಜಗತ್ತಿನಲ್ಲಿಯಾಡುತ್ತಲೇ ಕನಸು ಬಗಿನೊಳಲ್ಲಿ ಕಾಲನೆಂತ ಕರೆಪುಂದು ಆಲೋಚನೆ ಮಂತಂದಾಂಡ ಅಕ್ಕಸ ಮಾರ್ಕೊಡೇ ಒಂಜಿ ಬಂಗಾರದ ಉಜ್ಜಾಲು ಜತ್ತೊಂದು ಬತ್ತಣತ್ತ ಸರಿ ಎನ್ನ ಎಣಿಕೆಗೆ ಸರಿಯಾಯಿನಂಚಿನ ಆಸನನೇ ಒಂದೊಂದು ತೀರ್ಮಾನವನ್ನು ಮಂತೊಂಡೆ ಸರಿಯಾದ నేను ತೋಂಡುಂದಾಂಡ ನೆತ್ತ ಆದಿ ಓಲು ಮಧ್ಯ ಓಲು ಅಂತ್ಯ ಓಲು ಪಕ್ಕಗೂ ಗೊತ್ತಾಪುಜಿ ಅಪನ್ನಾಣೆ ಅರ್ಥಾಂಡಲ ದಾನೆ ಆದಿ ಮಧ್ಯ ಅಂತ್ಯ ರಹಿತೆಯನೆಂಚಿನ ಯಾನು ಈ ರಕ್ಕಸರಿಗೆ ಅಂತ್ಯನು ಬಣಿಯರ್ನೇ ಬೈದಿನಾಲೊಂದು ಬಂಡುದತ್ತ ಇಂಚಿನ ಅಲಾವಡು ಕೈಟಂಜಿ ವೀಣೆನು ಪತ್ತೊಂದು ಪದ ಪನ್ನೊಂದು ಉಜ್ಜಾಲು ತುಂಕೊಂದು ಆ ದುಷ್ಟ ರಕ್ಷ ರಕ್ಕಸರು ವಧಾ ಕಾರ್ಯದ ಕಾಲ ನಿರೀಕ್ಷಣೆ ಬ್ರಹ್ಮಚಾರಿತ್ವ ಮಾತ್ರ ಈ ದಿನ ಏನಂತಾರೆ ವಿರೋಧಿ ನನಗೆ ನಮ್ಮ ಬಲ ಪ್ರದರ್ಶನ ಮೇಲೆ ಭೂಲೋಕ ತಿರುಗಿಯೋ ತೀರ್ಥ ಪಾತಾಳೋಗ ಜತ್ತ ಅಲ್ಪದ ಮರಿಕಲ ಚೆಟ್ಟ ಬಿದ್ದು ನಾನಿತ್ತು ಯಾರಿಗೆ ಏರಿಯ ಸ್ವರ್ಗವಾಗವು ಅವಳು ಶುಂಭಾಸುರ ಆಳ್ವಿಕೆ ಅಂಕಣಗಳ ಕಾಯನೆ ಲೆತ್ತ ಭಕ್ತಿಜಿ ನಾರದೇರು ಬತ್ತೇರಿ ಸಂಧಾನಾಡು ಒಟ್ಟ ಸ್ವರ್ಗ ಲೋಕದ ಗುರುತು ಬಂತೇರು ಅಕ್ಲೆನ ಆಳೊಂದು ಮೂರು ಮೂಜಿ ಲೋಕ ಮಾತಲ ಬೋಟಾದ ಬೈತೀನಿ ಅಂದಪ್ಪ ಸಾಹಿತ್ಯ ಬೋಟಾದ ಯಾರ್ದು ನಂಗೆ ಇಷ್ಟವಾದ ಮುರ್ಗೋಗ್ಲೇ ಪೂರ ಕೆರ್ದು ಬಾಜಿ ಬಾಜಿ ಮಾಸ ತಿಂದು ನಾನು ಮೆಚ್ಚ ಮೆಚ್ಚ ನೆತ್ತಿರು ಪಡ್ದಾಡು ಶರೀರ ಗಾಯನಂಚಿನ ಆಯಾಸ ಆಯಾಸ ಅವನ ಪರಿಣಾಮ ಬೆಗರು ಜತ್ತೊಂದುಂಡು ಇತ್ತೆ ನಂಗೊಂದು ಗಾಳಿದ ಗತ್ತುಂಡು ಓ ಮೂರಂತೆ ಗಾಳಿದ ಇಟ್ಟು ಕುಳ್ಳುಗಾನ ಭಾರಿ ತಕ್ಕುಡುಂಡು ಗಾಳಿ ಬರ್ಬುಜಿ ತಕ್ಕಡಿಯ ಬಲ ಗಾಳಿ ಬರ್ಬುಜಿ ಗಾಳಿ ಓಡಿ ಬೀಜುನೆ ತುಹಿನಾದ್ರಿ ಉಂಡತ್ತ ತಡವಾದ ಸಮಯದಲ್ಲಿ ತಳುವಾದ ಸಮಯದಲ್ಲಿ ಕೇಳಿಸಿ ನಲವಿನಿಂದು ಯಾಲೆಯಲಿ ತಾ ಕುಳಿತು ದೇವಿಯು ಪಾಡುದಿಗೆ ಗಾಯನವನಾಲಿಸುತ್ತ ಉಯ್ಯ ತಾ ಕುಳಿತು ದೇವಿಯು ಪಾಡುದಿಗ ಗಾಯನವನಾಲಿಸುತ್ತ ಸಂಗೀತವ ಆಲಿಸುತ್ತ ಸಗಮ ಪರಿದ ಮಗರೆ ಸಾನಿದ ಮಗರೆ ಸಗರೆ ಸಗಮ ಗರೆ ಸಗಮ ಪ ಮಗರೆ ಸಗಮ ಪ ನಿದ ಪ ಮಗರೆ ಸಗಮ ಪ ನಿ ಸ ನಿದ ಪ ಮಗರೆ ಸಗಮ ಪ ನಿ ಸ ಗರೆ ಸ ನಿದ ಪ ಮಗರೆ ಸಾಲಿಸುತ್ತ ಗಾಯನ ವೀಣೆಯ ಪಿಡಿತೀರ್ಪ ವಾಣಿ ಈ ಪರಿಯಲಿಯೇ ತಮ್ಮ ಆ, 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 ಏನಿರುವುದು ಅರಿಯದಾಗಿರುವುದು. ಜನಕ್ಕಳು ಗಾಯಕರನ್ನ ಏರುಳ್ಳೇರಪ್ಪ ಉಳ್ಳೇರಪ್ಪ ನಮ್ಮ ಬಾಯಿ ಆಂಡ ಅಕಲ್ ಗುರಿ ಮಳೆ ಇತ್ತು ನಮ್ಮ ತೋಪುರಿ ನಮ್ಮ ಇತ್ತನಾದೆ ಬರುವಿರ ಚಿತ್ರಸೇನೆ ತುಂಬುರೆ ನಾರದೆ ಇಂದು ಪಂಡದ ಕೇಳಿದ ಕೇಳಂಚಿನ ಸ್ವರ ಅವು ಪೊಂಡನ ಸ್ವರ ಪೊಂಡನ ಸ್ವರ ಬಲವನ್ನು ಏರುಳ್ಳಿಲ್ಲ ಏನ್ ಗೊತ್ತಾಂಡ ಆಳೆ ನನ್ನ ಮೇಲೆ ಬ್ರಹ್ಮನ ರಾಣಿ ಪರದೇ ಕಲ್ಯಾಣಿ ವೀಣಾ ಪಾಣಿ ಆ ವಾಣಿ ತನ್ನ ಮುಂದಿನ ವೈದ್ಯರ ವಿಚಾರ ತಿಳಿದಿರೋದನ್ನು ಅಂತಾದ ನಮ್ಮ ಮನಸ್ಸಿಗೆ ಮುದ ಕೊರಿಯರ ಮಾಡಾದೆ ಈ ಕಾಗಮುಟ್ಟ ಬತ್ತಲ ಏ ಅಣ್ಣ ಮಂಡ ಸಮಾಜ ಅಣ್ಣ ಬ್ರಹ್ಮನ ಬಡಡಿ ಆ ಶಾರದಾ ಮಾತೆ ಮೂಲ ಬರ್ರೆ ಸಾಧ್ಯ ಉಂಟಾ ಇಜ್ಜ ಇಜ್ಜಿ ಸೃಷ್ಟಿಕರ್ತ ಸೃಷ್ಟಿನ ಮಲ್ಪಡ ಅಣ್ಣ ಆ ಶಾರದಾ ಮಾತೆ ಆಯನ ಕೈತಾಳಿಪೋಡುಗೆ ಇದ್ದಿಂದ ಸೃಷ್ಟಿ ದರ ಅಲ್ಲ ವ್ಯತ್ಯಾಸ ಆಪುಗೆ ಅಂಚಾದ ಆ ವೀಣಾ ಪಾಣಿ ಮೂಲ ಬರ್ರೆ ಸಾಧ್ಯನೇ ಇಜ್ಜಿ ಮೂಲ ಹೊಂದದು ನಮ್ಮ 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 ವಾದ ಮಾಡ್ಬಿಡುತ್ತೆ ಕೊಂಚ ಉತ್ತರ ನಾಡೋಡದಲ್ಲ ದಾದ ಮಾಡ್ಕೊಡು ನಾಡೋಡತ್ತ ಕೇಂದ್ರತ್ತ ಸ್ವರವಿಡಿದು ಸ್ವರ ಸ್ವರ ಬಿಡಿದು ನಡೆದರಲು ಮುಂದಕ್ಕೆ ತನುವಿನ ಪರಿಮಳವು ನಾಸಿಕಕ್ಕೆ ಸೋಂಕಲು ಅರರೆ ಕೌತುಕವಿಂದು ಪರಿಮಳವಿಡಿದು ಮುಂಬರಿಯೇ ಧರಣಿ ಕೋಟಿ ಪ್ರಕಾಶವನ್ನು ಗೋಚರಿಸಲ್ ಅಚ್ಚರಿಯಿಂದ ಭ್ರಮಿಸಿ ಶೋಧಿಸಿ ಬರುತ್ತ ಕಂಡರು ಸ್ವರ್ಣದು ಯಾನೆಯಲಿ ದೇವಿಯನೋ ಅರರೆ ಅಮಮ ಅರರೆ ಅಮಮ ಅರರೆ ಅಮಮ ಅರರೆ ಅರರೆ ನಿವಳುತ್ತ ವಿಟಗಾರೆ ಅರರೆ ಅರರೆ ಅಮಮ ಸರಸಿಜ ಬದನೆ ಸರಸಿಜ ಬದನೆ ಸರಸಿಜ ಬದನೆ ಹರಿಣ ನೇತ್ರಿ ಹರಿಣ ನೇತ್ರಿ ಹರಿಣ ನೇತ್ರಿ ಹರಿಣ ನೇತ್ರಿ ಸರಸಿಜ ವದನೆ ಸರಸಿಜ ವದನೆ ಸರಸಿಜ ವದನೆ ಸರಸಿಜ ವದನೆ ಆ ಆ ಆಶ್ಚರ್ಯ ಪರಮಾಶ್ಚರ್ಯ ನಾಟ್ಯ ಪರಿಮಳ ಪತ್ರ ಒಂದು ಕೊಡಿ ಸ್ವರ ಮುಕ್ಕೊಂದು ಕೊಡಿ ಪರಿಮಳ ಒಳ್ತೊಂದು ಅಡ್ಡನ ಪಥೋಲ ಮತ್ತೊಂದು ನಾಡಿ ತಿಕ್ಕಿಯ ಪಂಚಿತೊಳಗೆ ಕಣ್ ಪೋರೈಸ ಮತ್ತೆ ಮಿಂಚಿ ರೋಷ್ ಎಂತುಂಡು ಮನೆಗೆ ಅಣ್ಣ ತೂಲಾಗೆ ತೂಲ ಮೋನ ಅಣ್ಣನ ತೂಲ ಮೋನ ಚಂದನ ತೂಲ ಇಡಮುಟ್ಟೆ ಎಂಕುಲು ಏ ಪಾಂಡಲ ಪೊಣ್ಣುಲೆನ್ ತೂದಿತ್ತಾನ ಇಜ್ಜೆ ಇಜ್ಜಿ ಈ ಪೊಣ್ಣನ ಈ ದೃಶ್ಯ ಎಂಕ್ಲೆ ತೋಜಿ ಸಾತಿಗೆ ಮನಸ್ಸಿಡು ದಾಲ್ಲಾದ ಪುಟ್ಟೊಂದುಂಡು ಇತ್ತೆಗಾರ ಆಕಾಶದ ಅಂಚೆದ ಇಂಚಿಗೆ ಜತ್ತದ ವೈದಿರ ಮಿಂಚಿದ ಗೊಂಬೆ ಬೆಳಕ ನಮಗ ತೋಜೊಂದುಳ್ಳರು ಅಂಚೆದ ಕದಂಬ ಮರ ಅವೇಕ ಬಂಗಾರದ ತೊಟ್ಟಿಲು ಅವೇಟ ಕೊಳ್ಳುದು ಲೀಲಾಜಾಲವಾದ ಅವೇನು ತೂಗೊಂತು ಅದರೊಳಗೆ ಅವೇನು ತೂಗನಂಚಿನ ಸ್ಥಿತಿನು ತೂಲ ಮೂಜಿ ಲೋಕನೆ ನಮ್ಮ ಅಂಕಿತನ ದಿವಂದು ತೂಕೊಂದುಳ್ಳದಾದಕ್ಕೆ ತೋಜು ಅಪಗಡೆ ಏರಾದಿಪ್ಪು ಏರಾದಿಪ್ಪು ಓ ಏರು ಏರು ಸ್ವರ್ಗಲೋಕನಿತ್ತಿನಕ್ಕ ಅಪ್ಸರೇರು ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಮಂಜುಘೋಷೆ ಒಕ್ಕಲೆ ಏರಾಟ ಗೊತ್ತಾದಿಪ್ಪ ಸ್ವರ್ಗದ ರಂಬೆ ಊರ್ವಶಿ ಮೇನಕೆ ಎಂದು ಅಂತೆ ಅಂತದ್ದು ಅಂತ ಈಶ್ವರನ ಬಿಡಿದಿಲ್ಲ ಅಂತೆ ಬ್ರಹ್ಮನ ರಾಣಿಯಳ ಅಂತ ನಾರಾಯಣನೇ ಬಿಡದಿ ಲಕ್ಷ್ಮಿ ಪರಿಹರ ಸಾಧ್ಯ ಸಾಧ್ಯ ಅಂಚಾಂಡ ಏರಾದಿಪ್ಪ ಬರ್ಚಿ ಮಂಡ್ಯ ತೋರ್ಚಿ ಅಲ್ಲಿ ಏರು ಧ್ಯಾನಕ್ಕೆ ಅಲ್ಲಿ ತುಳೈ ಸಾತಗ ಉಡ ತುಳೈ ಒಂಜಿ ಅಂಗಲ್ ಪುಣ್ಣ ಒಂದುಂಟು ಎಂಚಿನ ಅಲ್ಲನೆ ಮದುವೆ ಅವರೊಂದು ಅಂಚಾದು ಅಲ್ಲಿ ಪಾತೆ ಏಯ್ ಪಾತೆರ್ಪ ಸೈಪಾನ ಹೋದು ಏ ಅಣ್ಣ ಬ್ರಹ್ಮದೇವರ ವರ ಅವನ ವರ ನೆನಪು ಮಲ್ಪುಗೆ ಅಖಂಡವಾಯಿನ ಬ್ರಹ್ಮಚಾರಿತ್ವ ಬ್ರಹ್ಮಚಾರಿತ್ವಕ್ಕೆ ವ್ಯಾಪಾರ ನಮ್ಮ ಚುಟ್ಟಿ ಬರಬೇಡ ಅವಾಗ ನಂಗೆ ಮರಣ ಮರಣ ಹೋದು ಸೈಪಾನ ಮರಣದ ಬಾಕಿಲ್ ನಮನೆ ಬೊಟ್ಟುದಿಲ್ಲ ಕೈಲಿ ಹೋಯ್ತು ಬಚ್ಚಿ ಕುಡಿಯರ ಮನಸ್ಸೆಜ್ಜಿ ಪಡೆಯ ಸುಮ್ಮನೆ ಅವಳೆ ಆನೆ ಉಂಟು ಹೋಯ್ ಸರಿ ಸುಗ್ರೀವಾನ ಕಡಪುಟ್ಟ ఆయన ಪಾತ್ರಾಳಿಗೆ ಪತ್ತೆ ಆಯಿಸಿ ಧೂಮ್ರಾಕ್ಷನ ಕಡಪಿಡಿಯ ಪತ್ತಾಯಲಿಗೆ ಒಳ್ಳೆ ಪಣ್ಣನೆ ಹೋಯ್ತು. ಶಿಲೆಗಳನ್ನು ಕಡಿದು ಸುರವರ ವರ್ಷಿಣಿ ದುರ್ಗನ ದರ್ಶಿನಿ ದುರ್ಮುಖ ವರ್ಷಿಣಿ ಹರ್ಷಣತೆ ಜಯ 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 ಮಹಿಷಾಸುರ ಮರ್ದಿನಿ ರಮ್ಯಕ ವರ್ದಿನಿ ಅಮ್ಮಾಬೀಜ ಸ್ವರೂಪೆ ಕನಕಂಬುಗು ಕಾಳಿಕಾಂಬಿಕೆ ಬಂದ್ಪುರಂತಿರ ಪುದಾಡಿ ಧರ್ಮನು ನಮ್ಮಗಳನ್ನು ಕಡಪುನ ಅರ್ಥವಿಂಚಿ ಯಾವುದೇ ಪ್ರಪಂಚ ಪರ್ಯಟನೆ ಪಯಣಕ್ಕೆ ತಂಡ ಬಂದಾರೆ ನಮ್ಮ ನಾಯಕಕ್ಕೆ ಕದಂಬ ಹೋರಾಟ ಮತ್ತು ಪಣ್ಣುಲ್ಲಾಲ ಪನ್ಪುలని ಎಂಕು ಮತ್ತೆ ತೆರಿಪಾಯರಿ ಅಲ್ಲದೆ ಮದ್ದ ಉದ್ದೇಶ ಸಂತಾನದ ಸುಗ್ರೀವಾಣ ಕಡಪುಡಿಯ ಪರಿಣಾಮ ಅಲ್ಲದೆ ಪತ್ಯ ಆಯ್ತಿ ಸಮರಣೆ ದುಮ್ಮುದಿಯಾನು ಧೂಮ್ರಾಕ್ಷನ ಕಡಪುಡಿಯ ಕೊತ್ತಾಯಳಿಗೆ ಸೈತ್ಯನ ಚಂಡಮುಂಡರನ್ನು ಕಡಪುಡಿಯ ಅಲ್ಲ ಅಲ್ಲ ಉಂಡನು ಅಲ್ಲಿಗೆ ಚೆಂಡ ಅದು ಪರಿವರ್ತನೆ ಮೊದಲು ನಮ್ಮ ಮಗಳಲ್ಲಿ ಕಡಪುನಟ್ಟು ಅರ್ಥ ಹಚ್ಚಿ ಪಡೆದು ಯಾರೇ ರಾಮಣ್ಣ ಈ ತಾಯಿ ನಡೆದ ಬಕ್ಕ ಎನ್ನೊಂಜಿ ಪಾತ್ರಕ್ಕೆ ಎನ್ನುವರೆ ಒಂದು ಚಂಡಮುಂಡರ ಒಂಜಿ ಪೊಣ್ಣನ ಪುಕಾರುಂದಾಂಡ ಆನು ಏತ್ ಪೊರ್ಲು ಪರಬಲ್ಲಿ ಅಂಚನೆ ಹಗಲ ಆಚರಣೆ ನಿರಾಸೆ ಮಲ್ಪರ ತಯಾರುಂದಾನೆ ಯಾನು ಆ ಪೊಣ್ಣನ ಮದುವೆ ಅಪ್ಲಡಿ ತಪ್ಪುದಾನೆ ಈ ರಾಜನು ಪೊಣ್ಣು ಕರುಣೆ ಎಲ್ಲವಳಾದಿ ಮಾಯೆ ಆ ಉಲ್ಲೊಂದಾಂಡ ಅದು ಪೊಣ್ಣ ನಮ್ಮ ಯೋಚನೆ ಮಲ್ಪಲೆ ರಕ್ಕಸರ ಕುಲಟ್ಟು ತಿಗಲ ತಿಲಕದ ತಿಗಲ ತಿಂಚಿನ ರಕ್ಕಸರು ಓರ್ಲೋ ಕಾಲಮ್ಮ ಕಾತಾರದ ಜಿಪ್ಪು ಓಡಿಗೆಂದತ್ತೆ ಅವಳು ಕತ್ತಲನೆ ಉಪ್ಪುಡು ಅಂಚಿನ ಜಾಗಡಿ ಚಂಡ ಮುಂಡರಗಾಲ ತೋಚಿದ ಬರಡುಂದಾಂಡ ಯೋಚನೆ ಮಲ್ಪಲೆ ಮಾಮಣ್ಣ ಹಾಲು ಪೊಣ್ಣೆ ತ್ರೈಲೋಕಡು ಆದಿಶಕ್ತಿ ಪಡ್ಪಿನ ಇತ್ತಿರುಂದಾಂಡ ಈ ಲೋಕ ಉಪ್ಪುನಗಲ ಉಲ್ಲಲು ಲೋಕ ದಾಂತಿನಗಲ ಉಲ್ಲಲು ಪಡ್ಪಿನ ಯೋಚನೆ ಮಲ್ತನುಂದಾಂಡ ಆ ಜಾಗಡಾಲು ಕೊಂದಲುಂದಾಂಡ ಹಾಲು ಪುಣ್ಣತ್ತಿ ಆದಿ ಮಾಯೆ ನಮ್ಮ ಇತ್ತೆ ಮಲ್ಪವು ತಾನೇ ರಕ್ಕಸ ಕುಲಟಿ ಎತ್ತು ಜನ ಇರು ಕಡಪುಡಿಯಾರೆ ಅಕ್ಕಲು ಏರಲ್ಲ ಬದುಕು ತುಂತಿಯಾರೆ ಅಕ್ಷರ ಕಡಪುಡಿಯಾರ ಆಯನ ಚಂಡ ಮುಂಡಾರು ಕಡಪುಡಿಯಾರೆ ಅಕಲ ಮಂಡ್ಯಾರ ಚಂಡ ಕಡಪುಡಿಯಾರೆ ಯೋಚನೆ ಮಲ್ಪಲೆ ಮಾಮಣ್ಣ ಸುಗ್ರೀವನ ಸಂಧಾನವು ಕಡಪಣ್ಣ ಪೃತ್ತಡು ಗಿರಗಿಪ್ಪುರವು ಶಕ್ತಿ ಸುಗ್ರೀವನ ಪಾತ್ರದ ಶಕ್ತಿ ఆయన ಒಂದು ಮಲ್ಲು ಮಲ್ಪರಂಚಿನ ಒಣ್ಣಾವಡಿ ಆಣಾವಡಿ ಪ್ರಪಂಚಡುಂಡೆ ಬಲ್ಲೆ ఆయన ಅಂಚಿನಂಚಿನ ಬುದ್ಧಿಶಕ್ತಿ ತಾನೇ ಪಡ್ಪಿನವು ಮಾತೆಲ್ಲ ತೆರಿನ ಸತ್ಯ ಅಂಚಿನ ఆయన ವರ ಒಬ್ಬರ ಬದುಕಾಯಲು ನಂಗುಪ್ಪುನವು ಕೆರ್ಪಿ ಶಕ್ತಿ ಮಾತ್ರ ಉಂಡ ಬದುಕಾವು ಶಕ್ತಿ ಇಜ್ಜಿ ಎರಗ ಕೆರ್ಪಿನಲೋ ಬದುಕಾವುನಲೋ ಶಕ್ತಿ ಉಂಡ ಆಲುಪ್ಪುಣವೇ ವರ್ತಿ ಆಲೆ ಆದಿಮಾಯೆ ಅಂಚಾದ ಈರ್ನ ಮರಳನ್ನು ಗುಡ್ಲೆ ಈ ರಕ್ಕಸ ಕುಲನು ವರ್ಪುಲೆ ಕುಂಜಾಯಲ್ಲೋ ಮಾತೆಲ್ಲ ರಕ್ತ ಬೀಜ ಮಾವಣ್ಣ ಕದಂಬ ಪೊನ್ನನ ಬಗ್ಗೆ ಏನಾರ್ತಿ ಹೆಚ್ಚಿಗೆ ನಿಕ್ಕು ಗೊತ್ತು ಪರ ಸಾಧ್ಯ ಭಕ್ತದ ಅಲಡೆ ಪುಕರೊಂದಲ್ಲ ನಿರ್ಣಯ ಕೇಳೊಂದಲ್ಲ ಈ ವಿಭಾಗಗಳು ನಿನ್ನ ತೀರ್ಮಾನದಾನೆ ಅವೇನು ಮನೆ ಮಾಮಣ್ಣ ಇನಿ ಮುಟ್ಟದ ಮಾತೇನ ಮಾತೇನ ಒಂಜೆ ಇತ್ತಾಗಿನ ತೀರ್ಮಾನ ಪಡ್ಪಿನವು ಒಂಜೆ ಈರಡ ಒಂಜೆ ಪಡ್ಪಿನಿ ಆ ಪೊನ್ನನ ಕೈ ಬತ್ತೋಡು ನೀರು ಆಶೆ ಬಂತನಾಂಡ ಆನ ಕಾರು ಮಧ್ಯಂಡ ನಮ್ಮ ಕುಲಮರಿಯು ಈ ವಿಭಾಗಗಳಲ್ಲಿ ಎಡ್ಡೆಲ್ಲ ತೆರೆಯಂಡೆ ನಮ್ಮ ಕುಲಪುರ ಸಾಹಿತ್ಯ ಬಂದ್ಕೊಂಚ ವಿಚಾರ ಜೀವ ಬಾಯರ್ದವರ ಇಂಚ ಪಾತ್ರದಲ್ಲ ನಿನ್ನದು ಆಪುಜಿಂದ ಕೈಕ್ ಕಾಜಿ ದೀತಿ ಮುಂಡకు ಕುಂಕುಮ ದೀತಿ ನೆಯ್ಯಿಡಿ ಸೀರತುನದು ಕಂಡು ದೇವಿಯನು ತುಂಡಲ್ಲ ಬಲ್ಪು ಮಿತ್ರದ ಬಾನುಡ್ದ ಮೂರ್ನಂಚಿನ ಬಲ್ಪು ಇಡಗ ಮೂರನೇ ಸಾಧ್ಯನೇ ಇಜ್ಜಿ ಅತಮಲ್ಲ ಕಾಡು ಒಂದು ಕತ್ತಲದ ಮತ್ತಡು ಬಲ್ಪುಂಡು ಆಟ ಅರ್ಥ ಮತ್ತನ್ನ ಉದಾನೆ ನಮ್ಮ ಉಲಾಡಿತ್ತಿ ಬಲ್ಪುರು ನಮ ತೂವಡು ಬಲ್ಪಿನವೇ ನಿದರ್ಶನ ಅಂಚಾಂಡ ಪಿದೌದ ಬಲ್ಪತ್ತಿ ರಕ್ಕಸಿರಾಯನಂಚಿನ ನಿಗುಲು ಉಲಾಯ್ದ ಬಲ್ಪುರು ತುಲೆ ಕಾಡೊಂದು ಬರ್ತದೆ ನೋಡಿದನು ಕಲಿ ರಕ್ತ ಬೀಜನು ನೋಡಿದನು ಕಲಿ ರಕ್ತ ಆಡಿದನು ಮನದೊಳಗೆ. ಇವಳನು ತಿಳಿಯ ತಿಳಿತಾಯ್ತೆ, ಇವಳನು ತಿಳಿಯದೆನಿತಾಯ್ತೆ. ಮಾಡಲಿಲ್ಲೇನ ಕಟ ಶುಂಭನ ಗೋಡೆ ಭಾಷೆಯ ಕೈದು ಬಂದಿಗೆ. ಕೇಡು ಇವಳಿ ಬದ್ದ, ಕೇಡು ಇವಳಿ ಬದ್ದ, ಆದರೂ ನುಡಿಸಿದ ಪೇನು ನೋಡಿದನು ಪಾಡಿದನು ಮನದೊಳಗೆ. ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತ, ನಮಸ್ತಸ್ಯೈ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತ, ನಮಸ್ತಸ್ಯೈ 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 ನಮೋ ನಮಃ. ಅಮ್ಮ ಕಣ್ಣು ಬುಲಾವರ ಅವನ ನೆಂಚಿನ ಬಲ್ಪು ಒಂದೇ ಕಡೆ ಹಿಡಿದು ಬರ್ಪುಡುಂದಾಂಡ ದಾನೆ ದಾನೆ ಅಂತ ತೂಂಡುಂದಾಂಡ ಕಣ್ಣ ಎದುರುಡು ಅಪ್ಪೆ ಹುಲ್ಲೇರಿ ತನ್ನ ಬಲ್ಪುಡ್ದೆ ಈ ಜಗತ್ತಿಗೆ ಬಲ್ಪು ಕೊರ್ಪಿನಂಚಿನ ಅಪ್ಪೆನ ಕಣ್ಣ ಎದುರುಡು ಸಾಕ್ಷಾತ್ಕಾರ ಅರ್ಪೆ ಬರ್ತಡು ಯಾನು ತೆರೆಯುಣ್ಯವು ದಾನೆ ಕಲಿ ರಕ್ತ ಬೀಜೆ ಕಲಿ ಬಂಡ ಬಿರ್ಸೆ ಅಂಚಂದು ಐತ ಪಿರ ಉಡ್ದು ಎಟ್ಟೆ ಪುಡ್ದು ಬೊಕ್ಕ ಹಾಳು ಬಲ್ಪುನವೇ ಸತ್ಯ ಅಂದಾಂಡ ಯಾನು ನನ್ನ ಕಲ್ಪೋಡು ಹಾಳಿಡ್ದು ಎಟ್ಟೆಪ್ಪದ ಸಾದಿ ಬತ್ತು ಲೆಕ್ಕ ನನ್ನ ಕಲ್ಪುಲ ರಕ್ತ ಬೀಜ ಪನ್ಪಿನವೇ ಅಪ್ಪೆನ ವಾತಾರ ಅಂತ ದಾನೆ ಮಲ್ಪುಣ ಪಂಡ್ಲಿ ಪಂಡಿ ಭಾಷೆಯನ್ನು ನಡಪಾವನೆಗಾತ್ರ ಎಂಕಲ್ಲ ಊರು ದಿನಮುಟ್ಟ ಬತ್ತಿನ ಯಾನು ಅಪ್ಪೆಡ ಪಾತ್ರರಂದ ಪೋಯನ್ನಾಟ ಏನು ಎನ್ನ ನುಪ್ಪುಣ್ಯಂಚಿನ ಋಣನು ಸಂದಾಯಿತ ಮಪ್ಪರ ವಂದಿ ಶುಂಬರಗ ಯಾನು ಕರುಡಿತ್ತಿನ ದಾನೆ ಅಂಚಾಟ ಪಾತ್ರರಂದ ಪೋರೆ ಅಪ್ಪುಡೆ ಅರಡನೆ ಪಾತಿರ್ವೆ ಓ ಅಪ್ಪೇ ಇರೇ ತೋಡೊಂದು ಆಷಾಢ ಬತ್ತಿನ ಯಾನೆ ಹಿರಿಯರ ತೂಪಿನೊಟ್ಟುಗು ಎಂಕಲ್ಲ ಊರುದ ಎಂಕಲ್ಲ ದಾನವ ಕುಲ ತಮ್ಮೆರೆಂದೇ ಪನ್ಪಿನಂಚಿನ ಶುಂಭ ದಾನವೇ ಎನ್ನ ಮಾಮಣ್ಣೆ ಆರ್ ಹಿರಿಯನ ಆಶೆ ಬರ್ತೇನೆ ಅಂಚಾದಿರಡ ಪನಂದುಲ್ಲೆ ಬಂಗಾರದ ತಣ್ಣಿಗೆನ ಬತ್ತಂದು ಬರ್ತದೆ ನೆಲಟ್ಟೆ ಯಾನು ಜಪ್ಪುವೆ ಎನ್ನ ಮೇತ್ತ ಮೆತ್ತ ಈರ್ನ ಪಾದನು ಉಳ್ಳೆ ಆ ತಂಡಿಗೆನ ಮೆತ್ತ ಕೊಲ್ಲಲೆ ಎನ್ನ ಬುಕ್ಕೆಳ್ದು ತುಂಬೊಂದು ಎಂಕಲ್ಲ ಪಟ್ಟಣಗು ಪೋಪೆ ಜತ್ತು ಬಲೆ ಜತ್ತು ಬಲೆ ಜತ್ತು ಬಲೆ ರಕ್ತ ಬೀಜ ಸಂಧಾನ ಬಂದು ಬತ್ತಿನಂಚಿನ ಸುಗ್ರೀವೊಡನೆ ಎನ್ನ ವಿಷಯನ ಮಾತ್ರ ಪಣದ ಕಡಪುಡಿಯೇ ತೆರಿಯೊಂದ ಈ ಪಣಿಲಕ್ಕನೆ ನಿನ್ನ ಒಡೆಯ ಶುಂಬೆ ವೀರನೇ ಶೂರನೇ ಆದಿತ್ಯನ ನಾಂಡಲ ನೇರವಾದ ಎನ್ನ ಹೇಳಿಕೆ ಗಿಡ ಮುಟ್ಟ ಬರೋಡಿತ್ತರು ಆರು ಎಂಕಲನ್ನು ಕಡಪುಡುವೇರಿ ಆಯ ಒರಿ ರಾಣ ಹೇಳಿ ಒಕ್ಕ ನಿನ್ನ ನಡಿನ ತುನಗ ಬಾರಿ ತೆಲಿಕೆನೆ ಬರೋದು ಉಜ್ಜೊಟ್ಟು ಎದೆಟ್ಟು ಧೈರ್ಯ ಉಜ್ಜೊಟ್ಟು ಶೌರ್ಯದ ಅಂತೆ ಉಗಾದ್ರೆ ತಂದು ಒಪ್ಪಿನ ಆಲೋಚನೆ ಮಂತದ Thank you. ಸರಾಗದಲ್ಲಿ ಭಕ್ತಿನ ದುಮ್ಮದಿದು ರಕ್ತ ಬೀಜ ಲಡಾಯಿಗೆ ತುಂಬಾತಿರಾಯಿ ಆ ಕಾಲದ ಎಂಕೊಂಜಿ ಜೀವకు ಬಚ್ಚಲು ಪರಿಹಾರ ಅವಡುಂಗಂಡ ವಿಶ್ರಾಂತಿದ ಅಗತ್ಯ ಉಂಡಾದ ಮುಟ್ಟ ದಾನೆ ಮನ್ಪುನ ಆಲೋಚನೆ ಮನ್ಪುನಾಗ ಜೀವನೇ ಕುಡಿದು ಬೇಡ ಸೋಂಕಿದರೆ ದೈತ್ಯರು ಕೋಟಿ ಸಂಖ್ಯೆಯಲ್ಲಿ ಅಲಡಲಡೆ ಮಕ್ಕಳ ಮಾಡ್ತಾಳು ನನ್ನ ಹಣಕ್ಕೆ ಹಾಕಿರೋದು ರಸ್ತೆಯ ಕೈ ತಂದುಕೊಂಡು ಎತ್ತದ ಮೋಮೆಗೆ ರಕ್ತ ಬೀಜದ ತರಿದ ಏನು ಅದ್ಭುತವ ಹುಟ್ಟು ರಕ್ತದಾತರ ಅವೇತೋ ಬೀಜಾದಿಲ ಪುಟ್ಟೊಂದುಲ್ಲ ಕಡಪೆಗೆ ಬೋಡಾದು ನಾಲಗೆರೆ ಭೂಮಿಗೆ ಬಾಡಾದು ಸಮರ ವಿಶೋಷಿತ ಶೋಣಿತ ಬೀಜ ಸಮತ್ವ ಶೋಣಿತ ಬೀಜಲತೆ ಜಯ ಜಯ ಮಹಿಷಾಸುರ ಮರ್ದಿನಿ ರಮ್ಯ ಕಪರ್ದಿನಿ ಕೀಲುಕುತಿ. ಶಾಂತರೂಪ ಶಾಂತರೂಪ ಅಮ್ಮಾಬೀಕ ಸ್ವರೂಪೇ ಭೂರೇಗಣ ಅನಾದಿ ಕಾಲದ ಕಟ್ಟಿ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯದ ಸಾದಿ ನಾಗನೆಡೆ ಸರ್ಪ ಜಡೆ ತೆಚ್ಚಿದ ಮಣ್ಣಿಗೆ ವಾರು ಉಪ್ಪಡು ವಾರು ಕಾಲೋಗ ಬತ್ತೆನ ಎಂಕಲ ಮಾಯೋಗ ಬತ್ತಿ ತೆಚ್ಚಿತ್ತ ಸತ್ಯ ಮಧ್ಯಸ್ಥರೇ ಮುಕ್ಕಾಲು ಮುಜಿಗರಿಗಡೆ ಬತ್ತಿ ಚಿತ್ತ ಕಷ್ಟ ದೂರ ಮಾಡ್ತಾರೆ ಕೊಡೋದು ಮಿತ್ತಿರ್ದು ತಿರ್ತು ಜಾತದ ಬತ್ತ ದೇವೇಂದ್ರಕ್ಕೆ ಬತ್ತಿಂಚಿತ್ತ ಕಷ್ಟನು ದೂರ ಮಾಡ್ತಾ ದೇವೇಂದ್ರ ತೋಜು ಜೇತ ಆಯ್ ಸ್ವರ್ಗೋಡು ದೇವೇಂದ್ರ ಬಲ್ಲ ಗೆದ್ದೆ ಇದು ಸ್ವರ್ಗೋಡು ದೇವೇಂದ್ರ ಕಷ್ಟ ಬತ್ತಿಚ್ಚಿದ ಗೊತ್ತ ಅಪ್ಪನ ನಿಷ್ಠೆ ಭಜನೆ ಮಲ್ತ ನಿಕ್ಕ ಬತ್ತನ ಕಷ್ಟನೇ ದೂರ ಮಲ್ತದ ಕಾತ ಬೆಳೆದುಂಬುಗಳ ಅಂಚನೆ ಕಷ್ಟ ಬರ್ಪಿಂಚಿತ್ತು ಗೊತ್ತಡು ಭಕ್ತಿಡು ಪ್ರಾರ್ಥನೆ ಮಂತ ಬರ್ತದೆ ಇನ್ನ ಕಣ್ಣದು ಬರ್ಪಣೆ ಕಣ್ಣದ ರೆಪ್ಪೆಡೆ ಕೊಂಡು ಕಾತೊಂದು ಬರ್ಪ ಸ್ವರ್ಗೋಗೆ ಪೊಲ ಸ್ವರ್ಗೋಗೆ ಪೊಲ ಸ್ವರ್ಗೋಗೆ ಭಗವಂತರೇ ಮುಕ್ಕಾಲು ಮೂಜಿ ಕಲಿಕಡೆ ಮಾಯನ ಗುರ್ತು ಮಾನಿನ ಮಿತ್ತು ಬತ್ತಿನ ಚಿತ್ತಿ ಬರ್ತು ಈಸ ಬತ್ತದಿಪ್ಪ ಅಮೃತ ಬತ್ತದಿಪ್ಪ ಅಮೃತ ನಿಖಲ ಮಾನವೇ ಕೆಲವು ಜನ ಬಯ್ಯ ಬಯ್ಯ ಒಂದು ಬರ್ಪಿಂಚಿತ್ತಿ ಬರ್ತಡು ಈ ಸೋಲ್ನ ಅಮೃತಂದೇ ಬರ್ಪಿಂಚಿತ್ತಿ ಜುವತಿ ಈ ಸಬತ್ತಿನ ಅಮೃತ ಮಲ್ಪ ಒಂದು ಕೋಯರೆ ಮಾಯ ಎಂಕ್ ಗೊತ್ತುಂಡು ಮುಕ್ಕಾಲು ಮೂಜಿ ಕಲಿಕಡೆ ಮಿತ್ತಿನ ಗುರ್ತು ತೀರ್ಥಕ್ಕೆ ಬತ್ತೆ ಪಾಪೆ ಬಾರ್ದುಂಬು ಕೆಲವು ಅಗತ್ಯ ದಕ್ಕಲೆಗೆ ನುಡಿ ಕೊರಿಯರುಂಡತೆ ರಾಸಿಗೆ ಬಲಿ ಪಾಡ್ನೇನೇನಾ ರಾಸಿಗೆ ರಾಸಿಗೆ ಬಲಿ ರಾಸಿಗೆ ಬಲಿ ಮಾಡಾಡ್ದು ಬಾಗಂತೇನೆ ಬ್ರಹ್ಮ ಸಮಾಜ ಕೇಳುಂಡೆ ಬ್ರಹ್ಮ ಸಮಾಜ ಉಳ್ಳೇರತಿ ಶೆಟ್ಟ ನಕ್ಲೆಟ್ ಯಾರು ಕೇಳುಂಡೆ ಪೂಜಾರಿ ನಕ್ಲೆಟ್ ಯಾರು ಕೇಳುಂಡೆ ಶೆಟ್ಟಿಗಾರ ನಕ್ಲು ಮಾತೆಲ್ಲ ನಮ್ಮ ಲೆತ್ತೊಂದು ಕುಲ್ಲಿ ಅಂದಿತ್ತನ ನನ್ನ ಒಂಜು ವಾರ ಮುಲ್ಪ ಉಂತಲ್ಲ ಮುಗಿ ಅಂದಿ ಐಕ್ ಬೋಡಾದಿ ಒಂಜು ಕೋಪೆದ ಬಂಗಾರ ಅರೆತ್ತು ತುಪ್ಪನ ಅಗತ್ಯ ಅದ್ದಿ ಸಾವಿರ ಮನಲಿ ಮೂರನೇ ಮಲ್ಲ ಕರ್ಕುಮಡ ಮೂರನೇ ಸೇರೆ ಐಕ್ ಬೋಡಾದಿ ನನ್ನ ರಾಸಿಗೆ ಬಳಿಬಾಡ್ಗ ಸುರು ಕೊಂಡಿತ್ತಿನಂತೆ ನಿಕ್ಲೆ ಕೊಂಜಿ ನಾಲ್ಕು ಜನ ಕೊಂಜ ವರಿ ಬಂಡ ಯಾವ ರಡ್ ರಡ್ ಜನ ಕುಳ್ಳದ ಪದ ಬಂದಿದ್ದಾರೆ ಮಾಯುತ್ತ ಜಾನಕಿ ಆತೆ ಆತೆ ಅಮಸರ ಅಮಸರಡು ಮುಗಿತೊಂದುಲ್ಲರಿ ಭಾರಿ ಸಂತೋಷ ಅಂಡಿ ಭಾರಿ ಸಂತೋಷ ಅಂಡಿ ನನ್ನ ತುಂಬಗಳ ಅಪ್ಪಿನ ಸೇವೆ ನಿಮಿತ್ತ ಭಕ್ತಿ ನೀರು ಪೊರ್ಲುಡು ಮಲ್ತೊಂದು ಬರ್ತಾರೋ ಅಮಸರ ಹತ್ತನ್ನ ಪೊರ್ಲು ಪೊರ್ಲುಡು ಪದ ಬಂದಿದ್ದಾರೆ ಕೇಳಿದ್ದೆ ಇಚ್ಚನ ಅಪ್ಪಿನ ಸೇವೆ ನೀವು ಇಷ್ಟ ಮಲ್ತೊಂದು ಬಲೆ ತೋಜಂದನ ಕೈಕೊಂಡು ಕಾಪಿನ ತೊಟ್ಟುಗು ಈರ್ನ ದೊಡ್ಡ ಭಾರಿ ಸಂತೋಷ ಅಂಡ್ ಭಾರಿ ಸಂತೋಷ ಅಂಡಿ ಭಾರಿ ಪೊರ್ಲುಂದಿ ಕಾರ್ಯಕ್ರಮದ ಬಿರವಡು ಭಾರಿ ನಷ್ಟ ಸುದ್ದಿಂಡು ನಣದಮ್ಮುಗಳಂಚನೆ ಇಂಚನೆ ಭಕ್ತಿಯನ್ನು ಪೊರ್ಲುಡು ಇಂಚಿಂಚಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮ ನೀರು ಮಲ್ತೊಂದು ಬಲೆ ಅತ್ತನ ಅಪ್ಪಿನ ಸೇವೆಯನ್ನು ನಿಷ್ಠೆ ಮಲ್ತೊಂದು ಬಲೆ ಪೊರ್ಲುಡು ಕೊಟ್ಟೊಂದು ಬಲೆ ಈರು ಪೊರ್ಲುಡು ಭಕ್ತಿಯನ್ನು ಸೇವೆಯನ್ನು ಮಲ್ತೊಂದು ಬತ್ತನ್ನ ಆಯ್ನಾತು ಬೇಗ ತೋರತ್ತು ನೀರನ್ನು ಸಫರ ಮಾಡ್ಕೊಂಡು ನಾರ ಬರೀ పొట్టు ఏమని బతుంది నన్నల మూలుంటున్న ఉడు ఉంది అంటే అట్లగా ఆయన దగ్గర రాశికి పడిపాడుగా బొండ మాయడు మాయడు బొండ మాయడు ಸಂಧಾನವನ್ನು ತಿರಸ್ಕಾರ ಮುಂತೆ ಸಮರದ ಮುದಿರನಿಗೆ ಧೂಮ್ರಾಕ್ಷನ ಗಣಪಡಿಯೇ ಒತ್ತದು ಬಾಡಿಯೇ ಚಂಡಮುಂಡಿಯರು ಮತ್ತೆ ರಕ್ತ ಬೀಜ ಮತ್ತೆ ಶೃಂಗ ಮತ್ತೆ ಯಾವುದೇ ಶೃಂಗಗಳಿದೆ ಚಂದವಾಗಿ ದ್ವಾಪರ ಯುಗದೊಳಗೆ ಒಮ್ಮೆಗೆ ಶ್ರೀಪತಿಯ ಸಹಭವೆ ಎನಿಸಿನ ರೂಪದೋರುವೆ ಹೊರತು ಅನ್ಯತಾ ಈ ಪರಿಯಲ್ಲಿ ಕಾಣ ಸಿಗುವವಳಲ್ಲ. ಕಂಡೆಯ ಇಂದ್ರ ಅಪ್ಪರೇ ನಿಕ್ಕಪಣ್ಣ ಬಾಧ್ಯತಂದ್ರೆ ಕದಂಬಾವನಕ ಕೌಶಿಕೆಯಾದ ಪ್ರವೇಶವಂತೆ ಅವೇತೋ ರಕ್ಕಸನ ದಂಡನೆ ಚೆರ್ದು ಕಳೆಯ ನನ್ನ ದುಂಬುಗು ನಿಕ್ಕ ರಕ್ಕಸನ ಕಾಟ ಇದ್ದಿ ಸಂತೋಷಡು ಸ್ವರ್ಗನು ಆಳೊಂದು ಬರಪ್ಪ. ಅಪ್ಪೆ, ನನ್ನ ದುಂಬಗು ಈ ದಿವ್ಯ ರೂಪನು ಎಂಕಲ್ಲ ಕನ್ನಡಿ. ದುಮ್ಮಂಜಿ ಯುಗ ಉಂಡು ದ್ವಾಪರ. ಆ ದ್ವಾಪರ ಯುಗಡು ಶ್ರೀ ಹರಿಯೇ ಅವತಾರ ಪುರುಷಯಾದ ಧರ್ಮರಕ್ಷಣೆಯನ್ನು ಮನ್ಪುನಂಚಿನ ಕಾಲವು ಆಯಗ ತಂಗಡಿಯಾದ ಮಾಯೆ ಬಂತು ಮೂರ್ತ ಮಾತ್ರ ತೋಜಿದ ಬರ್ಪೆ ಅದ ಮುಟ್ಟ ಮಣಿ ದ್ವೀಪಡು ತ್ರಿಪುರಾಂಬಿಕೆಯಾದ ನೆಲೆಯಾಪೆ. ಶಾಂಭವಿ ವಿಜಯ ಪನ್ಪುನಂಚಿನ ಈ ಪುಣ್ಯ ಕಥೆಯನ್ನು ಏರು ಗೊಬ್ಬಯರ, ಏರು ಗೊಬ್ಬ್ಯರ, ಏರು ಪೊರ್ಲುಡೆ ಪುಲ್ಲೊಂದು ತುಯ್ಯರ ಮಕ್ಕಳಿಯ ಮಾತರೆಗಲ ಎಂಗುಲು ನಮ್ಮೊಂದು ಬತ್ತಿನಂಚಿನ ಆರಾಧ್ಯ ಮೂರ್ತಿ ಆಯ್ನ ಶ್ರೀ ಶಾರದಾಂಬ ದೇವರಲ್ಲ, ಅಂಚನೆ ಮಹಾಗಣಪತಿ ದೇವರಲ್ಲ, ಅಂಚನೆ ಈ ಜಾಗೆಡಿ ನೆಲೆಯಾಯಿನಂಚಿನ ಮಾತ ದೈವ ದೇವರಲ್ಲ ಆಯ್ನ ಆರೋಗ್ಯ ಭಾಗ್ಯನ ಕೊಡ್ತು ರಕ್ಷಣೆ ಮತ್ತು ಹೊರಟಂದ ದೇವರ ನಟ್ಟೊಂದು ಈ ಕಥೆಗೆ ಮಂಗಳನು ಬಿಂದು. ಮಂಗಳ ದುರ್ಗಾಂಬಿಕೆ ಜಯ ಮಂಗಳ ಪರಮೇಶ್ವರಿ ಅನುದಿನ ಪುರೆಯುವ ಭಕ್ತರ ಪಾಲಿಪ, ಅನುದಿನ ಪುರೆಯುವ ಭಕ್ತರ ಪಾಲಿಪ ದುರ್ಗಾಂಬಿಕೆ ಮಂಗಳೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಶ್ರೀ ದುರ್ಗಾ ಪರಮೇಶ್ವರಿ.